ನಮಸ್ಕಾರ. ನೆನೆತಿ ಕಾರ್ಯ ನೆನಪಾನ ಕಾರ್ಯ ಶೀಘ್ರ ಮಲ್ಪಾದ ನಂಬಿನ ಅಕಲೆಗೆ ಇಂಬು ಕೊರ್ದು ತುಳುವ ನೆಲಟ್ಟು ಕಾರ್ಣಿಕದ ಚಿತ್ತುಳು ನಮ್ಮನ್ನು ಕಾಪುದೀದು ಕಾತೊಂದು ಬರ್ಪೇರು ಸಂಪುಲ್ಲ ಜಾಗಿಡ ಒಯ್ಪುಲ್ಲ ಸೀಮೆಡು ನೀರುಗಳ ನಿರಲುಗಳ ಇನೈತ್ತಿನಂಚಿತ್ತಿನ ಈ ನಮ್ಮ ತುಳುವ ನೆಲಟ್ಟು ನಮ್ಮನ್ನು ಮಹತೆರೆಲ್ಲ ಕಾಪುದೀದು ಕಾಪುವೇರು ಬಂದುಳೆ ಅಂಚಿತ್ತಿನ ಸತ್ಯ ಚಿತ್ತುಳಿಗೆ ನಮ್ಮ ಬಾರಿ ವಿಶೇಷವಾದ ಅಂಕ ಆಯನ ನೇಮ ಕೋಲ ತಂಬಿಲ ಉತ್ಸವ ಜಾತ್ರೆಗಳನ್ನು ಪೂರ ಕೊರೊಂದು ಬರ್ಪ ದಾಯಿಗು ದಾಯಿಗಿಂದ ಕೆಂಡ ನಮನ ನಂಕು ಕಬ್ಬಿನಂಚಿತ್ತನ ಮಾನಸಿಕ ಬಾಯಿನಂಚಿತ್ತನ ದೈಹಿಕ ಬಾಯಿನಂಚಿತ್ತನ ಸರ್ವವಿಧತ ದೂರ ದುರ್ದೈತలను ದೂರ ಸಾರಿ ಮಲ್ಪ ಆದ ನಮ್ಮನ್ನು ಸಂರಕ್ಷಣೆ ಮಲ್ಪನಂಚಿತ್ತಿನ ಶಕ್ತಿ ಲಾಕುಲು ಅವ್ಯಕ್ತ ಬಾಯಿನಂಚಿತ್ತನ ಶಕ್ತಿನ ವ್ಯಕ್ತರೂಪ ಕಣಪನಂಚಿತ್ತನ ಹೊರಟು ನಮ ಪತ್ತಪ್ಪೆ ಬಾರೆಲು ಒಂಜಪ್ಪೆ ಜೋಕುಲ್ಲೆಕ ಬರಿ ವಿಶೇಷವಾದ ನಮಕ್ ಕಬ್ಬಿನಂಚಿತ್ತಿನ ಪೂರ ವಿಚಾರದ ಸೌಖ್ಯಲೇನು ಸಾಮಾಜಿಕ ನ್ಯಾಯಲೇನು ಪಡೆಪುನಂಚಿತ್ತನ ಕಲ ಅವು ದೈವದ ಕಲ ಅಂಚಿತ್ತನ ದೈವದ ಕಲಟ್ಟು ಬೇತೆ ಬೇತೆ ವಿಭಾಗ ಪಂಡ ಪದ್ನಾಜಿ ವರ್ಗದ ಚಾಕಿರದ ಕುಲು ಬರಿ ವಿಶೇಷವಾದ ಸತ್ಯುಳ್ನ ಆ ಕಾರಣಿಕದ ಸೇವೆ ಮಲ್ಪೇರು ಅಂಚಿತ್ತಿನ ಕಲ್ನ ಮಸ್ತ ಕೊಡಿತ್ತಿನಂಚಿತ್ತಿನ ದೈವಾರಾಧನದ ಕ್ಷೇತ್ರದ ಪೊಲಬಲೇನು ಒಂಜಾತ್ ನಮ್ಮ ನಮ್ಮ ಟಿ ವಿದ ದೈವದ ಕಲಕ್ಕೆ ಕನತು ಕುಲ್ಲಾದು ಅಕಲ್ನ ಬಾರಿ ವಿಶೇಷ ಬಾಯಿನಂಚಿತ್ತನ ಜ್ಞಾನವನ್ನು ನಂಕು ಪಟ್ಟು ನಂಚಿತ್ತೇನ ನಮ್ಮ ಟಿ ವಿದ ಮುಖೇನ ಮಾತ ಜನಮಂದೆಗೆ ಪಟ್ಟು ನಂಚಿತ್ತೇನ ಆತ ಮಾತ್ರ ತಂದೆ ಕೆಲವೊಂದು ವಿಶೇಷ ಬಾಯಿನಂಚಿತ್ತನ ಆರಾಧನದ ಪ್ರಕ್ರಿಯೆದ ಉಳ ಇತ್ತಿನಂಚಿತ್ತನ ಹೊಸ ಹೊಸ ತಿರ್ಲಿಲ್ಲೇನು ಜನಗಳಿಗೆ ಬೊಳ್ಪುಗು ಕನಪಾದ ಕೊರ್ದು ಈ ಬಗೆಟ್ ಅನುಭವನು ನಮ್ಮ ಪಟ್ಟೊನ್ನಂಚಿತ್ತನ ಕೆಲಸ ನಮ್ಮ ಅವಳು ನಡಪುಂಡು ಐಕ್ಯಬೋಡಾದು ಇನಿತ ದಿನ ಈ ದೈವದ ಕಲ ಕಾರ್ಯಕ್ರಮಗೂ ಲೆತ್ತು ಬತ್ತಿನಂಚಿತ್ತನ ಬೇತೆ ಬೇತೆ ಬಿನ್ನೆರು ಈ ದೈವದ ಕಲಟು ಪಾತೆರಗತೆ ಮಲ್ತದೆ ತನ್ಕುಲ್ನ ಅನುಭವನು ಪಟ್ಟೊಂದಿರು ನಿಕ್ಕುಲ್ಲ ಬೇತೆ ಬೇತೆ ರೀತಿಯದು ಚರ್ಚೆಯನ್ನು ಮಲ್ತಿದ್ದಾರೆ. ಬಂದುಳೆ ಇನಿತ ದಿನ ನಮ್ಮ ಈ ದೈವದ ಕಲ ಕಾರ್ಯಕ್ರಮಗೂ ಬರೀ ವಿಶೇಷವಾದ ಬಜಗೋಳಿದ ಮನ್ನಡು ಆ ಪ್ರದೇಶಡು ಧರ್ಮದೈವಳನ ಚಾಕಿರಿ ಮಲ್ಪನಂಚಿತ್ತನ ಗೌರವಾನ್ವಿತ ರಾಜು ಪರವ ಮೇರೆ ನಮ್ಮೊಟ್ಟಿಗುಳ್ಳೇರು ಅರಣಿ ಲೇಸಿಗೆ ಮೋಕೆಡಿ ಎತ್ಕೊಳೋದಿಲ್ಲ. ಆತ ಮಾತ್ರ ತಂದು ಬಾರಿ ವಿಶೇಷವಾದ ಶಂಕರ ಮಡಿವಾಳ ಅಂಚಿದ ಮರ್ಗಿಲ್ಡೆ ಬಜಕೋಳಿದ ಮರ್ಗಿಲ್ಡೆ ದೈವಳನ ಬಾರಿ ವಿಶೇಷವಾದ ಜೀಟಿಗೆ ಬತ್ತು ನಂಚಿತ್ತನ ಕೆಲಸವನ್ನು ಮಲ್ತದೆ ದೈವಳನ ಚಾಕಿರಿ ಮಲ್ಪನಂಚಿತ್ತನ ಗೌರವಾನ್ವಿತ ಶಂಕರ ಮಡಿವಾಳ ಮೇರೆ ನಮ್ಮೊಟ್ಟಿಗುಳ್ಳೇರು ಇನ್ನಿತ ದಿನ ಮುಕುಂಡ ನಮ್ಮ ಪಾತ್ರೆಗತ್ತೆ ಮಲ್ಪರಿಪ್ಪನಂಚಿತ್ತನ ವಿಚಾರದಾದ ಕೆಂಡ ದುಗ್ಗಲಾಯ ದೈವ. ಈ ದುಗ್ಗಲಾಯ ದೈವ ಪಂಡ ಏರು ನಮ್ಮ ಹೆಚ್ಚಿನ ಕಡೆ ದುಗ್ಗಲಾಯ ದೈವದ ಬಗ್ಗೆ ತೆರೆಯೋನ್ಬ ಈ ದುಗ್ಗಲಾಯ ದೈವ ಪಂಡ ಏರು ಐತ ಕಟ್ಟು ಪುರಾಪುಲದಾದ ನೆತ್ತ ಸಂದೀಪಾರ್ದಂದ ಉಳೈಡು ಇಪ್ಪುನಂಚಿತ್ತನ ಕತೆದಾದ ಒಂದೊಂಜಾತಿ ಜನಕ್ಲಿಗೆ ತೆರಿಪಾವಡು ಆತ ಮಾತ್ರ ತಂದು ನೆತ್ತ ಆರಾಧನಾ ಕ್ರಮ ಎಂಚ ನೆತ್ತ ಕಾರ್ಣಿಕದಾದ ನೆತ್ತ ಬಗೆಟ ಪಾತ್ರೆಗತ್ತೆ ಮಲ್ಪುಗ ನಿಗಲು ಮಹಾತಿರ್ಲ ರಾಜುಪರವ ಮುಡಾರು ಬಜಗೋಳಿ ಮೆರಡಲ ಶಂಕರ ಮಡಿವಾಳ ರಂಜಾಳರಡ ಪಾತ್ರೆಗತ್ತೆ ಮಲ್ಪರೆ ನಿಗಲು ಮಾತಿರ್ಲ ಲೆಪ್ಪು ಕೊರಡು ಆಜಿ ಮೂಜಿ ಆಜಿ ರಡ್ಡು ಮೂಜಿ ಒರ್ಂಬ 4 0 1 0 ಆಜಿ ಮೂಜಿ ಆಜಿ ರಡ್ಡು ಮೂಜಿ ಒರ್ಂಬ 4 0 1 0 ಟಿವಿದ ಎದುರು ಸೊಡ್ಡುಡು ತೀರ್ಥ ಮರ್ಗಿಲ್ಡು ಸಂಖ್ಯೆ ಬರೆತುಂಡು ಓದುಲೆ ಲೆಪ್ಪು ಕೊರ್ಲೆ ಪಾತ್ರೆಗತ್ತೆ ಮಲ್ಪಲೆ. ರಾಜು ಪರವೇರೆ ಇನ್ನೇ ದೈವದ ಕೊಡಿಯಡಿಟ್ಟು ಬೇತೆ ಬೇತೆ ವರ್ಗದ ಜನಮಂದೆ ಬೆನ್ಪೇರು ಆಂಡ ಸತ್ಯುಳ್ನ ಒಂಜಿ ನೇಮ ಕಟ್ಟುನಂಚಿತ್ತನ ವರ್ಗ ಇತ್ತಂಡ ಅವು ನಲಿಕೆ ಸಮುದಾಯ ಪರವ ಸಮುದಾಯ ಪಂಬದ ಸಮುದಾಯ ಕೇರಳದ ಮರ್ಗಿಲ್ಗೆ ಬಂಡ ಮಳವೇರು ಇಂಚ ಬೇತೆ ಬೇತೆ ಪುದರಡು ಆರಾಧನೆ ನಡಪುಂಡು. ಇನಿ ಈರು ದೈವದ ಕಲಕ್ ವಾ ಕಾರಣಗೋಸ್ಕರ ಬರ್ತಾರೆ ಪಂಡ ವಂಶಪಾರಂಪರ್ಯವಾದ ಬರ್ಪನಂಚಿತ್ತನ ನೇಮದ ಕ್ರಮ ಒಂಜಾತ ವಿದ್ಯಾಭ್ಯಾಸಗೂ ಬೋಪನ ತನ್ನ ಬೇತೆ ಬೇತೆ ಉದ್ಯೋಗಗೂ ಬೋಪನಂಚಿತ್ತನ ಕ್ರಮ ತೋಪಾರೆ ಈರು ಈ ದೈವದ ಕಲತ ಈರು ಆರಂಭ ಒಲ್ಪರ್ದು ಮಲ್ತಾರೆ ಅತ್ತಂಡ ಈ ನೇಮದ ಕಲನೇ ನೀರಿನ ಉಸುಲಾದಿದೆ ತೊಂದರೆ ಕಾರಣದಾದ ಈರು ನೇಮ ಕಟ್ಟುನಂಚಿತ್ತನ ಕ್ಷೇತ್ರಗಳು ಬರವು. ಯಾನು ದಾದ ಮನ್ಪವನ್ನು ಫಸ್ಟ್ಗೆ ಮಾತಿರಕ್ಲ ಅವರು ಫಸ್ಟ್ಗೆ ಸೊಲ್ಮೆ ಸಂದ ಒಂದುಲ್ಲೆ ದಯಂದು ಅಂಡ ಫಸ್ಟ್ ಎನ್ನ ಪೊಪ್ಪ ಚಾಕ್ರಿ ಮಲ್ತೊಂತೀರಿ ಪಪ್ಪನ ಪುದಾರ್ ಪಪ್ಪನ ಪುದಾರ್ ಬಂಡ ಪೂವಪ್ಪೆ ಅಂದು ಪೂವಪ್ಪೆ ಅಮ್ಮನ ಪುದಾರ್ ಲಲಿತ ಅಂದು ಆರು ಆರ್ನ ಪುಟ್ಟುದನ ಊರು ವಾಲ್ಪಾಡಿ ಕೊರಂಜ ವಾಲ್ಪಾಡಿದಾರು ಆರು ಎನ್ನ ಅಪ್ಪೇನು ಮದ್ಮೆ ಆಯರು ಬಜೋಲಿಗೆ ಬತ್ತೀರು ಬಜೋಲಿ ಬತ್ತಿ ಒಕ್ಕ ಎಂಕೊಲೊಂಜಿ 7 ಜನ ಜೋಕುಲು 5 ಪೊಣ್ಣು ರಡ್ಡಾನು ಅನ್ನೆ ಬೊಕ್ಕ ಯಾನ್ ಅಂಚೆ ನಿಪುನಾಗ ಎಂಕ್ ಸಾಲೆಡು ಉಮೇದಿಜ್ಜಾನು ಬರವುದ ಉಮೇದಿಜ್ಜಾನು ಪೊಪ್ಪನೊಟ್ಟು ಬೆರಿಯ ಪೋದು ಬೆರಿಯ ನಲ್ತೊಂದಿತ್ತೆ ಬೈದರ್ಲೆ ಮಾತ ಕಟ್ಟೊಂದಿತ್ತೀರು ಅಪ್ಪಗ ನಲ್ತೊಂದಿತ್ತೆ ನಲ್ತು ನಲ್ತದ್ದು ಕೋಲೋಡು ಬಾರಿ ಉಮೇದಿತ್ತು ಉಮೇದಿತ್ತಂದಲ್ಲ ಪೊಪ್ಪ ನನ್ನ ಲೆತ್ತೊಂದು ಬೋಬನ ಬಾರಿ ಕಮ್ಮಿ ದಯವನ್ನ ಅಣ್ಣೆತ್ತಿ ಅನ್ನೆ ಗಂಗಯ್ಯ ಬಂದದ್ದು ಹಲೈ ಅಂಚ ಅಂಚೆ ನಿಪ್ಪುನಾಗ ಪೊಪ್ಪ ಒಂಜಿ ಕೊಡ್ಡು ಬೈದರ್ಲೆ ಅಮ್ಮ ಕಟ್ಟದು ಅರೆಗೊಂಜಿ ಗುಂಡು ಸೂಜಿ ಕಾರು ತಾಗನು ಅಂದು ಗುಂಡು ಸೂಜಿ ತಾಕಂಡು ಅವು ಜೋರಾಂಡ್. ಜೋರಾದ ಸುಗಾರು ಒಂದು ಬೊಕ್ಕ ಎಂಕ್ಲೆ ಗೊತ್ತಾಯಿನಿ ಪಂಡ ಮೇರ್ ನೇಮದ ಇಟ್ಟಿತ್ತೀರು ಬಾರಿ ಪುದಾರ್ ಇತ್ತು ನೇಮೋಡು. ಅಲ್ತು ಬೊಕ್ಕ ಕ್ರಮೇಣ ನಾವು ಕಾರ್ ಕಟ್ಟು ಮಲ್ಪೊಡುಂದೆ ಅಂಡ್ ಅಂಚ ಕುಡ್ಲ ಮತ್ತೆ ಲೆತ್ತೊಂಬೋದು ಕಾರ್ ಕಟ್ಟು ಮಲ್ತಾನೆ. ಕಟ್ಟು ಮಲ್ಪುನ ಕಾರ್ಯಕ್ಕೆ ಕುಡಮಂದ ಪಟ್ಟಿ ಆತನ ರೆಂಜಾಲದ ಊರುಟು ಮೇರ್ ಸಂಕಾರ ಮಡಿಯುಲ್ಲೇರು ಲೇರು ದನಿಕುಲ್ಲೆತ್ತದು ರೆಂಜಾಲದ ಊರುಟು ಅರೇ ಪಟ್ಟಿ ಆತನ. ರೆಂಜಾಲದ ಊರುಟು ಪಟ್ಟಿ ಬೊಕ್ಕ ಅರಿನ ಕೋಲಕ್ಕೆ ಬೊಕ್ಕ ನಾನು ಏರಿಗೆ ಅಂತ ಪನ್ಪುನಡೆಗೆ ಬೊಕ್ಕ ನಾನು ಏರು ಕಟ್ಟುನು ನಂಗೆ ಎಂಕ್ಲೆ ಬಣ್ಣ ಅದಕ್ಕೆ ಆತ ತಿಳುವಳಿಕೆ ಇಜ್ಜಾನ ಕೋಲದ ಬೀರ ಸಂಧಿ ಬೀರ ಮಾತ್ರ ತಿಳುವಳಿಕೆ ಇಜ್ಜಾನ ಪಿರಾರ್ದು ಪೋಂದಿತ್ತ ಚಾಕರಿ ಮಲ್ತೊಂದಿತ್ತ. ಅಲ್ತು ಬೊಕ್ಕ ಲಾಸ್ಟ್ಗೆ ಅಣ್ಣ ಅಲ್ಲೆತ್ತು ಎಂಡೇರು ಕುಡಮಂದನ ಪಟ್ಟಿ ಈ ಪತ್ತೋಡು ಬಂಡೀರು. ಲಾಸ್ಟ್ಗೆ ಅಲ್ತ ಕುಡಮಂದನ ಪಟ್ಟಿ ಅಣ್ಣ ಕೊರಿಯರು. ಅಲ್ತ ಬಲ್ಲತ್ತದ ವೈದ್ಯರೇ ನಮ್ಮ ಮಂದ ಪಟ್ಟಿ ಎಂಕಾನ್ ಅಂಚೆ ಪೊಪ್ಪನೊಟ್ಟುಗು ಪೋದು ಪೊಪ್ಪನ ಚಾಕಿರಿ ಮಲ್ತೊಂದಿತ್ತನ ಕೋಡಿಡಿ ಆನಿತ್ತೆ ಮಲ್ತೊಂದಲ್ಲಿ ಚಾಕಿರಿ. ಅಂಚೆ ದುಗಲೇನೆ ಮಂಗುಲ ಪೊಪ್ಪ ಕಟ್ಟೊಂದಿತ್ತೇರು ಐದು ಬೊಕ್ಕ ಪೊಪ್ಪನ ನಂತರ ಎಂಕು ಬತ್ತನು. ಮಾಲದೂರು ವಿಶೇಷವನ್ನೇ ಎಂಕಲ್ನ ಮಾಲದ ಊರುಡು ದುಗಲೇನ ಅಧಿಕಾರದ ಇವ ಅಂಚೆ ಅವು ಪಟ್ಟಿ ಎಂಕಾನು. ಮಾಳ ದುಗ್ಗಲಾಯನ ಚಾಕಿರಿ ಮಲ್ ಚಾಕಿರಿ ಇತ್ತೆ ನಿಕ್ಲೆಗ್ ಈ ಪಟ್ಟಿ ಕೊರ್ರಿಯರತ ಅಂದ್ ಅಮ್ಮೆರಡ್ದು ಬೊಕ್ಕ ಆ ಬೈದರ್ಲೆನ ನೆಕ್ ಕೊಡಮಂದ ನೆಕ್ ಆ ಪಟ್ಟಿ ಕೊರ್ನಿಯರ ಅರಸುಲ ಪಟ್ಟಿ ಕೊರ್ನಿ ಬಂಡ ಎಂಕಲ್ ನೈಟ್ ಬೆನ್ನ ಊರ್ದ ಅಸ್ರಾಣಿಯರ್ ಇತ್ತದು. ಊರ್ದ ಅಸ್ರಾಣಿ ಗುತ್ತುದಾಗಲು ಬಾಮಾತನಾಗ್ಲಿ ಇತ್ತದು. ಪೊಪ್ಪ ಪೊಪ್ಪನ ಮುಖಾಂತರ ಎಂಕ್ಲೆ ಪಟ್ಟಿ ಐನಿ. ಆ ರೀತಿ ಪಟ್ಟಿ ಕೊರ್ಪನ ಆ ರೀತಿ ಪಟ್ಟಿ ಕೊರ್ಪನ ಬಂಡ ಬಚ್ಚಿರೆ ಬಜ್ಜೆ ಇದ್ದಿದ್ದು. ಅಂಚೆ ಬಣ್ಣ ನನ್ನೊಡ್ದು ಬೊಕ್ಕ ಎನ್ನ ನಂತರೊಡ್ದು ಬೊಕ್ಕ ಈ ಮುಂದುವರೆಸೊಂದು ಪೋಡು ಅಪಗ ಅವು ಎಣ್ಣೆ ಕೊರ್ಪನದಾಲ ಕ್ರಮ ಅಂದ್ ಎಣ್ಣೆ ಕೊರ್ಪನ ಅಂದ್ ಆ ಪೊರ್ತುಗು ಎಣ್ಣೆ ಕೊರ್ಪನ ಬಣ್ಣ ಗುತ್ತದಾಗಲ್ಲ ಮತ್ತೆ ಕೇಂದ್ ಐಕ್ ಪಟ್ಟಿಂದ ಬಣ್ಣ ಬಾಮಾತನ ಹಸ್ರಣ ಇರ್ಬೋದು ನಾಲ್ ಗುತ್ತುದಾಗಲು ಬೋಡು ಗುತ್ತುಡು ಎರ್ಲ ಬಾಮಾದಿತ್ತಂದ ಅಗಲ ಮುಖಾಂತರ ಎನ್ನ ಪೊಪ್ಪಗ ಪಟ್ಟಿ ಆತನ ಆ ಪಟ್ಟಿನಿ ಯಾನಿದಿತ್ತನ್ನ. ಇರು ಏತು ವರ್ಷ ಈ ನೇಮದ ಚಾಕಿರಿ ಯಾನ್ ಒಂಜಿ 10 14 ವರ್ಷದ್ದು ಈ ಕಾಲ ಒಂಜಿ 16 ವರ್ಷದ್ದು. ಇತ್ತಿನ ಪೊಪ್ಪನ ಕಾರಿಗೆ ಗುಂಡು ಸೂಜಿ ಕಂತಂಡು ಅಂದ್ ಅವು ಸಪ್ಟಿಕ್ ಆಂಡ್ ಸಾರು ಕಡಪುನಂಚಿತನ ಪರಿಸ್ಥಿತಿ ಬತ್ತ ಅಂದ್. ಈರು ನೇಮ ಕಟ್ಟುನ ಕಲಕಲಿಡ ಅರೆಗದಾಲ ಪರಿಹಾರ ದಾಲ ಪರಿಹಾರ ಬಣ್ಣ ದಾಲ ಅಂಚಿನ ಪರಿಹಾರ ದಾಲ ತಿಕ್ಕಿಜ್ಜಿ ಇಂಚ ಊರುಲ್ಲ ಏನಾಗಲ್ ದನಿಕನಾಗಲ್ ಎತ್ತು ಕೊಡ್ತೀರು ಬೊಕ್ಕ ಇಂಚ ಪನ್ಪುನ ದಾಲ ತಿಕ್ಕಿದ್ಜಿ ಅವು ಒಂಜಿ ಯಾನ್ ಎಂಕೊಂಜಿ ಬಾರಿ ಬೇಜಾರು. ಇತ್ತೆ ಊರುಲ್ಲ ಏನಾಗಲು ಉಂಡ ಒಂಜಿ ಏತ್ ಇರೆಗ್ ಪಂಡ ಅರ್ನ ಮರ್ದದ ಖರ್ಚಿ ಪೂರ ಊರ್ದಾಗಲು ತೂತೇರ. ಮರ್ದದ ಖರ್ಚಿ ಊರ್ದಾಗಲು ತೂತೇರು ಊರ್ದಾಗಲು ತೂತೇರು ಅಂದ ಎಂಕಲ್ನ 500 ಗ್ರಾಮ 500 ಮಾಗನೇಡ 5 ಗ್ರಾಮ ಅಂದ್ ಬರ್ಪುಂಡು. ಮುಡಾರು ಮೀಯಾರು ನಲ್ಲೂರು ರೆಂಜಾಲ ಎರ್ತೂರು ಮಾಲ ಮುಂಡೇಲು ಅಂಚೆ ಮತ್ತೆ ಕೆಲವು ಗ್ರಾಮದಾಗಲು ಒಟ್ಟು ಮಲ್ತದ ಅಗ್ಲಾಗ್ಲಿಗೆ ಆಪುನ ಹತ್ರ ಸಹಾಯದಾನ ಮಲ್ದಿರ್ ಮಲ್ದಿಜಿಂದ ಅನ್ಪುಜಾನ್ ಆನಂಚ ದೈವ ಇಂಚ ಮತ್ತ ಸರಕಾರದ್ದು ಬಂಡದಾಲೇಜಿ ತಿಂಗೋಲು ಗಿತ್ತೆ 1,000 ರೂಪಾಯಿ ಅವು ಇಂಚ ಆತ್ ಮಾತ್ರ ತಂದು ಬೇತದಾಲ ಇದ್ದ ಮುಟ್ಟ ಅರೆಗಿತ್ತೆ ಪ್ರಾಯ ಇತ್ತಂದ್ರೆ ಅರೆಗೊಂಜಿ 68 70 ಮುಟ್ಟ ಮುಟ್ಟ 70 ವರ್ಷ ನಿಖಲ ಕುಡ್ಲಾಡ ಮೀನು ಇಲ್ಲುಂಡ ಈ ಪ್ರದೇಶ ಇಜ್ಜಿ ಕುಡ್ಲಾಡಿ ಇಲ್ಲಿ ಇಜ್ಜಿ ಕುಡ್ಲಾಡಿ ಇಜ್ಜಿ ಎಂಕಲ್ನ ಅಂಚಿ ಸರಿ. ಇತ್ತೆ ಇರು ಅಮ್ಮೇರು ನಿಖಲ ಇಲ್ಲಲ್ಲ ಅಮ್ಮೇರನ ಏರ್ ತೋಂದುಲ್ಲ ಅಮ್ಮೇರನ ಮನೆ ಎಂಕಲ ಮುಟ್ಟ ಮುಟ್ಟಿ ಇಲ್ಲ ಇತ್ತೆ ಅಮ್ಮೇರಿಗೆ ಸಂಧಿ ಬಾರ್ದನ ಬರೋ ಗೊತ್ತು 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 ಅರೆರ್ದೆ ಎಂಕುಲು ಕಲ್ತ ಆರೆಗೆ ದಿನೋಲ ನಿಕ್ಲೆ ಕಲ್ಪ ಒಂದುಳ್ಳೆ ಅಂದ್ ಕಲ್ಪ ಒಂದುಲ್ಲೇರು ಕಲ್ಪ ಒಂದುಲ್ಲೇರು ಅವು ಅತ್ತಂದ ಎಂಕುಲು ಇತ್ತೆ ಲೆತ್ತೊಂದು ಪೋಪ ಗಾಡಿ ಮಾಲ್ತಿತ್ತೆ ಎಲ್ಲಿ ರಿಕ್ಷಾ ಮತ್ತೊಂಡು ಒಲ್ಲ ಇತ್ತನ್ನ ಅರೆ ಲೆತ್ತೊಂಬೋದು ಆರೇನ ಎದುರು ಕುಲ್ಲದೆ ಅರೇನ ಕುಲ್ಲದೆ ನಿಕುಲು ಸಂಧಿ ಬೀರ ಅರೆರ್ದೆ ಎಂಕುಲು ಸುರು ಮಾಲ್ತಿ ಇತ್ತೆಲ್ಲ. ಇರ್ನ ಅರೆಗ ಅಪ್ಪ ಗೊಂಜಿ ಏತು ದೈವದ ಸಂಧಿ ಬಾರ್ದನ ಗೊತ್ತುಂಡು ಅರೆಗ್ ಸಾಧಾರಣ ಅರೆಗ್ ಪೂರ ದೈವದ ಬರು ಒಂದು ಪನ್ವೇನ ದಯನ್ ಮನ್ನ ಫಸ್ಟ್ ಎಂಕುಲು ಪುಟ್ಟೊಡು ದುಂಬಲ ಆರ್ನ ಪೊಪ್ಪಲ ಬಾರಿ ಮಲ್ಲ ಪುದಾರ್ದಾರು ಬಾಬು ಬಂಡದ ಅಜ್ಜಿಯರು ವಾಲಾಡಿನ ಬಂಡ ಆಗ್ಲಿಗ್ ಬಾರಿ ನೇಮದ ಅಂಜಿ ಬಾರಿ ಪುದಾರಿತ್ತನಾಗ್ಲಿ ಅಂಚ. ಶಂಕರಣ್ಣ ಇರೆಗ್ ಈ ಮಡಿವಾಳ ಬಂಡ ಇರೆಗ್ ಜೀಟಿಗೆ ಬತ್ತುನ ಕೆಲಸ ಆ ನಿಕ್ಕಲಿಗ್ ಇರು ಪಂಚ ಜೀಟಿಗೆ ಬತ್ತುನ ಕೆಲಸ ಪೂರ ಉಂಡ ಪಂಚ ಜೀಟಿಗೆ ಐಕ ಪೂರ ಎಣ್ಣೆ ಕೊರಪುನ ಕ್ರಮ ಉಂಡು ಇರು ಓಲು ಇರ್ನ ಚಾಕಿರಿ ಎನ್ನ ರೆಂಜಾಲ ನಲ್ಲೂರು ಬೊಕ್ಕ ಮಾತ ಇಂಚ ಗ್ರಾಮಡು ಮತ್ತೆ ಲೆತ್ತೆರಡ ಪೋಪಯ್ಯನ ಎನ್ನ ಮೈನ್ ಬಂಡ ರೆಂಜಾಲನೆ ರೆಂಜಾಲ ಬೊಕ್ಕ ನಲ್ಲೂರು ನಲ್ಲೂರು ಗ್ರಾಮಡು ಅಂಚ ಮತ್ತೆ ರೆಂಜಾಲಡು ಓದ ಇವಾಗ ಕೊಡಮಂದೆ ಕುಕಿನಂದೆ ಧರ್ಮರಸು ಬಂಡುದಂಜುಂಡು ಐತು ಮತ್ತೆ ಅಲ್ಪ ಮತ್ತೆ ಚಾಕಿರಿ ಮಲ್ಪ ಈತ್ ಮತ್ತೆ ಚಾಕಿರಿ ಮಲ್ಪ ಪಂಚ ಜೀಟಿಗೆ ಎಣ್ಣೆ ಆತಂಡ ಎಣ್ಣೆ ಆತು ಎಂಕ್ಲೆ ಪಂಚ ಜೀಟಿಗೆ ಪತ್ತೋಡು ಅಂಡ ಮಂಚಾವಡು ಬಚ್ಚಿರೆ ಬಜ್ಜೆ ಗಂಧ ದೀದು ನಾನು ಈ ಚಾಕಿರಿ ಮಲ್ಪುಲ ಅಂಚ ಕೊಡ್ತೇನೆ ಅಂಚ ಕೊಡ್ತೇನೆ ಇರಗೆ ಎಣ್ಣೆ ಕೊಡ್ತೇನೆ ಆ ಕ್ರಮ ಆತಿಜಿ ಇರ್ನ ಅಮ್ಮೇರು ಇರಗೆ ಇಂಚ ಬತ್ತನ ಅಮ್ಮೇರೆಡ್ದು ಬತ್ತನವ ಅಮ್ಮೇರೆಡ್ದತ್ತಿ ಅನ್ನ ಅಜ್ಜೇರು ಮಲ್ತೊಂದಿತ್ತೇರು ಚಾಕಿರಿ ಅರೆಗಿತ್ತು ಪ್ರಾಯ ಅಂಡ ಆರ್ ತೀರಿಯರು ಬಕ್ಕ ಆರ್ನ ಜೋಕುಲು ಮತ್ತೆ ಇತ್ತೇರು ಪರ ಊರುಡು ಇತ್ತೇರು ಅಕ್ಲೆಗೆ ಒರಿಯುತ್ತೇರು ಊರುಡು ಅರೆ ಬಣ್ಣ ನನ್ನ ಆತ ತಿಳುವಳಿಕೆ ಇಜ್ಜಾಂಡು ದೈವದ ಮತ ಅಜ್ಜೇರು ಬಂಡ ಇಂಚ ಇರ್ನ ಅಮ್ಮನ ಅಮ್ಮೇರು ಅಮ್ಮನ ಅಮ್ಮೇರು ಅಂಚ ಇವ್ರು ಒಟ್ಟೆ ಮಲ್ಲ ಸಂಸಾರ ಇರ್ನ ತಮ್ಮಲೆಲ್ಲದಲ್ಲ ಚಾಕಿರಿ ಮಲ್ತ ಇಜ್ಜೆ ಒರಿ ಮಾತ್ರ ಉಲ್ಲೇರು ಚಾಕಿರಿಗೆ. ಅರೆಗೆ ಎಣ್ಣೆ ಆತಂಡ ಎಣ್ಣೆ ಆತಜಿ ಎಂಚನೆ ಮತ್ತೆ ಎಣ್ಣೊಟ್ಟು ಬತ್ತೆ ಅಲ್ಪ ಪಂಚಾಯತಿಗೆ ಎಣ್ಣೆ ಕೊರ್ಪುನ ಕ್ರಮ ಉಂಡ. ಪಂಚಜೀಟಿಗೆ ಎಣ್ಣೆ ಕೊರ್ಪುನ ಕ್ರಮ ಇಜ್ಜಿ. ಎಂಕನ್ನ ಊರುಡು ಎಂಗನ್ನ ಗ್ರಾಮೋಡು ನಲ್ಲೂರು ರಂಜಾಡು ಎಣ್ಣೆ ಇಜ್ಜಿ. ಇಂಚನೆ ಬಚ್ಚರ ಬಜ್ಜೆ ನಾನು ಈ ಮಲ್ಪುಲ ಚಾಕಿರಿ ಅಂಚ ಕೊರ್ಪಿನ ಅಂಚ ಕೊರ್ಪುನ ಪಂಚಾಯತಿಗೆ ಎಣ್ಣೆ ಕೊರ್ಪುನ ಎಣ್ಣೆ ಕ್ರಮ ಇಜ್ಜಿ. ಅಂಚಂದು ನಿಕುಲ ಬೂಲ್ಯ ಕೊರಂಡ ಬೇತ ದೈವೊಳಗೆ ಪಂಡ ಇಲ್ಲೆಚ್ಚಿ ದೈವೊಳಗ ಪತ್ತು ನಂಚಿತ್ತನ ಕ್ರಮ ಉಂಡು. ರಾಜನ್ ದೈವ ಬಾಕಿದ ಮಾತೆಕಲ ಪತ್ತು ಮಾತ ದೈಕುಲ ಬಂಡಂದಂಡ ಒಂಜಿ ನಿಕುಲು ಕಟ್ಟು ನಂಚಿತ್ ನಾನೇಮ ಮಕ್ಕಳು ಪರಾಸಂದ ರಾಜ ಅಂಚ ನಿಕಲೆಗೆ ಐಕ್ ಪೂರ ಕಟ್ಟುಬಾಡಲು ಉಂಡು. ಅಂಚ ಪೂರ ಆ ಕಟ್ಟುಬಾಡದ ನೆಟ್ಟು ಸರಿ ಇರೆಗ್ ಮಲ್ಪನ ಕ್ರಮ ಉಂದು. ನೀರು ಏತ್ ಸಮಯ ಇಂಚ ಮಲ್ತಂದು ಯಾನೊಂಜಿ 12 ವರ್ಷದ ಮಲ್ತೊಂದಿಲ್ಲ. 12 ವರ್ಷ ನಿರಂತರವಾಗಿ ನಿರಂತರ ಮಲ್ತೊಂದು ಮಲ್ತೊಂದಿಲ್ಲ. ಈರ್ನ ಪ್ರಧಾನವಾಯಿನಂಚಿತ್ತನ ಕೆಲಸ ಮಲ್ಪನಂಚಿತ್ತನ ಚಾಕಿರಿ ಕೊಡಮಂದಾಯ ಕುಕ್ಕಿನಂದಾಯನ ಚಾಕಿರಿ ಈರು ಊರುದ ಈ ಸುದ್ದದ ಕೆಲಸಕ್ಕೆ ಪೂರ ಪೋಪರ ಅಂದ್ ಪೋಪೇನ ಸುದ್ದದ ಕೆಲಸ ಊಪುರ ಅವು ಎಂಗನ ಜಾತಿ ಜನಾಂಗೋಡು ಉಂಡತೆ ಕೆಲವು ಮತ ಪೋದು ಮರಣದ ಮರಣದ ಅಂದ್ ಐಕ್ ಮತ ಪೋಪ ಐಕ್ ಪೋದು ಎಂಗನ ಕ್ರಮ ಎಂಚಿನ ಉಂಡು ಐನು ಮಲ್ತೊಂದು ಈ ಕ್ರಮಕ್ಕಳು ಪೂರ ಅಜ್ಜೆರೆ ಅಜ್ಜೆರೆ ಕಲ್ಪನೆ ಅಂದ್ ಮರಣದವಳು ಸಿಂಗದಾನ ಸಿಂಗದಾನ ಕಲ್ಪನ ಅಂದ್ ಐಕ್ ಮತ್ತೆ ಕೆಲವು ಮತ್ತೆ ಕ್ರಮಕ್ಕಳು ಮತ್ತೆ ನೀರು ನೀರು ಕಟ್ಟಣ ಕ್ರಮ ಎಂಚ ಐತ ಬಗ್ಗೆ ಇತ್ತೆ ನಮ್ಮ ಇನ್ನು ದುಗ್ಗಲಾಯ ದೈವದ ಬಗ್ಗೆ ಪಾತ್ಯ. ಈ ದುಗ್ಗಲಾಯ ದೈವ ಪಂಡ ಏರು ರಾಜಣ್ಣ ವಾ ದೈವ ದಯನ್ವನ್ನ ಎಂಕ್ ಬಣ್ಣ ಆತ್ ಬಂಡ ತಿಳುವಳಿಕೆ ಬಂಡ ಊರು ಗೊಂಜಿ ಕಟ್ಟು ಪನ್ಪುನ ವಿಚಾರ ಸರ್ ದಯಂದ್ ಬಂಡ ದುಗ್ಗಲಾಯಂದ್ ಬಂಡ ಎನ್ನ ಪೊಪ್ಪನಾಗ್ಲಿ ಹಿರಿಯಾಗ್ಲಿ ಮಲ್ತೊಂದು ನನ್ನ ಕಾಂತಾರೋಡು ಕಾಂತಾರ ಜುಮಾದಿ ಪನ್ಪುನ ಪುದಾರಡು ದೈವ ಬೋಧೆಂದು ಪನ್ಪೇರು. ಅಂಚ ಬಂಡಾಡಿ ಜನ ದೇವಿ ಮೇಸಗ ಪೊಂಜೋ ಇತ್ತಿನ ಪೊರ್ತುಡು ಆರೊಂಜಿ ಪರಕ್ಕೆ ಬಂಡೇರಿಗೆ ಪನ್ನ ಮಾತ ಪೊಂಜೋಕುಲ್ಲ ಮದಿಮಾಲ ಪೇರು ದೇವಿ ಮೈಸಿಂಗ ದೇವಿ ಮೇಸಗ ದೇವಿ ಮೈಸಗ ದೇವಿ ಮೇಸಗ ಪೊಂಜೋ ಒಂದು ಬಾರೊಂದಿತ್ತೇರಿಗೆ ನಲ್ವೇರೆಗ್ ಒರ್ತಿ ಸಂಗಡಿ ದೇವಿ ಮೇಸಗ ಅರೆಗ್ ಮದ್ಮ್ಯಾಂಡ್ ಅವು ನಲ್ವೇರಿ ಏರಿಂದ ಪಾರ್ದನ ನಲ್ವೇರಿ ಏರಿಂದ ಪಾರ್ದನ ಜತ್ತಿ ಸಕ್ರಾಯ ಬಲ್ಲಾಲು ಉಮಾನ ಸಕ್ರಾಯ ಬಲ್ಲಾಲು ನರಂಗ ಸಕ್ರಾಯ ಬಲ್ಲಾಲು ನಟ್ಟಿ ಸಕ್ರಾಯ ಜತ್ತಿ ಜತ್ತಿ ಸಕ್ರಾಯ ಜತ್ತಿ ಜತ್ತಿ ಉಮಾನ ಸಕ್ರಾಯ ಬಲ್ಲಾಲು ನರಂಗ ಸಕ್ರಾಯ ಬಲ್ಲಾಲು ಬಜಪು ಸಕ್ರಾಯ ಬಲ್ಲಾಲು ಬಜಪು ಸಕ್ರಾಯ ಬಲ್ಲಾಲು ನಾಲು ಜನ ಪಲಯರ್ಲೆಗ್ ಒರ್ತಿ ಸಂಗಡಿ ದೇವಿ ಮೇಸಗ ಪೊಂಜೋ ದೇವಿ ಮೇಸಗ ಪೊಂಜೋ ಒಂದು ಬಂಡ ಅರೆಗ್ ಬಾರಿ ಬೊಲಲ ಬೊಲದೊಟ್ಟಿ ಗುತ್ತು ಅವಳು ಆರು ಬಲ್ಲಾಲ್ ಪನ್ಪುನಾರು ಪುದಾರ್ದಾರ್ ಇತ್ತೇರು ಬೊಮ್ಮಾಯನ ಸಕ್ರಾರ್ ಬಲ್ಲಾಲ್ ಅರೇಗ್ ಬಂಡ ದಪ್ಪರ ಏರು ಇತ್ತುಂಡು ಬೆನ್ನರ ಬೆನ್ನಿ ಇತ್ತುಂಡು ಕತ್ತಲೆ ಕೋನೆಗ್ ಬೊಲ್ಪುನ ತುಡಾರ್ ಪೊತ್ತಾಬಿ ಪೊಣ್ಣು ಇಜ್ಜಿ ಬಂಡೇರು. ಅಂಚ ಒಂಜಿ ಪೊಣ್ಣು ಬೋಡು ನಿರಕರೆತ ನಾಲ್ ಜನ ಬಿನ್ನೆರೆಲ್ಲೆಪ್ಪ ಏರಿಗೆ ನಿಗಲ್ ತೂತನ ತೂಕೇರು ಒಲ್ಲ ಪೊಣ್ಣು ಉಂಡ ಐಕಾಗಲ್ ಬಂಡೇರಿಗೆ ಎಂಕುಲು ತೂತನ ಸೂಕೇರು ಒಲ್ಲ ಪೊಣ್ಣು ಇಜ್ಜಿ ನಿಗಲು ತೂತನ ಸೂಕೇರು ಪೊಣ್ಣು ಇಜ್ಜಿನ ಯಾನ್ ತೂತನ ಸೂಕೇರು ಪೊಣ್ಣು ಉಂಡು ತಿರ್ತ ಬಂಡಾಡಿ ಮಿತ್ತ ಬಂಡಾಡಿ ಬಂಡಾಡಿ ಜನ ನೋಡು ನಲ್ವೇರೆಗ್ ಒರ್ತಿ ಸಂಗಡಿ ದೇವಿ ಮೇಸಾಗ ಪೊಂಜ ಉಲ್ಲೇರಿಗೆ ಅಡಿಗೆ ಪೋದು ಬಲ್ಲಿ ಪಾತ್ರೆ ಒಂದು ಏರಿಗೆ ಬಂಡ್ಪನೆ ಏರು ಬೊಲದ ಗುತ್ತುದ ಆರು ಬೊಮ್ಮನ ಗುತ್ತುದ ಬೊಮ್ಮನ ಬಲ್ಲಾಲ್ ಬೊಮ್ಮನ ಬಲ್ಲಾಲ್ರಿಗೆ ಪನ್ಪುನು ಏರು ಪನ್ಪುನು ಆರೆ ಪನ್ಪುನು ಏರು ಆರೆ ಪನ್ಪು ಆರೆ ಪನ್ಪುನೆ ಆರೆ ಪನ್ಪುನು ನಿರಾಕರಿತ ಬಿನ್ನೆರೆಲ್ಲೆತ್ತದು ಬಿನ್ನೆರೆಲ್ಲೆತ್ತ ಪನ್ಪುನು ಬಿನ್ನೆರೆಡ ಕೇನ್ನಾರು ಒಲ್ಲ ತೂತನ ಪೊಣ್ಣು ಉಂಡ ಅಂದ್ ಐಕ್ ಬೊಕ್ಕ ಆಗಲಿ ಇಜ್ಜಿ ಬಣ್ಣ ಇಜ್ಜಿ ಬಂದಾಗ ಮೇರ್ ಪಂಡೇರಿಗೆ ಇಂಚಿನ ಅವಳು ಪೊಣ್ಣು ಉಂಡು ಪೋದು ಕೇಂದು ಬಲ್ಲಿನಿ ಪಾತ್ರ ಸಂದಾಯ ನಿಗುಲ್ ಮಲ್ತು ಬಲ್ಲೆ ಬಂಡದು ಅಗ್ಲಿಗೆ ವಸ್ತ್ರ ಮಾತ ಡ್ರೆಸ್ ಮಾತ ಕೊರದು ಕಡಪುರಿಯರಿಗೆ ಯಾರು ಬೀರೋಡು ಉಂಡಂಚ ಕಡಪುರದ ಅಗಲ್ ಬಣ್ಣಾಗ ಪೊಂಜೋವು ಬತ್ತ ತೂಪಿಯರಿಗೆ ಅನ್ನ ಬಿನ್ನೇರು ಬರೋಂದುಳ್ಳೀರು ಅಂದು ಐಕ ಅಗಲ್ ಕೇಂದ್ರಿಗೆ ದಾಲ ಎಲ್ಯ ಪ್ರಾಯದ ಬಾಲೆ ಮಗ ಈ ನಿಕ್ ಸಾದಿರು ಕಣ್ಣಾಂಡ ಚಿಂತೆಯ ಕಾರಣದಾನೆ ಎಂದು ಕೇನ್ನಾಗ ಅದ ಪನ್ಪೇರಿಗೆ ಅಗಲ್ ಬತ್ತನ ಬಿನ್ನೇರೇನು ಗೆಂದಾಲ್ದ ಕಟ್ಟೆರು ಕುಲ್ಲಯರು ಕುಲ್ಲಾದ ಬತ್ತನ ಕಜ್ಜ ದಾನೆ ಎಂದು ಕೇನ್ನಾಗ ಅಗಲ್ ಕೇನ್ಬೇರಿಗೆ ಮಾರು ಬಿಯರು ಉಂಡ ಕೊರ್ಪಿ ಪೊಣ್ಣು ಉಂಡ ಅಂದ್ ಕೇನ್ಬೇರಿಗೆ ಮಾರು ಬಿಯರು ಮಾರ್ದು ಪೋತುಂಡು ಕೊರ್ಪಿ ಪೊಣ್ಣು ಉಂಡು ಬನ್ನಾಗ ಪಾತೆರ ಸಂದಾಯ ಅದು ಮಗುತೊಂಜಿ ಅಂಗಾರೆ ದಿಬ್ಬನ ಪತ್ತೊಂದು ಬರಾಡು ಮೊಗುಳು ಬಂಡೇರಿಗೆ ಆಚೆ ದಿಬ್ಬನ ಪತ್ತೊಂದು ಬತ್ತೀರು ಕೈ ಮುಟ್ಟುದಾರೆ ಮೀ ಮುಟ್ಟು ದೇಶ ಆಂಡು ಮೊಗ್ಲೆ ಬತ್ತನಾಗ್ಲಿ ಮನೆ ದೀಪ ಏರು ಉಣಾಸು ಬಿನ್ನೆ ಮತ್ತು ಕೊರಿಯರು ಕೊರ್ದು ಮದುವೆ ಆದ ಆಜಿಯಲ್ಲಿ ತಿಂಗಳು ಒಂಜಿ ವರ್ಷ ಕರಿನಲ್ಲ ಮೇರು ಮಾದಿಲ ಆಜೇರು ಮದಿಮಾಲ ಆತಿಜೇರು ಮದಿಮಾಲು ಆವಡ್ಡ ದುಂಬೆ ಮೇರೆಗ್ ಅಪಗ ಬಾಲ್ಯ ವಿವಾಹ ಬಾಲ್ಯ ವಿವಾಹ ಅಂಚ ಅದು ಮದಿಮ ಮದಿಮಾಲ ಆತಿಜೇರು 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 ಅಂದ ಅಲ್ತರದ್ದು ಒಂಜಿ ಅವೇನು ಕತೆಯನ್ನು ದುಂಬುಕೊನಕ ಒಂಜಿ ಕರೆಗಾತೊಂದು ನಮಸ್ಕಾರ ಏರು ಬಾತಿರಂದುಲ್ಲ ಅಲ್ತರದು ಉಗ್ಗ ಪೂಜಾರಿ ಬೆದ್ರದ್ದು ಏರು ಉಗ್ಗಪ್ಪ ಪೂಜಾರಿ ಉಗ್ಗಪ್ಪಣ್ಣ ಬಲ್ಲೆ ఒక ವೇದಿಕೆ ಬಿನ್ನೆರೆಗ್ಲ ತೋಲ್ಮೇಲು ಪಲ್ಲೆ ಪಲ್ಲೆ ನಮಸ್ಕಾರ ಮಾತರಿ ಪಲ್ಲೆ ಉಗ್ಗಪ್ಪಣ್ಣ ದುಗ್ಗಲಾಯ ದೈವ ಅವು ರಾಜನ್ ದೈವನೇ ಅತ್ತ ಇಲ್ಲಕ್ಕೆ ದೈವನೇ ದುಗ್ಗಲಾಯ ದೈವ ರಾಜನ್ ದೈವ ಪಂಡ ಎಂಕ್ಲ ಇಮೇಜ್ ಬೆದ್ರ ಈ ಸೈಡ್ ಒಂಚ ಕಮ್ಮಿ ಬಾರಿ ಒಂಜಿ ಕರೆಕ್ಟ್ ಉಂಡು ಮಾರು ಪಂಡ ಒಂಜಿ ಕರೆಕ್ಟ್ ಕೆಮ್ಮಾರು ಪಂಡ ಅಲ್ಪ ಒಂಜಿ ಇಲ್ಲ ಇಜ್ಜಿದ ಉಂಡು ದುಗ್ಗಲ ಐತೆ ದುಗ್ಗಲಾಯ ದೈವ ಬೇರೆ ಕಡೆ ಬಂಡ ಜುಮಾದಿ ಇಂದ ಬಂಡೇರು ರಾಜನ್ ರಾಜದ ಕಲೆಕ್ಟ್ ಎಂಕ್ಲೆಗ್ ತೋಜಿ ತಿಕ್ಕುಜಿನಟೆ ಇರೆಗ್ ಕನಂದೂರುಗು ಬಂಡ ದುಗ್ಗಲಾಯ ಬಾರಿ ಮಲ್ಲ ದೈವ ಒಂಜಿ ಜಿಜ್ಞಾಸೆ ಅಣ್ಣರೆ ಉಗ್ಗಪ್ಪಣ್ಣ ಕನಂದೂರುಗು ಬಂಡ ದುಗ್ಗಲಾಯಗ್ ಬಾರಿ ಗೌಜಿದ ನೇಮ ಆಪುಂಡು ಬಾರಿ ಪೊರ್ಲುದ ನೇಮ ಆಪುಂಡು ರಾಜನ್ ದೈವನ ದಯಗಂಡ ಜುಮಾದಿಯಿಂದ ಬಂಡೇರತೆ ಮೂಲತಃ ಬಾದ ಜುಮಾದಿಯಿಂದ ಅಕ್ಲ ಸಂದಿಡೆ ಬರ್ಪುಂಡು ಎಂಚಿನ ಜುಮಾದಿ ಬಂಡ್ಪನೆ ಕಾತೇರು ಜುಮಾದಿ ಕಾಂತೇರು ಜುಮಾದಿ ಕಾಂತೇರು ಜುಮಾದಿನೇ ದುಗ್ಗಲಾಯಿ ಎಂದು ಲೆಪ್ಪುನು ಅಂತ ಪಂಡ್ಪೇರೆ ಅಂದ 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 ಅಂಚಾದು ದುಗ್ಗಲಾಯನ ಮನ್ಪುನ ಪುರಾಪು ದಾಯವತ್ತಿನ ಮನ್ಪುನ ಕಥೆನ ಪನೊಂದುಲ್ಲೇನೆ ರಾಜನ್ ದೈವನೆ ಅಂದ ರಾಜನ್ ದೈವನೆ ರಾಜನ್ ದೈವನೆ ಅತೆ ಅಂದ ನಮಸ್ಕಾರ ಇದೆ ಕರಮಲ್ತಿನಕ್ಕೆ ಸೊಲ್ಮೇನು ಅಂಚ ಪೊಣ್ಣು ಪೋದು ಪೊಂಜವಾ ಪೂಜೆರ್ ಅಂದ ಪೊಣ್ಣು ಪೋದು ಪೊಂಜವಾ ಪೂಜೆರ್ ಅಲ್ತು ಅಕ್ಕಂಜಿ ಪರಕ್ಕೆ ಪನೋಡು ಪನ್ಪೇರಾರು ಮನೋಲಿ ಪುರಾಲ್ಗ್ ಪರಕ್ಕೆ ಪನ್ಪೇರು ಒಡಿಪು ಮುಡಿಪು ಕೈರ್ದು ಮನೇಲಿ ಪುರಾಲ್ಗ್ ಮನೇಲಿ ಪುರಾಲ್ಗ್ ಒಡಿಪು ಮುಡುಪುಗಳ ಪರಕ್ಕೆ ಪನ್ಪೇರು ಅಡೆಗೆ ಪರಕ್ಕೆ ಪಂಡಲ ಮೇರೆಗೆ ದಾಲ ಆಬುಜಿ ಐದು ಬೊಕ್ಕ ಅಡೆಗೆ ಪರಕ್ಕೆ ಪಂಡ್ಯಾನು ಪೋದು ಬತ್ತೆ ದಾಲ ಆಯ್ಜಿ ನನ್ನ ಒಡಿಗೆ ಪರಕ್ಕೆ ಪನ್ಪುಂದು ಅನ್ನಾಗ ಕಾಂತೇವರಡು ಉಳ್ಳೇರು ಕಾಂತವಾರ ದೇವೇರು ಆರುಲ ಪೊಣ್ಣು ಯಾನ್ಲ ಪೊಣ್ಣು ಅರೆ ಕೊಂಚ ಪರಕ್ಕೆ ಪಂಡ ಆವ ಅಂದ್ ಕೇನ್ಬೇರು ಅರೆಗೆ ಪರಕ್ಕೆ ಪನ್ಪೇರು ಯಾನ್ ಬಾಕಿ ಪೊಂಜೋಲೆಕ್ಕ ಮದಿಮಲಾಯಡ ತಿಂಗೊಲಡೆ ಕುಲ್ಯಡ ವರ್ಷಾದಿ ಪೆದ್ದಿಯಡ ಯಾನ್ ಪೊಣ್ಣು ಬಾಲೆನ ಯಾನ್ ಪೆದ್ದಿಯಡ ಬೊಲ್ಲಿದ ಮೈಪುಡು ಒರುಬಡಿ ಅಂಗನ ಅರ್ಪವೆ ಆನು ಬಾಲೆನ ಯಾನ್ ಪೆದ್ದಿಯಡ ಪುಂಡಿ ಪನವು ದೇವೇರಿಗೆ ಸಂದ ಬೆಂದು ಅನ್ಪೇರು ಭಾರಿ ಶೋಕದ ಬರಬೇಕು ಪೊಣ್ಣು ಬಾಲೆಂದಂಡ ಬೊಲ್ಲಿದ ಮೈಪುಡು ಒರುವಡೆ ಅಂಗನ ಅಡಿಪವೆ ಅರ್ಪವೆ ಆನು ಬಾಲೆಂದಂಡ ಪುಂಡಿ ಪನವು ಪಾಡಪವೆ ಪಂಡಿನಾಲೆ ದೊಂಡೆಡ ಆವಡಂಡ ಮೇರು ಮದ್ಮಲಾಯರು ಮದ್ಮಲಾಯರು ಬೊಕ್ಕ ಕಟ್ಟಾಗ ಪೋಯರು ಮಿತ್ತ ಕಟ್ಟಾಡಿ ಯಾನ್ ಮೀಯಡ ಎನ್ನ ಪಿಲೆ ಮಡ್ಯಲಾಗ ಪೊರ್ದು ತಿರ್ತ ಕಟ್ಟಾಡಿ ಯಾನ್ ಮೀಯಡ ಮಡ್ಯಲನ ಪಿಲೆ ಎಂಕು ಪೊರ್ದು వండేరు ನಡು ಕರಿಯಾಗ ಪೋಯರು ನಡು ಕರಿಯಾಗ ಪಾದೆ ಪರಪ್ಪು ಉಂಡಲ್ಪ ಪಾದೆ ಪರಪ್ಪುಡು ಮೀಯರು ಸದ್ಮಲ್ ಪೊಣ್ಣುಲೆ ಪೋಯರು ಮೀಯರು ಮೀಯರು ಬುಲಂತೇರಿ ಸಿರಂಗ ಕತೊಂದು ಕಟೊಂದು ಪೋತಿರಾರು ಬುಲಂತೇರ್ತ ಸಿರಂಗ ಗಿಚ್ಚೇರು ಮೀನಿಲೆಗ್ ಪಾಡಿಯರು ಅಲ್ಪ ಒಂಜಿ ಪಾತಿರ ಬಂಡೇರಿಗೆ ನಿಗಲ್ನ ಬಂಜಿಡು ಬಂದ ಬುಲೆವಾಡಿ ಎನ್ನ ಬಂಜಿಡು ಜೋಕುಲು ಬುಲೆವಾಡಿ ಪಂಡೇರಿಗೆ ಪಂಡೇರು ಪಿರಪ್ಪ ಬತ್ತೇರು ಪೆಜ್ಜೀರು ಬೇನೆ ಬತ್ತನ ಮೇರೆ ಪೆದ್ದಿಯರು ರಡ್ಡು ಜೋಕುಲಿನ ಆರು ಪೆದ್ದಿಯರು ಒಂಜಿ ಆನಾಗ ಆನಲಾಂಡು ಪೊನ್ನಾಗ ಪೊನ್ನುಲಾಂಡು ಅರಿದಿನ ಕಾಲ ಗೊರಿದಿನ ಪರಕ್ಕೆ ಆನ್ ಪಂತೇನೆ ಅವೇನು ಸಂದ ವಡೆಂದು ಪಂಡೇರು ತರೆಕೆ ಮೆಕ್ಕ ಮೀಯರು ತರೆಕೆ ಮೆಕ್ಕ ಮೀಯರು ಪೊಣ್ಣು ಬಾಲೇನು ಕೈಟು ಬಾತೊಂಡೇರು ಆನು ಬಾಲೇನು ಚಕ್ಕೆಲ್ ಬಾತೊಂಡೇರು ಮಟ್ಟೆಲ್ ಬಾ ಕುಲ್ಲ ವಂಡೇರು ಕುಲ್ಲ ವಂಡೇರು ಕಾಂತಾರಂಗನೊಗು ಪೋಯರಿಗೆ ಕಾಂತಾರಂಗನೊಗು ಪೋದು ಉಲಾಯಿಗೆ ಪೋಯರು ದೇವರಿಗೆ ಪುಂಡಿ ಮನವ ಪಾಡಿಯರು ಪಿದಾಯ್ಡು ಬತ್ತೇರು ಪೊನ್ನ ಬಾಲ್ಯದ ಪರಕ್ಕೇನು ಪತ್ತೊಡೊಂದು ಬಂಡೇರು ಪೊನ್ನ ಬಾಲ್ಯದ ಕೈಟ್ ಬೊಲ್ಲಿದ ಮೈಸೂರಿ ಕೊರ್ದು ಒರುವಡಿ ಹಂಗೆ ಅರ್ಪುನಾಗ ಮೇರ್ನ ಸೆರಂಗದ ಸೀರೆದ ಸೆರಂಗ್ ಮಂಚಾವುಗ ತಾಕಣಿಗೆ ಕಾಂತೇರಿ ಜುಮಾದಿನ ಮಂಚಾವುಗ ತಾಕಣಿಗೆ ಮಂಚಾವು ತಾಕಿನಾಗ ಕಾಂತೇರಿ ಜುಮಾದಿಲೆಕ್ಕೆ ಅಯ್ಯ ಪುಂಜ ಈರು ಓಲು ಇಪ್ಪುನು ಒಲ್ತುರ್ದು ಬತ್ತನಂದಕ್ಕೆ ಅನ್ನಾಗ ಎನ್ನ ಜನನ ತಿರ್ತ ಬಂಡಾಡಿ ಮಿತ್ತ ಬಂಡಾಡಿ ಬಂಡಾಡಿ ಜನ ನೋಡಿ ಯಾನು ಬಾರೊಂದು ಇಪ್ಪುನೊಂದು ದೇವಮೇಸಕ ಪುಂಜೋ ಪನ್ಪೇರಿಗೆ ನಿನ್ನ ಬೇರೆ ಮುಟ್ಟುದು ಎಂಕ್ ಬರೋಲಿ ಅಂದ ದೈವಕ್ಕೇನ್ಬಿ ಬರ್ಪಿ ದೈವನು ಬರಡಂದು ಪನಂದೆ ಪನಯ ಬರಂದಿ ದೈವನು ಬಲಾಂದು ಪನಯ ಎಂದು ಬಂಡೇರು ಮೇರು ಬಾಲೆ ಜೋಕುಲಲ್ಲಿ ತಂದು ಪಿರಪ್ಪ ಬತ್ತೇರಿಗೆ ಪಿರಪ್ಪ ಬರ್ನಾಗ ಮೇರು ಎದುರ್ದ ಬಾಕಿಲ್ಲ ಪೊಗ್ಗುನಾಗ ದೈವ ಬತ್ತದ ಕುರು ಬಾಕಿಲ್ಲ ಉಲಾಯ ಬತ್ತದಾತನು ಉಲಾಯ ಬತ್ತದಾತನು ಆನಿ ಮೇರು ಅಡಿಗೆ ಮತ ಮಲ್ತೀರು ಉಂಡೇರು ಜೆತ್ತೇರು ಜೆಪ್ಪುನಾಗ ಮನದನಿ ಬತ್ತದ ಕಿದೆಟ್ಟು ತೂನಾಗ ಎದುರ್ದ ಕೊಂಬು ಪಿರ ಆತನಿಗೆ ಎರ್ಮೇದ ಪಿರದ ಬೀಲೆ ಎದುರಾತನಿಗೆ ಒಂದು ದಾನೆ ಸೋದ್ಯ ಕಾಲಿಗೆ ಬಲ್ಯ ಬಲಿ ಮೇಡ ಕೇಂದ್ರ ತೂನಾಗ ಪ್ರಶ್ನೆದ ಮುಖಾಂತರ ತೋಜಿನಿಗೆ ಕಾಂತಾರಂಗನ ಹೋಗ್ಬೋದು ನಿನ್ನ ಸೆರಂಗ್ ಮಂಚೋಗಿದ್ದೇನೆ ನೆತ್ತ ದಂಡದಾನೆಂದು ಆ ಪುಂಜೋಕೆ ಅನ್ನಾಗ ದೈವ ಪಣ್ಣಿಗಿಂಚ ಐಕ್ ಅಲ್ತುಪಕ ಬಂಡರಿಗೆ ದೈವ ಬೂದಿ ಬಂಡಾಡಿ ಜನೋಡು ಪಜ್ಜಿ ಮಣ್ಣದ ತಿತ್ರೆ ಕಟ್ಟದ್ದು ಈ ಲೆತ್ತದ ಬಲ್ನಿಯಮ್ಮ ಕೊರೋಡು ಕೊರ್ನಾಗ ಈ ಇನ್ನ ಪುದಾರು ಪುರಾಪು ಲೆತ್ತದ ಕೊರೋಡು ಒಂದು ಬಲ್ಲೆ ಬಲಿ ಮೇಲೆ ತೋಜಿನಿಗೆ ಐದು ಬಕ್ಕ ಕಾಂತಾರ ಜುಮಾದಿಂದ ಪುರಾಪು ದೆತ್ತದು ದೇವಿ ಮೇಸಕ್ ಪುಂಜೋವು ಬಂಡಾಡಿ ದುಗ್ಗಲೇ ಪನ್ಪುನ ನಡುದು ಬುಕ್ಕ ಬಂಡಾಡಿ ದುಗ್ಗಲೇ ಪನ್ಪುನ ನಾಮಧರಣ ಲೆತ್ತದಾರ ಬಲ್ನಿಯಮ್ಮ ಕೊರಿಯರೆಂದು ಕಟ್ಲೇನು ಅವು ದುಗ್ಗಲಾಯ ಪಣಪುನಂಚಿತನ ಶಬ್ದ ಬರೋಡ್ಡ ಆ ದುಗ್ಗ ತಂಡ ಉಳ್ಳಾಯೆ ಅವು ದಾಯೆ ಬತ್ತಿಪ್ಪು ನಿಕ್ಲ ಒಂಜಿ ಅಂದಾಜಿದಲ್ಲ ಪಂಡ ಅಂದಾಜಿ ದಾಯಂದು ಪಂಡ ಉಳ್ಳಾಯಂದು ಬತ್ತಿಪ್ಪಂದು ದಯ ಪಂಡ ಅವು ದುಂಬುರ್ದು ಬಕ್ಕಲ ದುಗ್ಗಲಾಯೇ ಪನ್ಪುನ ದುಗ್ಗಲಾಯೆ. ಪುದರ್ ಅಂದ್ ಆ ಪ್ರದೇಶಕ್ಕೂ ದುಗ್ಗ ಅಂದ ಪುದರಿಪ್ಪು ಆತನ ದುರ್ಗ ಅಂದ ಪ್ರದೇಶ ದುರ್ಗ ಅಂದ್ ಪುದರಿಪ್ಪರಳೆ ಯಾವು ದಯಂದು ಪಂಡ ದುಂಬುಡು ಎಂಚ ಬೂದು ಆತ ಗೊತ್ತಿಲ್ಲ ಆ ಗುತ್ತುದ ಬುದರ್ದಾದ ಗುತ್ತುದ ಪುದರ ಬೆದ್ದು ಬಂಡಾಡಿಂದು ಬಂಡಾಡಿ ಬಂಡಾಡಿಂದು ದುಗ್ಗಲೇ ಪಂಡದ ಅಲ್ಲಿ ಲೆತ್ತದ ಪುದರ್ ಕೊರಿಯರ್ಗೆ ಅವು ದಾಯೆ ಲೆತ್ತದ ಕೊಡ್ತೇರ ಪನ್ಪುನ ವಿಮರ್ಶೆ ಐತ ಬಗ್ಗೆ ನಮ್ಗೆ ಗೊತ್ತು ಅವಳು ನಂಗೆ ದುಗ್ಗಲಾಯಿ ಎಂದು ಅಲ್ತು ಬೊಕ್ಕ ಆಂಡ್ ಪನ್ಪನ ಅಂಚಿತ್ತನ ಪಾರ್ದನ ಪಾರ್ದನೋಡು ಉಂಡು ಅಂದ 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 ದೇಯಿ ಮೈಸಗ ಬೆರಿಪತ್ತೊಂದು ಕಾಂತೇರಿ ಜುಮಾದಿ ಬತ್ತದು ಆ ಬಂಡಾಡಿದ ಮನ್ನಡು ಐದು ಒಕ್ಕ ದುಗ್ಗಲಾಯಿ ಆಯೆ ದುಗ್ಗಲಾಯಿ. ಇತ್ತೆ ಮೂಲು ದಾದ ಕೆಂಡ ಆ ಸಂದಿಡೊಂಜಿ ಕಡೆ ಬರ್ಪುಂಡು ಮಡಿವಾಡರೆ ಮಿತ್ತ ನೆಟ್ಟು ಮೀ ಅಂದಂಡ ಮಡ್ಡೆಲನ ಒಂದು ಆಂಡೆ ಆಮೆ ಆಂಡೆ ತೀರ್ಥ ಕಟ್ಟೋಡು ಮೀ ಅಂದಂಡ ಎನ್ನ ಆಮೆ ಮಡ್ಡೆಲಗೆ ಪೋಂಡು ಅವು ದಾದೆ ಕಾದಿಪ್ಪು ಅಂಚ ತಾದ ಬಂಡಂದಂಡ ದುಂಬುದ ನೆಟ್ಟು ಕಾಲೋಡು ಎಂಕ್ಲೆಗ್ಲ ಆಮೆ ಸೂತಕ ಪನ್ಪುನ ತಪ್ಪೇದಿಜ್ಜಿಗೆ ದುಂಬುದ ಕಾಲೋಡು ಇತ್ತೆಲ ಅಂಚೆನೆ ಎಂಕಲು ಬೊಕ್ಕೊಂಜಿ ನೆಕ್ಕು ಚಾಕಿರಿಗೆ ನೆಕ್ ಸುರುಕ್ ಪಲ್ಲೆಕನೆ ಚಾಕಿರಿ ಪೋದು ಬತ್ತಂದಂಡ ಆಮೆ ಸೂತಕ ಪನ್ಪುನ ಇಜ್ಜಿ ಎಂಕನ್ನ ನೆಟ್ಟು ಪನ್ನಿ ಕ್ರಮ ಒಂಜಿ ದುಂಬುದಕ್ಲು ಮಲ್ತೊಂದು ತಾದನ ಒಂಜಿ ದುಂಬುದಕ್ಲು ಹಿರಿಯಾಕ್ಲು ಮಲ್ತೊಂದು ದಿಪ್ಪು ಕ್ರಮ ಇತ್ತ ಬಗ್ಗೆ ಎಂಕ್ ವಿಮರ್ಶೆ ಸರಿಯಾದ ಇತ್ತೆ ನಿಕ್ಲೆಗ್ ಇತ್ತೆ ಒಂಜಿ ದೈವದ ನಿಕ್ಲೆಗ್ ಆಮೆ ಸೂತಕ ಪೂರ ಉಂಡ ಉಂಡತೆ ಎಂಗನ ಕುಟುಂಬದ ಉಂಡು ಇದೆ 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 ಹೆಚ್ಚಿ ನಿಕ್ಲೆ ಆಮೆ ಸೂತ ನಿಕ್ಲೆ ಕುಟುಂಬದ ಆಮೆ ಸೂತಕ ಅಂಡ ದೈವದ ಕೆಲಸ ಮಲ್ಪರೆ ಮಲ್ಪರೆ ಜನ ಇತ್ತೆ ಮೂಲೊಂಜಿ ಬಾರಿ ಶೋಕದೊಂಜಿ ಪಾತೆರೆ ಪಂಡೇರು ಅಂಗಾರಂದ ದಿನ ಆಕಲೆಗ್ ಮದಿಮೆ ಆಂಡ್ ಅಲೆಗೆ ಮದಿಮೆ ಮಲ್ತು ಕೊರಿಯರು ಅಂಗಾರಂದ ದಿನ ದಿಬ್ಬನ ಬರಡು ಪಂಡ ಆನಿಯ ಮದ್ಮೆ ಅಲ್ಪನ ಇತ್ತೆ ಆ ದುಂಬುದ ಕಾಲುಡು ಅಂಗಾರದ ದಿನ ಬಾರಿ ಪವಿತ್ರ ಅಂದ್ ಲೆಕ್ಕ ಇತ್ತೆ ಅಂಗಾರದ ದಿನ ಬಾರಿ ನಿಷೇಧ ಅಂದ ಪಣಪನ ಕಾಲ ಆತನ ಅಪ್ಪ ದುಗ್ಗಲಾಯ ದೈವದ ಪಾರ್ದನಡು ಅಂಗಾರಂದ ದಿನದ ಬಗ್ಗೆ ಬಾರಿ ಪುರ್ರುದ ಉಲ್ಲೇಖ ಆನಿದ ದಿನ ಮದ್ಮೆ ಮಸೀರಿ ಮಲ್ತೊಂದಿತ್ತೆ ನನ್ನ ಚಿತ್ತನ ಕ್ರಮ ಆನಿದ ದಿನ ನಿಕ್ಲೆಗ್ ಈ ಎಂಚಿನ ಗಡ್ಡದೆಪ್ಪು ನಂಚಿತನ ವಿಭಾಗಕ್ಕೂ ಆನಿ ದಿನ ರಜೆ ದಾಯಿಗೆಂಡ ನಿಕುಲು ತುಳುನಾಡು ಮದ್ಮೆ ಮಸೀರಿ ಮಲ್ಪನ ಅತೆ ಆ ಮದ್ಮೆ ಮಸೀರಿ ಮಲ್ಪನ ಅಂಚಿತ್ತನ ಕ್ರಮ ನಿಕ್ಲೆತ್ತನ ಈ ರೀತಿಯ ಅಂಚಿತನದಲ್ಲ ಪೌರೋಹಿತ್ಯದಲ್ಲ ಮಲ್ಪರ ಇಜ್ಜಿ ಗಡ್ಡದೆಪ್ಪುನ ಕ್ರಮ ಏಕನ್ನ ಜಾತಿ ದತ್ತವು ಎಂಕ್ಲೆಡ್ದು ಒಂಚೂರು ಬೊಕ್ಕೊಂಜಿ ಜನಾಂಗದಕ್ಕಲು ಏಕನ್ನ ಏನ ಪಂಡಂದ್ರೆ ದೈವದ ಚಾಕಿರಿ ಚಾಕಿರಿ ಮಾತನ ಅವು ಮತ ಬೊಕ್ಕ ಸುದ್ದದಡೆ ಮತ್ತೆ ಬೋಪನ ಅವು ಮತ್ತೆ ಕೆಲಸ ಮದ್ಮೆ ಮಲ್ಪನ ಮದ್ಮೆ ಮಲ್ಪನ ಮದ್ಮೆ ಮಲ್ಪನ ಪಂಡಂದನ ಮುರ್ತ ಮೂರ್ತ ಮೂರ್ತ ಮಲ್ಪನ ಕ್ರಮ ಉಂಡು ಬೊಕ್ಕ ಮದ್ಮೆದಲ್ಪ ಕ್ರಮ ಇತ್ತೆ ಮಗಳು ಭಟ್ರನಕುಲು ಇತ್ತದೆ ಒಂದು ಮತ ಮಲ್ಪನ ಕುಟುಂಬ ಮತ ಸೇರಿದೆ ಹೆಂಗನ ಮುರ್ತದ ಒಂಜಿ ಕ್ರಮ ಉಂಡು ಮೂರ್ತ ಮೂರ್ತ ಮಲ್ಪನ ನಿಕಲ್ನ ಆ ಕ್ರಮಕ್ಲೇನೆ ನಿಕಲ್ ಮಲ್ತೊಂದು ಆ ಕೊಡಿ ಪಾಡ್ನ ಕೊಡಿ ಪಾಡ್ನ ಆಂಡ ಎಂಕನ್ನ ಊರುಡು ಕೊಡಿ ಪಾಡ್ರ ಅಜ್ಜಿ ಒಂಜಿ ಮರತ್ತ ಕುರ್ಸು ಕುಂಟು ದೀ ಕುಂಟು ಪಾಡ್ದು ಒಂಜಿ ಮನೆ ದೀದು ಮನೆಕ್ಕೊಂಜಿ ಕುಂಟು ಪಾಡ್ದು ಎಂಗನ ಕ್ರಮ ಕೊಡಿ ಪಾಡ್ನ ಎಂಕನ್ನ ಗ್ರಾಮ ದೇಶ ಪಾಡ್ಪಾರ ಹಾ ದೇಶ ಪಾಡ್ಪಾರ ಅವು ನಿಕುಲು ನಿಕಲ್ನ ಗ್ರಾಮ ಅಂಚ ನಮಸ್ಕಾರ ಏರು ಬಾತಿರಂದುಲ್ಲ ರೋಲ್ತಿರೋದು ನಮಸ್ತೆ ಸುಧೀರ್ ಕಾರ್ಕಳ ನಮಸ್ಕಾರ ಸುಧೀರಣ್ಣ ಪಾತಿರ್ಲೆ ನಮಸ್ತೆ ದಯಾನಂದಣ್ಣ ನಮಸ್ಕಾರ ವೇದಿಕೆ ಡಿಪ್ಪನಂಜನ ರಾಜಣ್ಣಗ ಬಕ್ಕ ಶಂಕರಣ್ಣಗ ನಮಸ್ತೆ ನಮಸ್ಕಾರ ನಮಸ್ತೆ ಎಂಕಲ್ನ ಈ ಮಾರ್ಕೆಟ್ ದುಗ್ಗಲಾಯ ನೇಮಡು ಬಾರಿ ಪುದರ್ ಬೋಯಿನಂಚಿನ ನೇಮದಾರು ರಾಜು ಪರವೇರು ದುಗ್ಗಪ್ಪನ್ನೆ ಅಂದ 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 ದೈವ ಕಲಟ್ ಬಾರಿ ನಿಷ್ಠೆಡೆ ಚಾಕ್ರಿ ಮಲ್ಪನಂಚಿನ ವ್ಯಕ್ತಿತ್ವ ಅವು ರಾಜನ್ನೇ ಈ ಮಾರ್ಕೆಟ್ ಅವೇ ಅವು ಪ್ರಥಮವಾದ ದುಗ್ಗಲಾಯ ವಾರ್ಡ್ ಕೊಡಮಂದ ವಾರ್ಡ್ ಕುಕಿನಂದ ವಾರ್ಡ್ ಬಾರಿ ನಿಷ್ಠೆಡ್ ಈ ಮಾರ್ಕೆಟ್ ಹೆಚ್ಚು ರಾಜನ್ ದೈವ ಕೊಡಂಬಂದೆ ಕುಕಿನಂದೆ ಗ್ರಾಮಕ್ಕೂ ಸಂಬಂಧಪಟ್ಟಿನ ಅಂಚನೆ ಜುಮಾದಿ ಮಾತ ಉಂಡು ಆ ದೈವಲೆಗ್ ಬಾರಿ ಪೊರ್ಲುಡು ನಿಷ್ಠೆಡ್ ನೇಮ ಕಟ್ಟುನಂಚಿನ ಎಂಕಲ್ನ ರಾಜನ್ನೆ ಅಂಚನೆ ಒಂಜಿ ದೈವದ ಕಲಟ್ ಬಾರಿ ನಿಷ್ಠೆಡ್ ಮಂಚೌದ ಬೇಲೆ ಮತ್ತರ್ನದ ಬೇಲೆ ಮಾತ ಮಲ್ಪುನಾರು ಎಂಕಲ್ನ ಶಂಕರಣ್ಣೆ ಎಂಕಲ್ನ ಆತ್ಮೀಯರು ಶಂಕರಣ್ಣೆ ಬೊಕ್ಕ ರಾಜನ್ನೆ ಬಾರಿ ಆತ್ಮೀಯರು ಅದೇ ಬಾರಿ ಪೊರ್ಲುದ ನೇಮದಾರು ಅಂಚನೆ ಒಂಜಿ ಪ್ರಶ್ನೆ ದಾದೆ ಅಂದ್ ಕೇಂಡ ಎಂಕಲ್ನ ಶಂಕರಣ್ಣಡ ದುಗ್ಗಲಯ ಆತ್ ಮೆಲ್ಲ ಪಜ್ಜ ದೀಪುನು ದಾಯ್ ಅಂಚನೆ ರಾಜಣ್ಣ ಓ ದಾದೆ ಪನ್ನಗ ದುಗ್ಗಲಯ ನೇಮೋಡು ತರೇಕ್ ಜೀಟಿಗೆ ದಾಯ ದೀವು ಒಂದೊಂದು ಪ್ರಶ್ನೆ ಒಂಜಿ ದುಗ್ಗಲಾಯ ತರೇಕ್ ಜೀಟಿಗೆ ದೀಪಿನ ದಾಯೆ ದಾಯಗ್ ಜೀಟಿಗೆ ಬೊಕ್ಕ ಮೇರಡದಾದ ಪ್ರಶ್ನೆ ನೀರು ಮೆಲ್ಲ ಮೆಲ್ಲ ಪಜ್ಜದಿ ಒಂದು ದುಗ್ಗಲಾಯನ ನೇಮ ಬಾರಿ ಪೊರ್ಲು ತುವಾರೆ ಅವು ಮೆಲ್ಲ ಪಜ್ಜದಿ ಒಂದು ತರೆಗದ್ದ ಒಂದು ಪೋಪುನ ಬೋರು ಮಂಡೆ ದುಗ್ಗಲಾಯ ಮೆಲ್ಲ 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 ಪಜ್ಜದಿ ಒಂದು ಪೋಪುನ ಅವು ದಲ ಜೋರುಡು ನಡಪುಜಿ ಬಾರಿ ಮೆಲ್ಲ ಪಜ್ಜದಿ ಒಂದು ಪೋಪುನು ಅವು ದಾಯ ಎಂದು ಒಂಜಿ ಪ್ರಶ್ನೆ ಓಹೋ ದುಗ್ಗಲಾಗಿ ಬೋರ್ ಮಂಡೆನಾ ಬೋರ್ ಮಂಡೆ ಪಟ್ಟ ದೀಪುಜಿ ಅವಲ ದುಗ್ಗಲ ತಲೆಪಟ್ಟ ತಲೆಮನೆ ಓಲ ಕಟ್ಟರಿಚ್ ಅತೆ ದುಗ್ಗಲ ಇಪ್ಪುನು ಮಾಲದ ಗ್ರಾಮಡು ಜೈನರ್ನ ಬೂಡುಡು ಬೊಕ್ಕ ಹೆಗ್ಗಡ್ಡ ನಕಲ ಇಲ್ಲಡು ಮಾತ ಜಾಸ್ತಿ ಅವತ್ತನೆ ಮಾಲೋಡು ಬಾರಿ ಜಾಸ್ತಿ ಓಲು ಮಾಲ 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 ಗ್ರಾಮ ಗ್ರಾಮ ಅದೇ ಅಂದ್ ತುಕ ಐತ ರಡ್ಡು ಪ್ರಶ್ನೆದ ಬಗ್ಗೆ ಕೇನುಗ ಬೆತ್ತದಲ್ಲ ಬಾತೆರುಂಡಿರಿಗೆ ಆತ್ಮೀಯರ ಹಾ ಸೊಲ್ಮೇಲು ಸೊಲ್ಮೇಲು ಬೊಕ್ಕೊಂಜಿ ದಾದಕೆಂಡ ಅಣ್ಣರೆ ಅರ್ಥ ಕಟ್ ಮಲ್ತಾರೆ ಇತ್ತೆ ದುಗ್ಗಲಾಯಿ ದಾದಕೆಂಡ ಮೇರ್ನ ಅಮ್ಮೆರೆಗ್ ಕಾರ್ಗ್ ಕಂತದ ಬಾರಿ ಸಂಕಷ್ಟ ಹೊಡಿತ್ಯಾರ ಗೊತ್ತಾಂಡೆ ಅಪಗ ನಿಕುಲು ಒಂಜಿ ಸರ್ಕಾರದ ಸವಲತ್ತಾವಡು ಅತ್ತಂಡ ಊರ್ದ ಸಹಕಾರ ಆ ರೀತಿ ಮಲ್ತದಾರೆ ಕಲಾವಿದರೆ ನಮ್ಮ ಪ್ರಾಯ ಎತ್ತುಕೆಂಡ ಐತೆ 26 ಹಾ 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 ಮೇರೆಗ್ ಮೇರ್ನ ಅಮ್ಮೆರೆಗ್ ಕಾರ್ಗ್ ತಾಗದೊಂಜಿ ಹೆಚ್ಚು ಕಮ್ಮಿ 10-15 ವರ್ಷ ಅವು ರಾಜನ್ನ ಗೊತ್ತುಂಡು ಎಂಕಲ್ನ ಗ್ರಾಮೋಡ್ಲ ಎಂಗ್ಲ ಎಂಗ್ಲ ತೂತುಜ ಅಂತ ಎಂಕಲ್ನ ಗ್ರಾಮೋಡ್ ಎಂಕಲ್ನ 21 ಗ್ರಾಮ ಆರೆ ಇತ್ತೆಲ್ಲ ಬೈದರ್ಲೆ ಕಟ್ಟುನು ರಾಜು ಪರವಲ್ಲ ಗಂಗಯ್ಯ ಪರವಲ್ಲ ಮೊಗ್ಲ ಅಮ್ಮೇರ್ ಕಟ್ಟೊಂದಿತ್ತು ನಂಚಿನ ನೇಮ ಕಟ್ಟೊಂದಿತ್ತು ಆ ಪೊರ್ತದ ಇಂಪೆಟ್ ಆತ ಇತ್ತು ಮಾಹಿತಿ ಇದ್ದಿ ಆಂಡಲ ಎಂಕಲ ಎಂಕಲ್ನ ಬೂಡ್ದಕ್ಲ ಮತ್ತ ಕೇರ್ನಾಗ ಪನೊಂದಿತ್ತೇರು ಐಕ್ ಬೋಟ್ನ ಮತ್ತ ಕೆಲವು ಮಾತ ವಿಚಾರೋಡು ನಮ್ಮ ತೂತ ಅಂಡ ಸರ್ಕಾರ ದಾಲ ನಮಕ್ ಮಲ್ಪರ ಆಯ್ಜಿ ಆ ಪೊರ್ತುಗು ನಮಕ್ ಒಂತೆ ಅನಾನುಕೂಲ ಆಣ್ ಎಂದು ಪಂಡೇರು. ಸರಿ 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 ನಿಖಲ್ ನಾ ಊರ್ದಾಕ್ಲ ಸಹಕಾರ ಇತ್ತಂಡು ನಾನು ದುಂಬುಗುಲ ಮೊಕ್ಕಲಿಗೆ ದಾಯಕೆಂಡಾರು ಹಿರಿಯ ಇನಾರು ಇನ್ಯಾರಿಗೆ ಎತ್ತೆದೆಪ್ಪೆರೆ ಬಲ್ಲಿ ಯಾನು ಎನ್ನ ಕೈಕಾರು ಗಟ್ಟಿಪ್ಪುನಗ ದೈವಳ್ನ ಸಿರಿಮುಡಿಯೇರಿದೆ ಇನಿ ಎನ್ನ ಒಂಜಿ ಕಾರನು ದೈವದ ಕಲಟ ಕಲೆ ಒಂದೆ ಆರು ಕಣನೀರ್ ದೆಪ್ಪೆರೆ ಬಲ್ಲಿ ಆರು ಚಿಂತೆಡು ಬುರಿಯರ ಬಲ್ಲಿ ಇತ್ತೆ ಇತ್ತೆ ಕೊರೋನಾ ಸಂದರ್ಭಡು ಕೋಲನೆ ಇಜ್ಜಿ ಆ ಜೋಕುಲು ಇತ್ತೆರಡಲ್ಲ ತೂಪೆರಂದನ್ಲ ಒಂಜಿ ಊರ್ದಾಕಲ್ನ ಬಗೆಟ್ ಒಂಜಿ ಅಂಗ್ ಬೇತೇನೆ ಇಪ್ಪುಂಡು ಅಕ್ಲೆ ಜೋಕುಲು ತುಯ್ಯರ್ಲ ಊರ್ದಾಕಲ್ನ ಅಂಗ್ ಬೇತೇನೆ ಇಪ್ಪುಂಡು ದುಂಬೊಂಜಿ ಕ್ರಮ ಉಂಡು ಕೈ ಮಡಿಪುನು ಒಂದು ಅಂದ್ ಈ ಕ್ರಮ ಒಂಜಿ ವಿಚಾರದ ಅದಕ್ಕೆ ಏನಾಗೈತೆ ರಾಜನ್ನೇ ಅವಡು ಗಂಗಯ್ಯನ್ನೇ ಅವಡು ಓಲು ನೇಮ ಅಂಡಂದಂಡಲ ಅಕ್ಲೇನ ಲೆತೊಂದು ಬರ್ಪೇರು ದೈವದ ಕಲಟ ನಮ್ಮಲ ಒಂಜಿ ಚಾಕ್ರಿ ಮಲ್ಪುನಾಕಲ್ ಆತ ಆರ್ಲ ಲೆತೊಂದು ಬತ್ತದ ಬೋಡು ಬೋಡ್ತನ ಮಾತ ಕೆಲವು ಮಾತ ವಿಚಾರೋಡು ಮಾತ ಅಕಲ್ಲ ಒಂಜಿ ವ್ಯವಸ್ಥೆ ಮಲ್ತೊಂದು ಉಲ್ಲೇರ ಅರೆ ಕಾರು ಬೇನೆ ನಂಡಲಾರೇನು ಇಲ್ಲಾಡು ಕುಲ್ಲಾವ್ಜೇರು ಲೆತೊಂದು ಬತ್ತದ ಅಲ್ಪ ಗುತ್ತದ ಅಲ್ಪ ಆವಡು ಅಕಲ್ನ ಅಕಲ್ನ ಮಾತ ಕೆಲವು ಮಾತ ವಿಚಾರೋಣ ಸಂದಾಯ ಮಲ್ಪೇರು. ಸರಿ ಸರಿ ಅರೆಗೆ ನಿಕುಲು ಅವೇ ರೀತಿ ಗೌರವ ಕೊರ್ಪಾರೆ ಅವೇ ರೀತಿ ಅರೆಗೆ ಬೋಡ ಅಪನಂಚಿನ ವ್ಯವಸ್ಥೆ ಸೊಲ್ಮೇಲ ಅಣ್ಣ ಇರ್ನ ಕರೆ ಮಲ್ತೇನೆ ಧನ್ಯವಾದ. ಮೇರೊಂಜಿ ರಡ್ಡು ಪ್ರಶ್ನೆ ಕೇಂದಿರು ದುಗ್ಗಲಾಯೆ ತರೆಕ್ ಜೀಟಿಗೆ ದೀವನ್ನ ದಾಯೆ ಅವು ದಾಯಿ ಇಂಕ್ ಆರ್ನಾವು ಪ್ರಶ್ನೆ ಎನ್ನ ಪ್ರಶ್ನೆ ದಾಯೆ ತಲೆಪಟ್ಟ ತಲೆ ಮನೆ ಕಟ್ಟ ಕಟ್ಟು ಜೀ ಬಣ್ಣ ಐಟ್ಟು ಬಣ್ಣ ಸುಮಾರು ಬಣ್ಣ ಊರುಗೊಂಜಿ ಕಟ್ಟು ದಿಪ್ಪುಂಡು ಎಂಕಲ್ ಬಣ್ಣ ಎನ್ನ ಕಟ್ಟಿ ಏನಂದ್ ಮನಿ ಆನ್ ಮಾಲೋಡು ಎಂಕ್ ದುಗಲಾಯನ ಪಟ್ಟಿ ಆಯ್ನಿ ಅಂಚ ಅದು ಮಾಲೋದ ಕಟ್ಲೆನೇ ಆನ್ ಮಲ್ತೊಂದು ಹೋಗ್ಬು ಮಾಲೋಡು ದಾಯಿಗ ಮಾಲೋಡು ಕಟ್ಲೆ ಅಂದ್ ಬಂಡ ಒಂಜಿ ಕತ್ತೆಲ್ಲ ಉಂಡು ಐಟ್ ದಾದ ಕತೆ ಅಂದ್ ಬಂಡ ಇಡೀ ಬಂಡಾಡಿ ಜನ ನೋಡ್ದು ವಾಲ್ಪಾಡಿಗೆ ಬತ್ತನು ದೈವ ವಾಲ್ಪಾಡಿದ್ದು ಬತ್ತನು ವಾಲ್ಪಾಡಿದ್ದು ಮಾಲೋಗು ಪೊಸೊಟ್ಟು ಗುತ್ತುಗು ಪೊನ್ನಾನಿಗೆ ದುಂಬುದಾಕಲ್ನ ಕಾಲೋಡು ಪೊನ್ನಾನಾಗ ಪೊನ್ನನ ಬೇರಿ ಬತ್ತದು ಪೊಸೊಟ್ಟು ಗುತ್ತುಗು ಬತ್ತನು ದೈವ ಪೊಸೊಟ್ಟು ಗುತ್ತುರ್ದು ಮಾಲಂದಲ್ಲಾಗ ಮಾಲಂದೆಲ್ಲಂದು ಬಂದು ಇತ್ತೆ ಪನ್ಪುನ ಪೆರ್ಗಡ್ದಿಲ್ಲಂದು ದೈವ ಲೆಪ್ಪುನ ಪುರಾಪು ಮಾಲಂದಿಲ್ಲಂದು ಮಾಲಂದಿಲ್ಲಾಗ ಪೋದಾಂಡು ಮಾಲಂದಿಲ್ಲಾಗ ಪೋದಾದ ಬ್ರಹ್ಮಿ ಪೆರ್ಗಡ್ದಿಂದ ಇತ್ತೇರು ಪೆರ್ಗರ್ದಿ ಪುಂಜೋ ಜೈನ ವಂಶರು ಅರೆಗ್ ಪೊಂಜೆಗ್ ಬಾಮಾನಿಗೆ ಪೊಂಜೆಗ್ ಬಾಮಾನ ಬಾಮ ಬಂಡ ಬಾಮ ಬಂಡ ಗುತ್ತದ ಬಾಮ ಇಲ್ಲದ ಗುತ್ತದ ಯಜಮಾನಿಕೆ ಯಜಮಾನಿಕೆ ಆಕ್ರಮೊಂಡತೆ ಬ್ರಹ್ಮಿ ಪೆರ್ಗಡ್ದಿಂದ ಅರೆಗ್ ಗುತ್ತದ ಬಾಮಾನ್ ಗುತ್ತದ ಬಾಮಾನಾಗ ಬಾರಿ ಕಷ್ಟದ ಕಾಲೋಡು ಅದಗಾರು ಬಾರಿ ಪ್ರೀತಿರು ಬತ್ತನ ದೈವ ಒಂದು ಅರ್ನ ಮೋಕೆದ ದೈವ ದುಗಾಲೆ ದುಗಾಲೆ ಎಂದು ಬಂಡದ್ದು ನಂಬುದು ಸಿರಿಭೋಗ ಮತ ಕೊರೊಂದಿತ್ತೇರಿಗೆ ಜೋಕುಲು ಮತ ಸಂಸಾರ ಜಾಸ್ತಿ ಮಲ್ಲ ಸಂಸಾರ ಮಲ್ಲ ಸಂಸಾರ ಮೇರು ಒಂದಿನ ಬಂಡರಿಗೆ ಜೋಕ್ಲೆ ಬಾಲೆಲೆಗ್ ಪೇರು ಕೊರಗತಿ ಇಜ್ಜಿ ಅಡೆ ಮುಟ್ಟ ಕಷ್ಟ ಕೊರಿಯ ಮೇರು ಕಣ ನೀರು ಬಾರ್ದು ಜಪ್ಪುನ ಪೊರ್ತುಗು ರಾತ್ರಿ ಮೇರೆಗೆ ಕನಟ್ಟು ಬದ್ದು ದೈವ ಬಂಡಿಗೆ ಬ್ರಹ್ಮಿ ಬೆಗ್ಗರ್ದಿ ಏನ ನಂಬಿ ಬೊಕ್ಕನಿಗೆ ಕಷ್ಟ ಅಂದು ಬರಂದು ಕಿದೆ ಉಂಡು ಕಿದೆಟ್ಟು ಸಾರತ್ತೊಂಜಿ ಎರ್ಮೇಲೆಲ್ಲ ಸಾರತ್ತೊಂಜಿ ಕಂಜಿಲ್ಲೊಲ್ಲ ನಿಕ್ಕು ಬೋಡ್ತನ ಏನು ಒಂಜಿ ಎರ್ಮೆಗೆ ಬಲ್ಲುಬಾರ್ದು ಒಂಜಿ ಕಂಜಿಲ್ಲ ಎರ್ಮೆಲ್ಲ ಕಟ್ಟಬಾರ್ದು ಬಾಕಿದ ಎರ್ಮೇಲೇನು ಪೂರ ಪಿದಾಯ ದೇರ್ದು ಬುಡು ಒಂದು ಬಂಡಿಗೆ ಮೇರೆ ಅಂಚೆನ ದಿರ್ಕಲ್ ಅಕ್ಕೇರು ಪೋದು ಕಿದೆಟ್ಟು ತೂನಾಗ ಉಂಡುಗೆ ಸಾರತ್ತೊಂಜಿ ಕೈ ಕಂಜುಲು ಐಟ್ ಒಂಜಿ ಎರ್ಮೆಲ್ಲ ಒಂಜಿ ಕಂಜಿಲ್ಲ ಕೊನತ್ತು ಗುಂಟೋ ಕಟ್ಟಿಯರು ಅದಕ್ಕೊಂಜಿ ವಾಕ್ಯ ಬಂಡೆಗೆ ನಿಗ್ಗಲ ಸಂಸಾರಗು ಇನಿರ್ದು ಬೊಕ್ಕ ಅಲೆ ಪೇರಿಗೆ ತತ್ತರ ಬರಂದ್ಲೆಕ್ಕ ಯಾನುಲ್ಲೆ ಎಂದ ಅದಕ್ಕೆ ಹೋಗ್ತನ ವಾಕ್ಯ ಇತ್ತೆಗ್ಲ ಅವಳು ಮೂಡು ಪೋಯಿ ವರ್ಷ ಅವಳು ಸಾನ ಮಂಚ ಮತ ಕಟ್ಟದ ಕೋಲ ಅಂದು ಇತ್ತೆಗ್ಲ ಅವಳು ಪೇರೆಗ್ಲ ನೀರುಗ್ಲ ತತ್ತರ ಬರಂದು ಪೆರ್ಗರ್ದೆ ಮನೆಲ್ಲ ಪುದಾರ್ಲಂಚೆ ನೇರ್ಲಂಚಿ ಬಡವಗು ಪೋಂಡ ಒಂಜಿ ಪುಂಡಿ ನುಪ್ಪು ಉಣ್ಪಾದ ಕಡಪುರ್ನ ಇಲ್ಲು ಮಾಲದವರು ಮಾಲದ ಬೂಡವು ಮಾಲದ ಬೂಡು ಜೈನರ್ನಕುಲ ಜೈನ ವಂಶ. ಐದು ಬೊಕ್ಕ ಅವಳು ಲೆಕ್ಕಿಸಿರ್ನ ಒಟ್ಟುಗಿಪ್ಪುನ ದುಗಲೆ ರಕ್ತೇಶ್ವರಲ ದುಗಲೆ ಒಟ್ಟಿಗೆ ಅವಳು ಮಂಚವಳು. ಅಂಚೆ ನಾನು ಐದು ಬೊಕ್ಕ ಅರೆಗೆ ಮರಣದ ನಂತರ ಹೆಣ್ಣೆಯ ಪೆರ್ಗಡಲ್ ಅನ್ನೋದು ಅರೆಗೆ ಬಾಮನಿಗೆ ಹೆಣ್ಣೆಯ ಪೆರ್ಗಡಲ್ ಹೆಣ್ಣೆಯ ಪೆರ್ಗಡಲ್ನ ಬಾಮದ ಕಾಲೊಡುಗೆ ಮಾಲದ ಊರುಗು ಮಾನ್ಯಾಗ ಮಂಡೆ ಮಾರಿ ಕೈಕಂಜಲಿ ಕುಂಟಿ ಗುತ್ತ ಬತ್ತಂದು ಒಂದೇನು ಪರಿಹಾರ ಮಲ್ಪರ ಏರೇರ್ದಲ ಆಯ್ತು. ಐದು ಬೊಕ್ಕ ನಾಲು ಊರ್ದಾಗ್ಲು ಗುತ್ತದಾಗ್ಲು ಸೇರಿಯರಿಗೆ ಬಾರಿನಿ ಮಾಲಂದೆಲ್ಲದ ದೈವ ಮಲ್ಲೆಗೆ ಹೆಣ್ಣೆಯ ಪೆರ್ಗಡಲ್ನ ದೈವ ಮಲ್ಲೆಗೆ ಅಡೆಗೆ ಪೋದೊಂಜಿ ಪರಕ್ಕೆ ಪನ್ಕಂದು ಬಂಡೇರಿಗೆ ಜಾಲಿಗೆ ಬತ್ತರಿಗೆ ಜಾಲು ಬತ್ತದ್ದು ಹೆಣ್ಣೆಯ ಪೆರ್ಗಡಲ್ ಎತ್ತದು ಮಾಲದವ್ರಿಗೆ ಬೋದನ ಮಂಡೆ ಮಾರಿ ಕೈಕಂಜೆ ಬೋದನ ಕುಂಟಿ ಗುತ್ತ ಪರಿಹಾರ ಮಾಲ್ತು ಕೊರಿಯಡ ನಿನ್ನ ದೈವನು ರಾಜ್ಯ ಕಲಕ್ಕಲೆತ್ತದು ಬಲಿ ನಿಯಮ ಕೊರಪ್ಪ ಊರ ದೈವ ಅಂದು ಲೆತ್ತದು ಬಲಿ ನಿಯಮ ಕೊರಪ್ಪ ಅಂದ್ ಮಂಡ್ಯರಿಗೆ ಹಂಡಿ ನಾಲೈ ದೊಂಡೆದ ಒಡ್ಡ ದುಂಬು ಮಾನ್ಯಾಗಬಹುದನ ಮಂಡೆ ಮಾರಿಲ್ಲ ಕೈಕಂಜಿ ಬೋದನ ಕುಂಟಿ ಉತ್ತಲ್ಲ ಪರಿಹಾರ ಅಂಡಿಗೆ ಇತ್ತೆಲ್ಲ ಅಂಚೇನಿ ಅಲ್ತು ಮಾಲಂದಿಲ್ಲಾರ್ದು ಬಾಲ್ ಬಂಡಾರ ಜಪ್ರಾದು ಮೂಲು ಮಂಜಲತ ಬಂಡದು ದೊಂಪ ಬಾರ್ದು ದೊಂಪದ ಬಲಿ ಕೊರ್ಪಿರ ಅವಳು ಅವಳು ರಾಜ ಪುಣ್ಯಾಲ ದೈವ ನಾಡಿ ದೈವ ಊರ ದೈವ ವೈದ್ಯರು ಇತ್ತ ಅದು ವರ್ಷಕ್ಕೊರ ಜಾತ್ರೆ ಆಪ್ನವಳು. ಅಂಚೆ ಅದು ಅವಳು ಪಂಚಜಿಟಿಗೆ ಒಪ್ಪಿರು ಕೆಲವು ಜನ ಎಂಕಲ ಮಾಲದೂರುಡು ಓಲ್ ಕೋಲ ಅನ್ನಲ್ಲ ನೇಮ ಅನ್ನಲ್ಲ ಪಂಚಜಿಟಿಗೆ ಇತ್ತದೇ ದುಗಲಾಯಕ ನೇಮ ಕೋಲಿ ಜಿಟಿಗೆ ಅಂಚೆ ಅದು ಇಪ್ಪನಾಗ ಅವು ಪೆರ್ಗಡಲ್ನ ಬಾಂಬ್ ಕೊಡು ಹೊರ ಜೀಟಿಗೆ ದೆತೊಂದು ಬುಡ್ದು ಸುಡೊಂದು ಐದು ಬೊಕ್ಕ ಪಿರ ರಡ್ನೆ ಕುಡೋರ ಜೀಟಿಗೆ ದೆತೊಂದು ನಾರುಂಡು ರಡ್ಡು ಸಾರಿ ಸುದೋರ್ನು ಹೊರ ಹಸ್ರಾಣಿಗೆ ಸುಡೋನು ರಡ್ನೇ ಸಾರಿ ಗುತ್ತುದಾಗ್ಲಿಗೆ ಮೂಜನೇ ಸಾರಿ ಪೆರ್ಗಡಲೆಗಿಂದು ಅವೊಂಜಿ ದುಂಬುರ್ದು ಬೊಕ್ಕಲ್ಲ ಒಂಜಿ ವಾಡಿಕೆ ಮಂಡೆ ಮೂಜನೇ ಸಾರಿಕ್ ಮಂಡೆಗೆ ದಿವೊಂಡು ಜೀಟಿಗೆ ಮೂಲು ದೊಂಪದಾಳಿ ತವಲು ರಡ್ಡು ಪಂಚ ಜೀಟಿಗೆ ಮೂಜಿ ಕೋಲು ಜೀಟಿಗೆ ಅವು ಇಲೆಕ್ಕೊಗಾದಿಪ್ಪ ಊರುಗು ಕುಂಟಿ ಗುತ್ತ ಮಂಡೆ ಮಾರಿ ಲೆಕ್ಕೊಗಾದಿಪ್ಪು ಅವೇನು ಕಲೆಯನ ಮಂಡೆಗೆ ಜೀಟಿಗೆ ಮಂಡೆಗೆ ಜೀಟಿಗೆ ದಿವ ಬೊಕ್ಕ ಪೋಬುಲ್ ಅಂಚೇನೆ ಹದ್ಯೋರ್ದ ಅದ್ಯ ಮನ್ನ ದುಂಬುಡು ಬಂತೆರ ಅವು ಬಾರಿ ನಂಜಿದ ದೈವ ಅಂದ್ ಬೊಲ್ಲಿ ಬಂಗಾರ ತುಂಡು ಆಬುಜ್ಜಿ ಆ ದೈವಗು ಮಂಡೆಗದ್ದ ಒಂದು ಬಾರಿ ಬಾರಿ ಪೊರ್ಲವು ಮಂಡೆ ಗದ್ದ ಒಂದು ಪೋದು ಮೆಲ್ಲ ಮೆಲ್ಲ ಹೆಜ್ಜೆದಿ ಒಂದು ಭಾರಿ ಪೊರ್ಲು ತುವರೆ ಭಾರಿ ಐಸ್ ಅವು ಆ ಹೆಜ್ಜೆಗೆ ದಾದಂದು ಪುತಾರೆ ನಿಕಲ್ನ ಹೆಜ್ಜೆಗೆ ಮನ್ನ ಹಜ್ಜೋದ ಅಜ್ಜ ಪೋಪುಣಂದು ವಾ ದೈವ ಇತ್ತಂಡಲ್ಲ ಇತ್ತೆ ಲೆಕ್ಕಿಸಿರಿ ರಕ್ತೇಶ್ವರಿ ದುಗಲೆ ಒಟ್ಟುಗಿತ್ತಂಡಲ್ಲ ರಕ್ತೇಶ್ವರಿ ಫಾಸ್ಟ್ ಪೋನಲ್ಲ ದುಗಲೆ ಅಡೆ ಪೋದ ಆನೇಟ ರಕ್ತೇಶ್ವರಿ ಉಂತೋಡು ಅಂಚ ಅಂಚಿನ ಕಟ್ಲೆ ಉಂಡು ದಯಪಂಡ ಅವು ಪೊರ್ಲು ಅಂಚ ಆಯಾಗ ಅಬತ್ತರ ಇಪ್ಪುನೇ ಸಿರಿ ಸುತ್ತುದಾಯ ಬೊಕ್ಕ ಸವಾರಿ ನಲ್ಕೆ ಒಂದು ಮಾತ ಮಾಲದ ಉರುಡು ಇಜ್ಜಿ ಮುದ್ರೆದ ಸುತ್ತನಿ ಬರ ಜೀಟಿಗೆ ಪತ್ತೊಂದಾಯ ಬೊಕ್ಕನೆ ಅವತ್ತಾರ ಅಂದು ಅವ್ರು ಮಾಲದ ಉರುಟು ಅಂಚೆ ಉಂಟು ಕಟ್ಲೆ ಅಂಚೆ ಬಾಕಿ ಕೊಟ್ಟು ಕೆಲವು ಇಪ್ಪುನಿಗೆ ಕೆಲವು ಈ ಬಂಡಾಡಿದುಗಲಾಗ ಮುರಣೆಂಜಿ ಬಂಡೇರು ಗುದ್ದೊನ್ನ ಮತ್ತ ಉಂಡು ಅಂದ ಐಕೆ ಎನ್ನ ಅಭಿಪ್ರಾಯ ಯಾನ್ ಮಾಲದ ಊರ್ದ ಕಟ್ಲೆ ನೀ ಮಲ್ತೊಂದಿಲ್ಲ ಕಟ್ಲೆ ಇಪ್ಪು ದಯವಂದ ಯಾನ್ ಆತ ತೇರಿದಿ ಏನಾರ್ದು ಪ್ರದೇಶ ಪ್ರದೇಶ ಊರುಗೊಂಜಿ ಕಟ್ಲೆ ಅಂದುಂಡು ಇಪ್ಪುಂಡು ಪಂಡ ಏನಾರ್ದು ಪಂಡ ಇತ್ತೆ ಅವಳು ಜೀಟಿಗೆ ತರಕ ದೀಪುನ್ನಾಂಡು ಈರು ಅಜ್ಜೋರ್ದ ಅಜ್ಜೆ ಪಜ್ಜೆ ದೀಪುನ ಮದಿಮಾಲು ಪಜ್ಜೆ ಅಂದ್ ಅವು ದೀಪುನೆ ಬಂಡ ಅಲ್ಲಂತೆ ನಂಜೆಲ್ದಿ ಅಂಚ ನಿಕಲ್ ಪನ್ಪನೆ ಆಯ್ತಾ ದಯಪಂಡ ಬೊಳ್ಳಿ ಬಂಗಾರ ತುಂಡೈಕ ಆಕರ್ಷಣೆ ಆಕರ್ಷಣೆ ಅಂದ್ ಬೊಕ್ಕೊಂಜಿ ಬರ್ಪುನ್ ಲಂಜಿ 10 ಬಿರಲು ಶರಣು ಮಲ್ತದೆ ಅಂಚ ಬರ್ಪುನು ತೆಂಬಾರದ ಸ್ವರಕ್ಕು ಆಗ್ತದೆ ಅವು ಈರೆಗ್ ಬನ್ನಾಪಿನ ಅಲ್ತರದೆ ಬರ್ಪಿನ ಅಂದ್ ಬನ್ನಾಪಿನ ಅಲ್ತರದೆ ಬರ್ಪಿನ ಅಲ್ತ ವಜ್ಜೋ ಗಜ್ಜ ಒಂದು ವಜ್ಜದಿ ಬನ್ನ ಬಾರಿ ಒಂಜಿ ಸೋಕು ತುವರೆ ಬೊಕ್ಕೊಂಜಿ ಕೋಲಿ ಜಿಟಿಗೆ ಪಂಚ ಜಿಟಿಗೆ ಬಲಿತ್ತ ಮುದ್ರೆದ ಸುತ್ತ ಬತ್ತ ದಿವರ್ನಲ್ ಒಂಜಿ ಬಾರಿ ಪೊರ್ಲು ತುವರೆ ಬಾರಿ ಇಡೀ ಇವರ ಸಭೆ ಬರೋಣತ್ತೆ ಕನ್ನಡ ನೀರು ಪಾಡ್ಬೇರು ಕೆಲ ಪಂಚ ಜಿಟಿಗೆ ಕೋಲ್ ಜಿಟಿಗೆ ದಿವನ್ನ ಕಟ್ಟಲ ಜೀಟಿಗೆ ಇಂಚಿಡ ದೊಂದಿದ ಸೂ ಅರ್ಲೊಂದಿಪ್ಪನು ಮೂಲೊಂಜಿ ಕರ್ಬದ ಕಟ್ಟ ಇಪ್ಪನು ಇಡೀ ಮಂಡ್ಯದ ದಿವನ್ನಾಗ ದೈವ ಇಡೀ ಇವರ ಒಂದು ಸಭೆ ಮತ್ತು ಅವರ ಕನ್ನಡ ನೀರು ಬಿಡ್ಬೇಕು. ಅದೇ ಆತ ಕಠಿಣವಾಯಿನ ಕಠಿಣವಾಯಿನ ದೈವ ಕಠಿಣವಾಯಿನ ನೇಮಲ ಸಾಧಾರಣ ಮಟ್ಟಿಗೆ ದುಗಲಯದ ಕಟ್ಲೆ ನನ್ನ ಮೇರ್ ಮಾತ್ರ ಕಟ್ಟಿನ ಅಲ್ಪ ಕೆಲವು ಊರುಗೊಂಜಿ ಕಟ್ಲೆ ಇಪ್ಪು ನಾವು ಊರಿಗೆ ಸಂದಾಯಿತ ಮತ್ತೊಂದು ಕೋಪ ಮತ್ತೆ ದುಗ್ಗಲಾಗಿ ಬೇತೆ ಕಡೆ ತಲೆಪಟ್ಟ ತಲೆಮನೆ ಪೂರ ಕಟ್ಟಬೇರು ಕಟ್ಟುವೀರು ಕಟ್ಟುವೀರು ನೀರ್ನ ಮಾಲದ ಕಟ್ಲಿಡ ಮಾತ್ರ ಮಾಲದ ಕಟ್ಲಿಡ ಮಾತ್ರ ತಲೆಪಟ್ಟ ತಲೆಮನೆ ಇಂಕ ಇತ್ತೆ ನಲ್ಲೂರು ಐನು ಗ್ರಾಮ ನಲ್ಲೂರು ಮುಡಾರು ರೆಂಜಲ ಎರ್ತೂರು ಇಂಚು ಮಾತ ಲೆಪ್ಪೇರು ಸಾಧಾರಣ ಕೊಡಿಗೆ ಪೋಪೇನೆ ಆಂಡ ಅಗ್ಲು ದುಮ್ಮದ ಕಟ್ಲೆ ಎಂಚ ಮಲ್ಪಡಿ ಆನ್ ಮಾಲದ ಕಟ್ಲೆಯನ್ನು ಮಲ್ತಂಡಾವ ಅತ್ತ ನಿಗ್ಲು ಎಂಚ ದುಮ್ಮು ಕಟ್ಲೆ ಮಲ್ತಾರೆ ಪದ್ದಾಯ ಕಟ್ಟದೆ ಅಂಡ ಪದ್ದಾಯ ಕಟ್ಟದ ಮಲ್ಪೆ ಅವತ್ತು ಎಂಕ್ಲೆಗ್ ಇಂಚೆನಿ ಮಾಲದ ಕಟ್ಲೆನೆ ಬೋರ್ಡ್ ತರೆಕಾಲದ ನಿಯಮ ಅಂಚೆನಿ ದಾಲಜಿ ಕಾಲಿಂಜಿ ಕೆಬಿನ ಕೆಬಿಕ್ ಮಾತ್ರ ಪೊಕ್ಕ ದಾಲ ಪದ್ದಾಯ ಕಟ್ರನಿಜ್ಜಿ ಕಾಲಿಂಚಿನಿ ತರೆ ಸೂಡಿಬಾರ್ದು ಅಂಚ ಅಂಚ ಐಕ್ ದಾಲ ಇತ್ತೆ ಒಂಜಿನ ಇರು ಮಂಡೆ ಮಾರಿಡ್ದಾತ್ರ ಬತ್ತೀನಿ ಬಣ್ಪ ನೆಕ್ ಕಾರಣದಾದ ಅಂದು ಕುಡೋರ ಇರ್ನ ಅಪ್ಪಡವಿನ ಕೇನೋಡು ಈ ದೈವಗೂ ತಲೆಪಟ್ಟದಂತೆ ಮಾಲಡಿ ಇಪ್ಪಂದು ಪೆರೆ ಕಾರಣದಾದ ಆತನ ಬೇತೆ ಕೆಲವು ಕಡೆ ಉಂಡು ಎಂಕಲ್ನ ಊರುಡು ಒಂಜಿ ಉಲ್ಲಾಕ್ಲೆಗ್ ಬಲಾಂಡಿಗೆ ತಲೆಪಟ್ಟ ಇಪ್ಪುನಾಗ ಬಾಕಿ ದೈವಕ್ಕೆ ತಲೆಪಟ್ಟ ದೀಪನ ಕ್ರಮ ಇಚ್ಛ ಇತ್ತೆ ಉಳ್ಳಾಕ್ಲೆಗ್ ಐಬೊಕ್ಕ ಬಾಕಿ ಪುರ ದೀಪರು ಇತ್ತೆ ಮೂರು ಕಂಡೆವುದು ಉಳ್ಳಾಯಗ್ ತಲೆಪಟ್ಟ ಪದ್ದೆ ಇತ್ತದ ಅಂಡ ಬಾಕಿ ದೈವಳಿಗೆ ತರೆ ಕಲೆದ ನೇಮ ಪಂಡ ತಲೆಪಟ್ಟ ಪದ್ದೆ ದೀವಂದೇ ನೇಮ ಈ ಕ್ರಮಟ್ಟು ನೇಮ ಉಂಡು ಅಂಡ ಒಂದು ಖಾಲಿ ಕೆಬಿನ ಮಾತ್ರ ಕಟ್ಟುನು ದಾಲ ಕಟ್ಟಂದೆ ಅವು ಒಂದು ಮುಕ್ಕ ಮಾಲದ ಊರುಡು ಖಾಲಿ ಕೆಬಿನ ಮಾತ್ರ ಮುಗ ಏರುಂಡು ಬೊಲ್ಲಿದ ಮುಗ ಮಾತ್ರ ಅವು ಮಾತ ಉಂಡು ಮುಗ ಪೂರ ಉಂಡು ಬೊಕ್ಕ ನಿಕ್ಲೆಗ್ ಅಣ್ಣಿ ಬಂಡ ಸಿರಿತನಿಯ ಅತ್ತ ಪಾಲೆದನಿ ಯಾಕೆ ದುಂಬುಡು ಪಾಲೆದನಿ ಪಾಡೊಂದಿತ್ತು ಪಾಲೆದನಿ ಎಲ್ಲಿಯನ ಮಲ್ಲನ ಪಾಲೆದನಿ ಸಾಧಾರಣ ಇಂಚ ಬಾಕಿ ದೈವ ಆತೆ ಮಲ್ಲದಾಲ ಮಲ್ಲದಾಲ ಇಜ್ಜಿ ಮುಗ ಏರ್ದ ನೇಮ ಮುಗ ಏರ್ದ ನೇಮ ಬದಿಕಾರದ ಕಟ್ಲೆ ಭದ್ರಾಕಾರದ ಮುಗ ಅಂದ್ ಅದೇ ಬದಿಕಾರದ ಕಟ್ಲೆ ಉಂಡು ಕೂಡ ಬದಿಕಾರ ಪೂರ ಬದಿಕಾರದ ಕಟ್ಲೆ ಬರೋ. ನಮಸ್ಕಾರ ಏರು ಬಾತಿರಂದುಲ್ಲ ನಾರಾಯಣ ಪೂಜಾರಿ ಪಲ್ಲೆ ನಾರಾಯಣಣ್ಣ ಕಟ್ಟಲ್ ಸರ್ ನಮಸ್ಕಾರ ಪಲ್ಲೆ ಪಲ್ಲೆ ದೈವದ ಕಾಲ ಕಾರ್ಯಕ್ರಮ ಕೂಂದಿಲ್ಲ ಮಸ್ತ್ ಟೈಮ್ ಗೊತ್ತಾ ಹಾ ಪಲ್ಲೆಣ್ಣ ಕಾಲ್ ತಾಗೊಂದಿಜ್ಜಿ ಇತ್ತೆ ತಾಗಂಡತೆ ನಂದು ಬೊಕ್ಕ ದಾದ ಬಣ್ಣ ನನ್ನ ಪ್ರಶ್ನೆ ಒಂದು ಕಟ್ಟು ಕಟ್ಟಲೆ ಚೇಂಜಸ್ ಮಲ್ಪರ ಬಲ್ಲಿ ಪನೊಂದಿಪ್ಪೇರದಿ ಓ ಈ ಭೂತಾಲಯದ ಕಟ್ಟು ಕಟ್ಟಲೆ ಚೇಂಜ್ ಮಲ್ಪರ ಬಲ್ಲಿ ಅಂಚ ಮತ್ತ ಕೆಲವು ಪನ್ಪೇರ ಐತೆ ಈ ಊತದ ತುಲೆ ಭಂಡಾರ ಜಪ್ಪನಾಗ ಓಲ ಕಟ್ಟುನಾಗ ಕಟ್ಟುದಾಗ ಐತೆ ಪನ್ಪೇರ್ ತುಲೆ ಪೂರನ ಪುರಾಣ ಅಂತ ಏನ್ ಬೇರ್ತುಲೆ ಅಂದ್ ಐಕಿರ್ದಾದ ಪನ್ಪರ್ ಓ ಮಲ್ಪೆರೆ ಬಲ್ಲಿಂದ ಬಂಡದ ಎಂಕೀರ್ ಪನ್ನ ಅರ್ಥನೇ ಐಜಿ ಭೂತಾಲ ಐತೆ ಕಟ್ಟು ನಮ್ಮ ಚೇಂಜ್ ಆಪಣ ಅಂತ ಈ ಒಂಜಿ ನಮ್ಮನಿ ಕಟ್ಟು ಮಲ್ವೇರು ಕೆಲವು ಬದಲಾವಣೆ ಮಲ್ವೇರು ಪನ್ಪರತೆ ಪನ್ಪುರೆ ಪನ್ಪೆರತೆ ಐತೆ ಅಂದ್ ಕಟ್ಟು ಬದಲ್ ಪೆರೆ ಬಲ್ಲಿ ಪರತೆನ್ ನಿಗಿಪೆರೆ ಬಲ್ಲಿ ಪೊಸತೆನ್ ತೋಡ್ರೆ ಬಲ್ಲಿ ಈ ಪೂರಣ ಅಪುರಾಣ ಅನ್ಕೊಂಡದ ಅದೇ ಅವೇನ ವಿಷಾಮೃತಕ್ಕೇನ್ ನಾವು ಅದು ವಿಷಾಮೃತ ಕೇನ್ ಬೇರೆ ಅದು ಪೂರಣ ಅಪುರಾಣ ಅಂತ ಕೇನ್ ಬೇರೆ ಅಂದ ಅವೇನೇ ಕೇನ್ನು ಅವೇನ ಈ ಒಕ್ಕಣೆಗೊನ್ನ ಪೂರ ಉದ್ದೋಗ ಬನ್ಪೇರು ಅವೊಂಜಿ ಒಕ್ಕಣದ ಪೊರ್ಲು ಪನ್ಪೇರು ಪೂರ್ವನುಡಿಗೆ ಪೊಟ್ಟಿ ಅಪುರೊಂದು ತುಲೆ ಚೇಂಜ್ ಮಾಡ್ತಾರೆ ಪೂರಿ ಕಟ್ಟಿನ ಮಲ್ತವನ ಬರ್ಪ ಅನ್ಪ ಹಾ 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 ಅದೇ ಓವಣ್ಣರೇ ಅತನ ಪೂರಣ ಅಪುರಾಣ ಅಂತ ಕೇನಾಗ ಮಧ್ಯಸ್ಥನಾಗ್ಲಿ ಏನ ಬಂತೀರಿ ಎಂಗ್ಲು ಬಂಡ ಪೂರಿ ಏರಿಯರ್ನ ಕಟ್ಟಿನ ಮಲ್ತೊಂದು ಬರ್ಪ ದುಂಬುದ ಎಂಗ್ಲು ಇಲ್ಲ ಕಟ್ಟಿನ ಅಲಿಪೂಜೆ ಅನ್ಮನ್ಪ ಅಂದ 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 ಪೂರ್ವ ಎಂಚರಿನ ಲೆಕ್ಕ ಅಲ್ಪ ನಿಜವಾದ ಅಂದ ಅಲ್ಪ ಕಟ್ಟು ಚೇಂಜ್ ಮಲ್ಪನ ಈ ನಾಂಡಲ ಇತ್ತು ವಿಮರ್ಶೆ ನಾನು ಯಾರು ಲೆಕ್ಕ ಅಥವಾ ಎಂಚ ಆಪುಂಡು ಗೊತ್ತುಂಡೆ ಅನ್ನರೆ ದೈವಕ್ಕೇನುಂಡು ಪೂರ್ವನ ಅಪೂರ್ವನ ದಾಲ ಹೆಚ್ಚು ಕಮ್ಮಿ ದಾಲ ಉಂಡೋ ದೈವಕ್ಕೆ ಎನ್ನುದಾಲ ಅವೇ ಪರತೆನ್ ನಿಗುತ್ತರ ಪೊಸತೆನ್ ತೋಡಿಯರ ಪನ್ಪುನೇನು ಪೂರ್ವನ ಅಪೂರ್ವನಂದು ಒತ್ತೆ ಕುದ್ಯ ಮಲ್ತ ಪನ್ಪೇರು ಅಪ್ಪಗ ಪೂರ್ವನ ಅತ್ತಂದ ಅಪೂರ್ವ ಅಲ್ಪರೆ ಬುಡ್ತುಜ ಎಂಗುಲು ಪೂರ್ವ ಕಟ್ಟಡೆ ಉಲ್ಲಾ ಪನ್ಪುನ ಅವೇನು ಕೂಡ ದೈವಗು ದೈವಡ ಪನ್ಪೇರು ಆತ ಪೊಸತೆನ್ ಅಂದ್ ಪರತೆನ್ ನಿಗುಪುಜ ಪನ್ಪುನ ಚಿತ್ತನ ಕ್ರಮಟ್ಟೆ ಪನ್ಪೇರು ಐತ ಅರ್ಥ ಪೊಸತೆನ್ ತೋಡ್ರೆ ಅವಕಾಶ ಉಂಡೊಂದು ಅರ್ಥ ಅತ್ತು ಪೊಸತೆನ್ ತೋಡ್ರೆ ಅವಕಾಶ ಉಂಡೊಂದು ಅರ್ಥ ಅತ್ತು ಕೆಲವು ಕಡೆ ಅವಕಾಶ ಉಂಡುಂದಲ ಅರ್ಥ ಮಲ್ಪೊಲಿ ಕೆಲವು ಕಡೆ ಅನಿವಾರ್ಯವಾದ ಕೆಲವು ಕಟ್ಟಲಿನ ಪಗಪುನಂಚಿತ್ತನ ಕ್ರಮಕ್ಕಲು ಬರ್ಪುಂಡು ಆ ಸಂದರ್ಭಡು ಅವೇನು ಉಪಯೋಗ ಮಲ್ಪೆರೆ ಆಪುಂಡು ರಡ್ಡು ನಮ್ಮನ್ನೆಲ್ಲ ದೆತ್ತೋನಲ್ಲಿ ಅಂಡ ಮೂಲತವಾದ ಅಂಚಿತ್ತನ ಕಟ್ಟು ಪಗ ಕ್ರಮ ಮೂಲತವಾದ ಫಂಡ ಐಟ್ ಎಂಕಲ್ನ ಹೋಬಲ್ ಕಟ್ಟೆ ಎಂಕಲ್ನ ಕಾರ್ಲ ಹೋಬಲಿ ಬರ್ಪುಂಡು ಹೋಬಲ್ಲ ಕಟ್ಟಡು ಗುತ್ತುದಾಗಲು ಬಾಮ ಬತ್ತಿನಾಗಲು ಲೆಪ್ಪೇರು ಅಸ್ರಣ್ಣೇರ್ ಲೆಪ್ಪೇರು ಇತ್ತೆ ಅಸ್ರಣ್ಣೇರ್ಡ ಇಸಾಮೃತ ಕೇಂದ್ರ ಗುತ್ತುದಾಗಲ್ಡ ದೈವ ಕೇಂದ್ರ ಉಂಡು ಪೂರಣ ಅಪೂರಣ ಅಂದ್ ಗುತ್ತುದಾಗಲ್ಡ ನಿಕೇನೋಡು ಅಸ್ರಣ್ಣೆರಡು ಇಸಾಮೃತಗೆ ನೋಡು ಅಸ್ರಣ್ಣೆರಡು ಇಸಾಮೃತಕ್ಕೆ ಮೊಗಳ ಪೂರಣ ಪೂರಣ ಅಪೂರಣ ಅಂದ್ ಗುತ್ತುದಾಗಲ್ಡ ಕೇನೋಡು ದಯನ್ ನಾವು ಮಾಲದ ಊರ್ಲ ಉಂಡು ನಲ್ಲೂರು ಮುಡಾರು ಎಂಕಲ ಹೋಬಲ್ಲ ಕಟ್ಟೆ ಎಂಕಲ ಕಟ್ಲು ಬಣ್ಣ 500 ಮಾಗನೆ ಲೆಪ್ಪರುಂಡು ಏತ್ ಮಾಗನೆ ಉಂಡು ಆತ ಮಾಗನೆ ಲೆತ್ತದು ಎಂಕಲ ಹೋಬಲ್ದ ಕಟ್ಟೆ ಬೇತೆ ರಾಜ್ಯರು ದೇಶರು ಈ ದೈವ ಮುಕುಳ್ಳ ಗುತ್ತುದಾಗಲ ಪೂರ್ವನ ಅಪೂರ್ಣಗೆ ಗುತ್ತುದಾಗಲ ಮದಿಪುದಾದ ಗುತ್ತುದಾಗಲ ಮದಿತ ಬಣ್ಣ ಪೂರಣ ಅಪೂರ್ಣ ದೈವ ಗೊತ್ತಿತ್ತನ ಹೊಸತು ತೋಡೊಚ್ಚಿ ಪರತನು ಗಿಪ್ಪೊಚ್ಚಿ ಪೂರ್ವಗೊಂಜಿ ಅಂತರ ಬರಂದು ಲೆಕ್ಕ ಪೂರದ ಕಟ್ಲೆ ಎಂಚೊಂಡ ಅವೇ ಕಟ್ಲೆಗೆ ಮಾಲದ ಗ್ರಾಮ ಮಾಲನ್ನು ಎಡ್ಡ ರೀತಿ ನಡಪಾದ ನಡಪಾದ ಪೋಲ ಪಣಪ ನಂಚಿತನ ಅರಿಕೆ ಆ ಕುಲ್ ಮಲ್ಪೆ ಮಲ್ಪೆ ಇತ್ತೆ ಮೂಲ ಮಸ್ತ್ ಜನ ನಮ್ಮ ಈ ದೈವದ ಕಲತ್ ಕಾರ್ಯಕ್ರಮ ತಗೊಂಡಲ್ಲರೆ Vishwanath Bangera ಮಸ್ಕರ್ತಿರದ ಇನಿತ ಬಿನ್ನೆರೆಗೆ ಬೊಕ್ಕ ತುಳುವ ಬಳ್ಳಿ ದಯಾನಂದ ಕತ್ತಲ್ ಸಾರಿಗೆ ಎನ್ನ ಮೋಕೆದ ಸೊಲ್ಮೇಲೆ ಬನಂದುಲ್ಲೇರು ಸೊಲ್ಮೇಲೆ ವಿಶ್ವಣ್ಣ ಇರಗೆ ಅಂಜನೆ ಭರತ್ ದೇವಾಡಿಗ ಭರತ್ ಮೇರ್ ತೊಂದಲೆ ಪ್ರಭಾಕರ್ ದಿವಾಕರ್ ತೊಂದುಲ್ಲೇರು ಲೈವ್ ಬರೊಂದಿಜ್ಜಿ ಅವಿತ್ತ ಬರೊಂದುಂಡು ವಿನೋದ್ ವಿನೋ ಆರ್ ತೊಗೊಂದುಲ್ಲೇರು ವಿಶ್ವನಾಥ್ ಬಂಗೇರ ತೊಗೊಂದುಲ್ಲೇರು ಅಂಜನೆ ಸೀತಾರಾಮ್ ಸುವರ್ಣ ಅಭಿಷೇಕ್ ಪೂಜಾರಿ ತೊಗೊಂದುಲ್ಲೇರು ಸುಹಾಸ್ ದೇವಾಡಿಗ ಜಗದೀಶ್ ಎಸ್ ಪೂಜಾರಿ ತೊಗೊಂದುಲ್ಲೇರು ಅಂಜನೆ ಸಂತೋಷ್ ಶೆಟ್ಟಿ ತೊಗೊಂದುಲ್ಲೇರು ಕಿರಣ್ ಕುಮಾರ್ ತೊಗೊಂದುಲ್ಲೇರು ಜಯಪ್ರಸಾದ್ ಪೂಜಾರಿ ತೊಗೊಂದುಲ್ಲೇರು ನಂಗೆ ನಮಸ್ಕಾರ ಕೊರಂದುಲ್ಲೇರು ಉಮೇಶ್ ಶೆಟ್ಟಿ ರತ್ನಾಕರ್ ಪಿ ಚರಣ್ ಕನಿಯೂರು ಪನ್ಪೇರು ನಮಸ್ಕಾರ ಪುತ್ತೂರು ಸುಳ್ಯ ಬಾಗಡ್ ಹೆಚ್ಚಾದ ಪೂರ ದೈವಳಿಗೆ ಅರದಾಲ ಮಂಜಾಲ ಬಣ್ಣ ಅತ್ತು ಕೆಂಪು ಬಣ್ಣ ಔದಾಯೆ ಬಣ್ಣದಕ್ಕೆ ಏನಂತುಳ್ಳೇರು ಅಶೋಕ್ ಶೆಟ್ಟಿ ಚಂದ್ರ ಅಮೆಕ್ಕಲ ಮಲಯಾಳ ಮಡಿವಾಳ ನೆಟ್ ಮಲಯಾಳ ಮಡಿವಾಳ ಲೆಫ್ಟ್ ಪನಂದುಲ್ಲೇರು ಹೌದಾ ಅದೇ ಮಲಯಾಳ ಮಡವಾಳ ಅಂದುಂಡ ಇಜ್ಜಿ ಮಲಯಾಳ ಮಡಿವಾಳ ಲೆಫ್ಟ್ ಅವರು ಕತ್ತಲ್ ಸಾರ್ ಅಂದು ಪಣಂತುಳ್ಳೇರು ಎಂಚಿನಂದು ಅರ್ಥ ಆಪುಜವು ನಮಸ್ಕಾರ ರಾಜಣ್ಣಗೆ ನಮಸ್ಕಾರ ದಯಾನಂದ ಕೊರಂದುಳ್ಳೇರು ಸಂತೋಷ್ ಶೆಟ್ಟಿ ಉಮೇಶ್ ಶೆಟ್ಟಿ ವಿಶಾಂತ್ ಪೂಜಾರಿ ದಯಾನಂದ್ ಅಶುದ್ಧ ಬದಿಕಾರ ಪತ್ತೊಂದು ಆಂಡ ಬದಿಕಾರ ಪತ್ತೊಡ್ಡ ಪತ್ತೊಡಂಡ ಮದಿಮೆ ಆವಡ ಅಂದಕೇನು ಬದಿಕಾರ ಪತ್ತೊಡಂಡ ಮದಿಮೆ ಆವಡ ಅಂದಕೇನು ಉತ್ತರ ಪನ್ನುಂಡು ಶುಭ ವಿನಯ್ ಬೋಳಂತೂರು ತೋಂದುಲ್ಲೇರು ನಾರಾಯಣ ಪೂಜಾರಿ ತೋಂದುಲ್ಲೇರು ಪ್ರತಾಪ್ ತೋಂದುಲ್ಲೇರು ಚೇತನ್ ಬಂಗೇರ ತೋಂದುಲ್ಲೇರು ನಿತಿನ್ ಪೂಜಾರಿ ತೋಂದುಲ್ಲೇರು ರಾಜು ಪರವೇರ್ನ ಬೈದೆರ್ಲೆನ ಕೊಡಮನಿತ ಕೋಲ ಕೊಡಮಂತಾಯ ಕೋಲ ಸೂಪರ್ ಪನ್ನೊಂದುಲ್ಲೇರು ಜಗದೀಶ್ ಸಂಜೀವ ಅರುಣ್ ಶೆಟ್ಟಿ ಪನ್ನೊಂದುಲ್ಲೇರು ಉಮೇಶ್ ಶೆಟ್ಟಿ ಉಮೇಶ್ ಅಣ್ಣ ಉಮೇಶ್ ಅಣ್ಣ ಪನ್ಲೆ ಸುಧಾಕರ್ ಮಡಿವಾಳ ತೋಂದ್ಲೆ ಹರಿಪ್ರಸಾದ್ ಅಮೀನ್ ತೋಳ್ಳೆ ಗಿರೀಶ್ ರೈ ಎನ್ಮೂರು ತಗೊಂದುಳ್ಳೇರು ಯಶ್ವಿತ್ ಅಡಪ್ಪ ದುಗ್ಗಲಾಯ ದೈವದ ಆದಿ ದುಗ್ಗಲಾಪು ಕನಂತೂರು ಒಂದು ಪಣಂದುಳ್ಳೇರು ಆದಿ ದುಗ್ಗಲಾಪು ಕನಂತೂರು ಒಂದು ಪಣಂತುಳ್ಳೇರು ಒಂದೇನು ಈ ಬಗೆಟ್ಲ ನಮ್ಮ ತೆರಿಯ ನೋಡು ಕನಂತೂರುದ ನೇಮಕಟ್ಟು ನಾರೆಡ ನೆತ್ತ ಕಾ ಪಾರ್ದನದಾದಂದು ಅವೆಲ್ಲ ತೆರಿಯೋ ನೋಡು ನಮ್ಮ ಪ್ರಸಾದ್ ಇರುವಾಯಿಲು ತಗೊಂದುಳ್ಳೇರು ಸಂತೋಷ್ ಕುಮಾರ್ ತಗೊಂದುಳ್ಳೇರು ಪಿಂಕಿ ಕುಲಾಲ್ ಚಾವಡಿದ ದೈವ ಸ್ವರೂಪಲೆಗು ಸೊಲ್ಮೇಲವು ಹೊರ್ಲಲೇಸ್ ಮಹಾಬಲ ಅಮೀನ್ ಬಾರಿ ದೈವದ ಕಲಾ ಬಾರಿ ಅಡ್ಡೆ ಕಾರ್ಯಕ್ರಮ ಶಿವಪೂಜಾರಿ ನಮಸ್ಕಾರ ಬಾರಿ ಅಡ್ಡೆ ಕಾರ್ಯಕ್ರಮ ಬಿನ್ನೆರೆಗೆ ಬೊಕ್ಕದಾಯನಂದನಾಗ ಸೊಲ್ಮೇಲವು ಲಕ್ಷ್ಮೀಶ ಕೊಂಪದವು ತಗೊಂದುಳ್ಳೇರು ಕೆ ಈಶ್ವರ ತಗೊಂದುಳ್ಳೇರು ದಿವಾಕರ ಬಳ್ಳಾಲ್ ತಗೊಂದುಳ್ಳೇರು ಅಂಜನೆ ನಾರಾಯಣ್ ಪೂಜಾರಿ ತಗೊಂದುಳ್ಳೇರು ಮಾಲದ ಊರು ಬಂಡ ಮಾನಿಲನ ಕೇನೇರು ಮಾನಿಲ ಅತ್ತೆ ಮಾಲ ಬಂಡ ಕಾರ್ಕಳದಲ್ಪ ಇಪ್ಪು ನಾವು ಅದೇ ಅಂದೆ ಉಮೇಶ್ ಶೆಟ್ಟಿ ತಗೊಂದುಳ್ಳೇರು ಅಂಜನೆ ಸೋವಿಯಾ ಪೂಜಾರಿ ತಗೊಂದುಳ್ಳೇರು ಅಂಜನೆ ಭಾಸ್ಕರ್ ಬಿ ಶೆಟ್ಟಿ ಮುಲ್ಪ ಕುಲ್ದಿನಕುಲು ತಾರ್ಲ ಕಾರ್ಲ ತಾಲೂಕು ಉತ್ತರ ಕೊಂದುಳ್ಳೇರು ವನಿತಾ ಕರ್ಕೇರ ಚಂದ್ರಾಸ್ ಕುಲಾಲ್ ನಿರಂಜನ್ ಕರ್ಕೇರ ಬಾಲಗೋಪಾಲ ಬಳ್ಳಾಲ್ ಕೆಲವೇರು ಹಿರೇಬಂಡಾಡಿ ಇಂದ ಪನ್ಪೇರು ಪನ್ಪೇರೆ ಉಂಡಂಚಿ ಹಿರೇಬಂಡಾಡಿ ತೀರ್ಥ ಬಂಡಾಡಿ ಮಿತ್ತ ಬಂಡಾಡಿ ತೀರ್ಥ ಬಂಡಾಡಿ ಮಿತ್ತ ಬಂಡಾಡಿ ಹಿರೇಬಂಡಾಡಿ ಇಂದ ಪನ್ಪೇರು ಪಂಡೇರು ಸಂತೋಷ್ ಕುಲಾಲ್ ತಲಪಾಡಿ ಸಂದೀಪ್ ಕೆ ಪೂಜಾರಿ ರತ್ನ ಹೆಗಡೆ ಯಶ್ವಿತ್ ಲೋಕನಾಥ್ ಶೆಟ್ಟಿ ದಿತೇಶ್ ಪೂಜಾರಿ ಮೊಕಲು ತೋಂದುಲ್ಲೆ ಸಂಪತ್ ಕೆ ಶೆಟ್ಟಿ ಬೆಹರನೇರ್ದು ತೋಂದುಲ್ಲೇರಿಗೆ ಸಂಪತ್ತನ್ನೇ ಬಾರಿ ಪೊರ್ಲುದ ದೈವದ ಕಲಾ ಅಂತ ಪಣಂದುಲ್ಲೇರು ನಮಸ್ಕಾರ ಏರ್ಪಾತಿರಂದುಲ್ಲಾರು ಉಲ್ತರು ನಮಸ್ಕಾರ ಕಥಾ ಸರ್ ನಮಸ್ಕಾರ ಯಾನು ರಘುನಾಥ್ ಮುಡುಬಿದ್ರಿರ್ದು ರಘುನಾಥಣ್ಣ ಬಲ್ಲೆ ಬಾರಿ ಖುಷಿ ಆಂಡು ಲೆತ್ತಿನ ಪೋಪನೇ ಲೇದೋಡು ವೇದಿಕೆಗೆ ಓಹೋ ಒಂದ್ ಎಂಕುಲು ಮಾತ ಒಂಜಿ ಎಂಕುಲು ಮಾತ ಒಂಜಿ ಕೆಲಸ ಹೋನಾಗ ಬಾರಿ ಒಂಜಿ ಒಟ್ಟುಗು ಇತ್ತಿನಕುಲು ಎಂಕುಲು ಈ ರೇಂಜಿನ ಕೆಲಸ ಅಲ್ಬಣ್ಣ ರಘುನಾಥಣ್ಣ ಯಾನು ವಾದ್ಯದೇನೆ ವಾದ್ಯದ ರಘುನಾಥ್ ಗೊತ್ತಾಣ ಮುಡುಬಿದ್ರಿ ಗೊತ್ತಾನ ರಘುನಾಥಣ್ಣ ರಘುನಾಥಣ್ಣ ಗೊತ್ತಾನ ಎಂಕುಲು ಎಂಕುಲು ಮಾತ ವಾದ್ಯ ಪೋನಾಗ ಅದಾಗ ಬೈದೆರ್ಲೆ ಕಟ್ಟುನು ಪೋಪೆ ಒಂಜಿ ಸಾದಾಗ 2 ಗಂಟೆ ಒಂಜಿ ಸಾದಗಾನ ರದ್ದು ಗಂಟೆ ಒರಿಯನ ಆನಮಣದ ಒಂಜಿ ನಲ್ಕೆ ನನ್ನ ಅಂಚಿನ ನಲ್ಕೆ ಬರ್ರಲೆಜ್ಜಿ ನನ್ನ ಆವರಲೆಜ್ಜಿ ಬೈದರ್ನೆ ಮೂಡು ಅಕುಲು ಬಾಬುಲು ಅಂಚನೆ ಪೂವಪ್ಪಲ್ ಅಂಚನೆ ಎಂಕುಲು ಎಂಕುಲು ಮನದಾನಂಜಿ ನಮ್ಮನೆ ಆಪ ಅಂದೆ ಅಂತೆ ಬಂದ ಯಾನത്തെ ಒಂಜಿ ಒರ್ಂಬ ವರ್ಷ ಆಂಡಿತ್ತ ಕೋಲದ ವಾದ್ಯ ಬುಡ್ದು ಒರ್ಂಬ 10 ವರ್ಷ ಆಂಡ್ ಯಾನತೆ ಈ ಮದ್ ಮದ ಕೆಲಸ ಐಕಿತ ಪೋದು ಯಾನ ಐಕಿತ ಪೋಪುಜಿ ಚರ್ಮದ ಚರ್ಮದ ತಾಸೆ ಲಾಸ್ಟ್ ಆಂಡ ಯಾನ ಲಾಸ್ಟ್ ಆತೆ ಓ ಚರ್ಮದ ತಾಸೆ ಅಕೇರಿ ಅನಗೀರ್ನ ಕಸು ಉಂತದೆ ಇರಿ ಕರೆಮಲ್ತಿನ ಎಡ್ಡಣ್ಣ ರಘುನಾಥನ್ನ ಈ ಚರ್ಮ ತಾಸೆಗಳ ಇತ್ತರ ಫೈಬರ್ ತಾಸೆಗಳ ದಾದ ವ್ಯತ್ಯಾಸ ಯಾನ್ ಇದೀಗೊಂದು ವಿಷಯ ನೋಡಿ ಕಥಾ ಸರ್ ದುಂಬು ಅವೇ ಬೇಲೆ ಎಂಕುಲು ಬೇಲೆ ಮಲ್ತೊಂದಿತ್ತ ಇತ್ತ ಎಂಜಿನಾತ ಮಂಡ ದುಂಬು ಚೂರಿ ಬಾಡೊಂದು ಉಪ್ಪುನಗ ಅವೊಂಜಿ ಚರ್ಮ ವಂಚ ಕೊರೊಂದಿತ್ತೇರೆ ಎಂಕುಲು ಪಾಂಡದು ಮಲ್ಪ ಒಂದಿತ್ತ ಏಪ ಆ ಟೈಮ್ ಎಂಕುಲೊಂಜಿ ಇತ್ತ ಚರ್ಮ ಕೊನಡುಂದಾಂಡ ಮಾರ್ಕೆಟ್ ಪೋಡುಂದಾಂಡ ಅತ್ತಗೊಂಜಿ ಅಕುಲು ಬೇರ್ಲೊಂಜಿ ಆನಮನೆ ಐಕ್ ಪಾಡೊಂದಿತ್ತೀರ ಚೂರಿ ಮತ್ತೆ ಎಂಕುಲು ಪಂಡುಂಡ ಆತ ಜಾಗ್ರತೆ ಅದು ಆತ ನೆಟ್ ಮಲ್ತು ಕೊರೊಂದಿತ್ತೇರು ಇತ್ತೆ ಅಕುಲ್ಲ ಪೋಯೇರು ದುಮ್ಮು ಮಾತ ಕೊರೊಂದಿತ್ತನ ಚರ್ಮ ಇತ್ತೆದ ಚರ್ಮ ಎಂಜಿನ ಪಣ್ಣಂಡ ಈರ್ನ ಒಂಜಿ ಕೋಲ ಒಂಜಿ 15 ತಾಸೆ ಕೊನೋಡ ಅಂದ ಪಂಡ ತೈಲ ಕಮ್ಮಿ ಅರ್ಥ ಅಂದ ಅಂದ ಆ ಟೈಮ್ ಚರ್ಮ ಬಣ್ಣಂಡ ಈರ್ನ ಒಂಜಿ ಒಂಜಿ ಎಂಕುಲು ಕಾವಲ ಮುಚ್ಚಿಂಡ ಸಾಧಾರಣ ಅರಗಲ ಇಡೀ ಬರೊಂದಿತ್ತನು ಅದೇ ಪಂಡ ಇತ್ತದ ಚರ್ಮ ಎಂಜಿನ ಮಣ್ಣ ಇತ್ತದ ಚರ್ಮ ಬಲ ಕಮ್ಮಿ ಅತ್ತೆ ಈರ್ ಎಂಚಿನ ಎಂಚಿನ ಎಕಡೆ ಚೈಲ ಕಮ್ಮಿ ಎಂಚಿನ ಬಂಡಾರಿ ಈರ್ ಅತ್ತ ಐಕ್ ಐಕ್ ಟೆಂಪರ್ ಕಮ್ಮಿ ಆ ಐಕ್ ಎಂಚಿನ ಬಣ್ಣಿ ಟೆಂಪರ್ಗೆ ಶಬ್ದದಾದ ಬಣ್ಣೀರ್ ಎಕಡೆ ಐಕ್ ತೈಲ ಜಿಂದ್ ತೈಲ ತೈಲ ಅನ್ನಂದು ಐಕ್ ಇತ್ತದ ಚರ್ಮಗು ತೈಲ ಕಮ್ಮಿ ಆ ಟೈಮ್ ತೈಲ ಬಂಡ ಟೆಂಪರ್ ಅದೇ ಅಂದ ಟೆಂಪರ್ ಟೆಂಪರ್ ಎಡ್ಡೆ ಶಬ್ದ ಎಂಗ್ಲಿಗೆ ಬಲೆ ತುಳುಟೆ ಬಾತೆರಿಗೆ ಬೋಡು ತೈಲೆ ಬಂಡ ಟೆಂಪರ್ ಎಡ್ಡೆ ಎಡ್ಡೆ ಎಂಕುಲು ಯಾನು ತಾಸೆ ಯಾನು ಫಸ್ಟ್ ದೋಲ್ ಯಾನು ಬಾರಿ ಎಲ್ಲಿಡೆ ವಾದ್ಯಗೂ ಪೋತಿನೇ ಬಾರಿ ಎಲ್ಲಿಡೆ ಅದಾಗ ಯಾನು ದೋಲ್ ಕೊಟ್ಟಾಗ ದೋಲ್ ತುಂಬಾ ಒಂದಿತ್ತು ಕಥಾ ಸರ್ ಎಂಕುಲು ಬಂದಿನ ಅದಾಗ ಈರ್ನಲ್ಲ ಗುರ್ತ ಜೀರ್ಣ ಅಮ್ಮೇರ್ನ ಮಾತ್ರ ಎಂಕಲೆ ಗುರ್ತ ಎನ್ನಮ್ಮೇರ್ನ ಗುರ್ತೊಂಡಿರಿ ಆ ಬಕ ಎಂಕುಲು ಏತು ಕೊಟ್ಟು ಎಂಕುಲು ಅಮ್ಮೇರ್ ಮತ್ತೆ ವಾದ್ಯ ಬನಾಗ ಅದಾಗ ಮತ್ತೆ ಎಂಚಿನ ಕೋಲ ಛ ಗುರುವಪ್ಪ ಬಂಬದೇರಿ ಅಂದ್ ಗೊತ್ತಿಲ್ಲಪ್ಪ ಎಂಕಲೆ ಐತಪ್ಪನ್ನೇ ಗೋಪಾಲನ್ನೇ ಅವೇ ಅವೇ ಪೂರ ಅಂದ್ ಅದಾಗ ಆ ಟೈಮ್ ಆ ಟೈಮ್ ಫೋಂಡವು ಎಂಕುಲ ಊರುಡು ಭುಜಂಗಣ್ಣೆ ಇತ್ತೇರು ಸೀನನ್ನನ ವಾದ್ಯ ಭುಜಂಗಣ್ಣನ ತಾಸೆ ತಾಸೆ ಇಡೀ ಒಂಜಿ ತಾಸೆಡ್ ಅಣ್ಣ ಆತ ಉಗ್ರದ ನೇಮ ಬಲವಂಡಿ ನೇಮ ಬಾರಿ ಬಂಗದ ನೇಮ ಆತ ನೇಮ ಒಂಜಿ ತಾಸೆಡು ಸುಧಾರ್ತೊಂತಿರಾರು ಒಂಜಿ ಕಾಲೋಡು ಅವಳ ಚರ್ಮದ ಒಂಜೆಂಜಿನ ಗೊತ್ತುಂದೆ ಕತ್ತಲ್ ಸರ್ ಭೂತಾಲಯಡು ರುದ್ರ ರುದ್ರಣ್ಣನಾತ್ಮಲ್ಲ ವಾದ್ಯ ಏರ್ಲಜ್ಜಿ ಭೂತಾಲಯಡು ಎಡ್ಡ ಅಂದ ರುದ್ರ ಸರಿಗಾರ್ತಿ ಬಾರ ಬೈತೇರ್ ನೇಮೋಡು ಅಪ್ಪು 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 ಸೇರ್ಗಾರ್ ಬಂದಿತ್ತೇರು ಬೆದರಾಡು ಗೊತ್ತಿದ್ದೀರಿ ಸಂತಾಪನ್ನ ಎತ್ತೇರು ಅಸತ್ತೊಡೊಟ್ಟು ಮುನ್ನ ಪಣ್ಣೆ ವಣದಿತ್ತೇರು ಬೈತೇರ್ ನೇಮೋಡು ಭೂತಾಲಯಡು ಒಂಜಿ ರುದ್ರಣ್ಣನ ಎಡ್ಡ ವಾದ್ಯ ಯಾನು ದೋಲು ಬೊಟ್ಟುದೆ ಆನೊಟ್ಟು ಯಾನ್ ಒಂಜಿ ಇರ್ನ ಎಕ್ಕರಡು ಕೊಡಮಂದ ನೇಮಗ ಯಾನ್ ಪೋತೆ ಪುತ್ತನ್ನೆಲ್ಲ ಸುಂದರನ್ನೆಲ್ಲ ತಾಸೆ ಇರಗ ಗೊತ್ತುಂಡ ಹೆಂಗ್ ಗೊತ್ತಿಜ್ಜಿ ಪುತ್ತನ್ನ ಸುಂದರಣ್ಣ ಪುತ್ತನ್ನ ಗುರ್ತೊಂಡು ರುದ್ರಣ್ಣನ ವಾದ್ಯಗೂ ಎಂಕ್ ನೇಮ ಕಟ್ಟನ ಯೋಗ ಎಂಗಳ ಉಮೇಶ್ ಬಂಬದಿರ ಮಲ್ತು ಕೊಡ್ತಿರೋರ ಆರ್ನೊಟ್ಟಿಗೆ ಇತ್ತೆಲ ಇತ್ತೆಲ ಉಳ್ಳೇರು ಭೂತಾಲಯದ ವಾದ್ಯಡು ಎಡ್ಡೆಡ್ಡ ವಾದ್ಯದ ಉಳ್ಳೇರು ಅಂದ ಅಂದ ಎಡ್ಡೆಡ್ಡ ಉಳ್ಳೇರು ಎಡ್ಡೆಡ್ಡ ವಾದ್ಯದ ಉಳ್ಳೇರು ಇತ್ತೆ ಮಾತ ಎಂಜಿನ ಮಂಡ ಕೆಲವು ಇತ್ತ ಹೊಸ ಹೊಸ ಜವನಿರು ಉಳ್ಳೇರು ಅಪಗಂಡ ಇತ್ತೆ ಚರ್ಮ ವಾದ್ಯ ಮಲ್ಪೆರೆ ಚರ್ಮ ಮಲ್ಪೆರೆ ಇತ್ತೆದ ಚರ್ಮೂಲು ಆತ ತೈಲ ಇಜ್ಜಿ ಪನೀರ್ ಅಂಚಾದಿರೆಗ್ ಬರ್ಪುಜಿ ಎಂಕಲ ಮರಣಿ ಬೆದ್ರದ ಅನ್ನೆ ತಾಸೆದಾರ ಆರು ಮರಣಿ ಒಂಜಿ ಕವಲೆ ಮುಚ್ಚಿಯರು ಆ ಎಂಚ ಚರ್ಮ ತಾಸೆ ಮಲ್ಪುನು ಪಣಪನೇನು ತೊಜ್ಪೇರು ಬಾರಿ ಕೊಡ್ತೇರ ಆರ್ನ ಮಗೆ ಅಂದ ಅಂದ ಅವು ಕೊಡ್ತೇರು ಮಾಡು ಆಸತ್ತವ್ರ ಕೃಷ್ಣನ್ನೇ ಎಂಕುಲು ಮಾತ ಆರ್ನ ಬೆರಿಯಬಹುದು ಎಂಕುಲು ಕಲ್ದಿನಿ ಬೈದೇರ ನಮಗೆ ಎಂಚ ಬೊಟ್ಟುಡು ಆಯ್ತು ಸಾಧಕ ಮನ್ಪುನೊಂದು ಒಂಜಿ ಸುರಿಯ ಕೊಡ್ತು ನಾಲ್ಕೆ ಯಾನಕ್ಕೆ ಅವು ಉಡುಪಿ ಲೈನ್ ಸಾಧಕ ಮತ ದಯ ಇಜ್ಜಿ ಮನ್ಪುನ ಎಂಕಿತ್ತು ಅಂಜಾಡ ಕೇಂದ್ರ Udupi Udupi ಮರ್ಗಿಲ್ಗೆ ಹೋನಾಗ ಸಾಧಕ ದಾಯಿಜ್ಜಿ, ಇಂಚಿನ ಮರ್ಗಿಲ್ ಬನ್ನ ಸಾಧಕ ದಾಯಿ ಉಂಡು. ಅತೆ ಇತ್ತ ನಿಜವಾದ ಬೈದೇರ್ಲೆಗ್ ಒಂಜಿ ಸಾಧಕಂದು ಪನ್ಪುನ ಆವಡೆ ಅಂದಂದಂದು ಅಕುಲು ಕೊಲಲ ಸಾಧಿನ ಕುಲತೆ ಅವು ಆವಡೆ ಬೈದೇರ್ನ ಒಂಜಿ ಸಾಧಕಂದು ಪನ್ಪುನ ಒಂಜಿ ಆವಡೆ. ನಿಕ್ಲೆಗ್ ಬೊಟ್ಟು ನಕ್ಲೆಗ್ ಬಚ್ಚುಂಡು, ಉರಿಪು ನಕ್ಲೆ ಬಚ್ಚುಂಡು ಒಂದತ್ತು. ಬಕ್ಕ ಒಂಜಿ ಒಂಜಿ ಪನ್ಪೆ ಕತಲ್ ಸರ್ ಮುರಾಣಿ ಒಂಜಿ ಒಂಜಿ ಪುಲ್ಲುಟದ ಬಗ್ಗೆ ಒಂಜಿ ಪಂಡೆ ರಾಜನ ವಾದ್ಯಗೂ ಸಂಪ್ರದಾಯ ಜಾನಪದ ಬಣ್ಣ ಜಾನಪದನೆ ಬರೋಡು. ಅರ್ಥಾನತೆ ಪುಲುಟು ಏರ್ ಮಲ್ತಿ ನಾವು ಆ ಜನ ಬಂದು ಕೃಷ್ಣ ದೇವರು ಬತ್ತ ನಾವು ಎಲ್ಲ ಸಕ್ಷಮ ಉರ್ಪಿಯರು ಭೂತದಾಡೆ ಕೋಲದಾಡೆ ಬೋದು ಅಪ್ಪ ನಾವು ಇನ್ ಏರ್ ಬತ್ತ ಮನ್ಪೇರು ಓವೇನ ಇತ್ತ ಆರು ಪುಲುಟುನು ಕೃಷ್ಣ ದೇವರು ಬತ್ತಂದಿನುತ್ತ ಬಂಡೇರು ಆ ಪುಲುಟು ಉರ್ಪುನ ಕೊಲಲು ಕೊಲಲು ಕೊಲಾಲು ಪುಲುಟು ಅನ್ಪ ಅವು ಒಂಜಿ ಬಾರಿ ಗಂಭೀರದ ವಾದ್ಯವು, ನಿಜವಾದ ಬಾರಿ ಬಂಗದ ವಾದ್ಯ, ಕಷ್ಟದ ವಾದ್ಯವು. ಐನು ಬಾರಿ ಮಲಮಲ್ಲ ವಿದ್ವಾಂಸರ್ನಕುಲು ಐನ್ ಬಾರ್ಸ ಒಂದುಲ್ಲೇರು ಅವೇನು ಕಾಣ್ತದ ನೆಕ್ಕಿ ಕೋಲದ ವಾದ್ಯವು ದಾಯ ಮಲ್ಪು ಮಾಡದು ಎಂಕ್ಲೆಗ್ ಅರ್ಥ ಒಂದಿತ್ತು. ಈರ್ನ ಅಭಿಪ್ರಾಯ ಅವೇನು ಮಲ್ಪೆರೆ ಬಲ್ಲಿ ಅವು ತಪ್ಪು. ಜಾನಪದ ಬನ್ನಂಡ ಇಲ್ಲೇ ಈ ಭೂತದ ವಾದ್ಯ ಬನ್ನಂಡ ಇಲ್ಲೇ ವಾದ್ಯನೇ, ಇಲ್ಲೇ ನಾಗಸರದನೇ ವಾದ್ಯ. ಕೋಲಗಾಯನ ಸಂಪ್ರದಾಯ ಪ್ರಕಾರ ಮನ್ನಂಡ ಭೂತಾಲಯದ ವಾದ್ಯವನ್ನ ಭೂತಾಲಯದ ವಾದ್ಯ ಅಂದೇ ಪನ್ಪುಂಡು. ಅತೆ ಇತ್ತೆ ರಘುನಾಥಣ್ಣ ನಮ್ಮ ಈ ಒಂಜಿ ದೈವಲ್ಯಗು ತುಂಬ ಎಲ್ಲಿಯ ನಾಗಸರ ಎತ್ತಂಡು ಐದಕ್ಕ ಟ್ರಾಂಪೆಟ್ ಬತ್ತಂಡು ಆ ಬ್ಯಾಂಡ್ ಬತ್ತಂಡತೆ ನಮ್ಮ ಐಕಲ ದೈವ ನಲಿಪುಜೋ ಐಕಲ ಸಾಧಕ ಆಪುಜೋ ಇಂಚ ಆನಗ ಇಂಚ ಆನಗ ಇತ್ತೆ ಇತ್ತೆ ಚೆಂಡೆ ಬತ್ತಂಡು ಚೆಂಡೆಗಳ ನಲಿಪು ಜನಮ ಇತ್ತೆ ನಮ್ಮ ಪನ್ಪುನ ಗೊತ್ತಂಡೆ ಭೂತಾಲಯಕ್ಕೆ ವಾದ್ಯ ಐಕ್ ನಿಜವಾದ ಪನ್ಪುನು ಜಾನಪದ ಅಂದೆ ಪನ್ಪುನೆ ಅಂದ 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 ಜಾನಪದ ಅಂದ್ ಅವು ಭೂತಾಲಯಕ್ಕೆ ಭೂತಾಲಯಕ್ಕೆ ತೀರ್ ಬಂದೆ ಕರೆಕ್ಟ್ ಬ್ಯಾಂಡ್ ಚೆಂಡೆ ಪೂರ ಇತ್ತೆ ಪೂರ ಒಟ್ರಸ ಇತ್ತ ಪಾತೆರ್ಲ ಗೆಜ್ಜತ್ತ ಅವ ಎಂಚ ಬಂಡೆ ಮರ ಅನ್ಬೇಕ ಅವು ಎಂಕ್ಲೆ ಎಂಚ್ ಪ್ರಶ್ನೆ ಬರ್ಕೊಂಡು ಅಂದ ಆವಡ ಈರ್ನ ಅಭಿಪ್ರಾಯ ದೈವೊಳ್ಳೆಗೆ ಅವನ ಗಲಸನವು ಸರಿ ಅವು ಗಲಸರ ಬಲ್ಲಿ ಐಕೊಂಜಿ ವೇದಿಕೆನೆ ಬೇತೊಂಡೈ ಇರ್ನ ಕೋಲಾಲ್ ಒಂಜಿ ಐಕ್ ಕೋಲಾಲ್ ನಮ್ಮ ಪನ್ಪ ಅವು ಬಾರಿ ಐಕೊಂಜಿ ಬಾರಿ ಮಲ ಮಲ್ಲ ವಿದ್ವಾಂಸರ್ನಕುಲು ಇಟಿ ಇತ್ತಿನಕುಲು ಈ ತಮಿಳ್ನಾಡು ಮತ್ತ ಪೋಂಡ ಬಾರಿ ಮಲ ಮಲ್ಲ ವಿದ್ವಾಂಸರು ಉಲ್ಲೇರು ಬಾರಿ ಮಲ್ಲ ವಿದ್ವಾಂಸರು ಉಲ್ಲೇರು ಕತ್ತಲ್ ಸರ್. ಐನ ನಮ್ಮ ದಾಯಕ ಕೋಲಗು ನಮ್ಮ ಐನ ಒಂದು ಮಲ್ಪೀರು ಮನ್ಪುನ ಐತ ಬಗೆಟ್ ನನ್ನ ದುಂಬುದ ದಿನೊಕ್ಲೆಡ್ ನಿಕಲ ಹಿರಿಯ ಬಾಲಕದಕ್ಲೆನ ಪೂರ ಕುಲ್ಲಾದೆ ಇತ್ತದ ಹೊಸ ಪೀಳಿಗೆಲ್ಲ ಕುಲ್ಲಾದಂತೆ ಚರ್ಚೆ ಮಲ್ಪಗ ಇತ್ತೆ ಎಂಜಿನ ಬಣ್ಣಂಡ ಕಥಾ ಸರ್ ಎಡ್ಡೆ ತೆರಿನಕುಲು ಉಲ್ಲೇರು ಭೂತಾಲಯದ ವಾದ್ಯ ಮತ್ತೆ ತೆರಿನಕುಲು ಹಣ ಬರ್ಪುಜೇರು ಎದುರು ಬರ್ಪುಜೇರು ಆಂಡೆ ಸೊಲ್ಮೇಲೆ ಇದೆ ರಘುನಾಥಣ್ಣ ಸೊಲ್ಮೇಲೆ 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 ರಘುನಾಥಣ್ಣನ ಅಭಿಪ್ರಾಯ ಇನ್ನಿಕೋಡೆ ಕಾಲ ಬದಲಾವೊಂದು ಪೋನಗ ಅವು ಇತ್ತೆ ನಮ್ಮ ತೂಪ ಅಂಚೆ ತುಂಡ ಇತ್ತೆ ಚರ್ಮವಾದ್ಯ ಇತ್ತಿನ ಫೈಬರ್ ವಾದ್ಯ ಅಂಚೆನ ನಮ್ಮ ಚೆಂಡೆ ಚರ್ಮನೆ ಉಂಡು ಇಂಚ ಪೂರ ಕೆಲವು ಜನ ಅಭಿಪ್ರಾಯలు ಪೂರ ಬರ್ಪುಂಡು. ಸೈಡ್ಗೆ ಬರ್ತದೆ ನನ್ನ ತಾಸು ಮಾತ್ರ ಕೆಲ ಉಡುಪಿ ಮರ್ಗಿಲ್ಗೆ ಬೋಣ ಸಮ್ಮೇಳ ಸಮ್ಮೇಳ ಉಂಡು ಸಮ್ಮೇಳ ಉಂಡು. ಇತ್ತೆ ದುಗ್ಗಲಾಯ ದೈವದ ಬಗ್ಗೆ ನಮ್ಮ ಬತ್ತ ಆರ್ ಪಂಡೇರಿ ದುಗ್ಗಲಾಯ ದೈವದ ಬಗ್ಗೆ ನಿಕುಲು ತೆರಿಪಾಯರು. ಈ ದುಗ್ಗಲಾಯ ದೈವದ ನೇಮದ ಕ್ರಮ ಎಂಚ? ನೇಮದ ಕ್ರಮ ಅಂದು ಪಂಡ ಫಸ್ಟ್ ಗವೆ ಬಾಕಿ ನೇಮದ ಲೇಕೋನಿ ವಿಶೇಷ ಪನ್ಪುನ ಕ್ರಮದ ಅಲ್ಲಜ್ಜಿ ದಾಯಂದು ಪಂಡ ಎಣ್ಣೆ ಬುಲಿ ಆಪುಂಡು. ಎಣ್ಣೆ ಬುಲಿ ಅದು ಮೀದ್ ಬತ್ತದೆ ಬೊಕ್ಕ ಸಿಂಗದನ ಅಂದುಂಟು. ಸಿಂಗದನ ಲೆಪ್ಪುನಗ ಓವೇನು ಪನ್ಪ ಸಿಂಗದನ ಲೆಪ್ಪುನಗ ಉಂದೆ ತೀರ್ಥ ಬಂಡಾಡಿ ಮಿತ್ತ ಬಂಡಾಡಿ ಅಲ್ತ ಆ ಸಂದಿನ ಆ ಸಂದಿನೇ ಬನ್ನ ಆ ಸಂದಿನೇ ಮಾಲವ ಮುಟ್ಟ ಬರ್ಪುಂಡು. ಸಿಂಗದನ ಬಣ್ಣಾಗ ಉಂತೊಂದು ಸಿಂಗದನ ಅತ್ತು ಮರತ ಜುಡ್ಡೆ ಉಂಡು ಆ ಮುದ್ರೆ ದಲ್ಪ ಜುಡ್ಡೆ ಬಾರ್ದು ಜುಡ್ಡೆಡು ಕುಲ್ಲುದು ಸಿಂಗದನ ಕುಲ್ಲುದೆ ಆಯ್ನಿ ತೆಂಬರೆ ಬಿಟ್ಟುದು ರಡ್ಡಿ ಜನ ಪಂಡವು ಗಂಟೆ ಗಟ್ಟಲೆ ಉಂಡು ಗಂಟೆ ಗಟ್ಟಲೆ ಉಂಡು ಸಿಂಗದನ ಉದ್ದುಂಡು. ಐಕೋಸ್ಕರ ದುಂಬುದಕ್ಲು ಜಿಡ್ಡೆ ಬಾರ್ದು ಜಿಡ್ಡೆ ಬಾರ್ದು ಸಿಂಗದನ ಸಿಂಗದನ ಆಯ್ ಬೊಕ್ಕ ಗಗ್ಗರ್ದಿಚ್ಚಿ ಆಪುಂಡು. ಗಗ್ಗರ್ದಿಚ್ಚಿ ಅದು ಗಗ್ಗರ್ದಿಚ್ಚಿಗೆ ಇಂಚ ಐತಾದ ಪಜೆ ತಲ್ತಿರ್ದೆ ಉಗ್ರುಡು ಉಗ್ರೋಡತ್ತೆ ಉಗ್ರೋಡತ್ತೆ ಅವೇ ಹದ್ಯೋರ್ದ ಅಲ್ತಿರ್ದಿ ಅತ್ತೆ ಹದ್ಯೋಗ ಹದ್ಯ ಅದು ಇವೊಂದು ಸ್ವಲ್ಪ ನೇಮ ನೇಮ ಅರ್ಧಲ ಪೂಜಿದು ಐತೋ ಕುಳ್ಳು ಬೇರತ್ತೆ ಅಲ್ಪ ಅರ್ಧ ಬರ್ಪುನು ಪತ್ತು ಬೀರಳು ಸರಡು ಮಲ್ತೊಂದು ದುಂಬು ಪೀರ ಮಲ್ತೊಂದು ಮಂಡೆ ಬರ್ಪುನು ದುಂಬು ಪೀರ ಮಂಡಂದಾನೆ ಮುಲ್ತುರ್ದು ಇತ್ತು ಪತ್ತು ಬೀರಳು ಸರಡು ಮಲ್ತೊಂದು ಬತ್ತದು ಮೆಲ್ಲ ಹಜ್ಜೆಡ್ದು ಹಜ್ಜೆ ಹಜ್ಜೆಡ್ದು ಭೂಮಿಗೆ ಪೆಟ್ಟ ಒಂದು ಲೆಕ್ಕ ಬರ್ಪುನು. ಗಗ್ಗರಗ ಪಜೆರ್ದು ಲಕ್ಕನಗನೇ ನಿಧಾನ ಬರ್ಪುನು ನಿಧಾನ ಬರ್ಪುನು. ಅಪಗೆಂಚ ವಾದ್ಯ ರಿಪೇರ್ ತೆಂಬರೆ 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 ಆ ಪಜೆರ್ದು ಲಕ್ಕನಗನೇ ತೆಂಬರೆ ತೆಂಬರೆ ಹಾ ಅಪಗ ವಾದ್ಯ ಹೆಜ್ಜೆ ಅದಾಗ ಎಂಕುಲು ಪೂ ಪೂಜೆ ಕರ್ಪುನಕುಲು ಮುಕ್ಕಲ್ದೇರ್ಲು ತೀರ್ಥ ತಲ್ತದೆ ಮಂಚಾವಗತ್ತ ನನ್ನ ಮತ್ತಾರ ಮೇಲೆ ಧೂಪದ ಬಟ್ಟಲು ಪಾಡ್ದು ಎಂಕುಲ ಗಗ್ಗರದ ಬುಲೆ ಬಾಣ ಕೇನಾರಂಡು ತೀರ್ಥ ಬಂಡಾಡಿ ಮಿತ್ತ ಬಂಡಾಡಿ ಬಂಡಾಡಿ ಜನದ ಇಂಚಿತ್ನ ದೇವ ಗಗ್ಗರದ ಬುಲೆ ಆಡ್ಬೇಕು ಪಂಡದೆ ನಿಕುಲ್ ಪನೋಡು ಅಪಗ ಐಕ ಅಂಚೆನೆ ಪಂಡದೆ ಗಗ್ಗರದ ಬುಲೆ ನೇಮ ಕಟ್ಟಿನರ್ಲ ಪನೋಡು ಅಂಚೆ ಅಪಗ ನಿಕುಲ್ ಅಲ್ಪ ಪೂಜಾರ್ಮೆ ಗರಿಪುನ ನಿಕುಲು ಮಡಿವಾಳೆ ಆ ಬಾಕಿ ಜನ ಅಂಗತ್ ನಿಕಲೆಗ ಅವಲು ದೈವಗ ಪೂಜಾರ್ಮೆ ಧೂಪವತ್ತು ನಂಚಿತನ ಕಟ್ಲೆ ಪೂರ ನಿಕಲೆಗೆ ಕೊಡಿಬಾಡ್ನ ಕೊಡಿಬಾಡ್ನ ಕ್ರಮ ಚೀಟಿಗೆ ಪತ್ತನ ಮಂಚವದ ಬೇಲೆ ಮತ್ತರ್ಮೆದ ಬೇಲೆ ಪೂರ ಅವೆ ಎಂಕಲ್ ಅಲ್ಪ ಈ ದುಗ್ಗಲಾಗ ರಾಜೇಂದ್ರ ಇವಾಗ ಎಂಕುಲ್ ಮಲ್ಪನ ಚಾಕರಿ ಹೆಚ್ಚಿನದು ಅಸ್ರನೇರು ಗುತ್ತುದಾಗಲಿ ಇಪ್ಪು ಬೇರೆ ಇಪ್ಪು ಬೇರೆ ಪಂಡ ರಾಜೇಂದ್ರ ಇವಾಲು ಅಂಚಾದ ಅಕಲು ಅಸ್ರಣ್ಯರ್ ಗುತ್ತದಕ್ಲು ಬೋಡೆ ಈ ಅಸ್ರಣ್ಯರ್ ನಕಲ್ನ ಇಲ್ಲಲ್ಲ ಈ ದೈವ ಮೇನೆ ಉಂಡು ಮಾಲೋಡು ಪ್ರತಿ ಒಂಜಿ ಇಲ್ಲಲ್ಲ ದುಗಲೆ ಲೆಕ್ಕಿಸಿರಿ ದುಗಲೆದ ಅಂತ ಇಲ್ಲಿಜ್ಜಿ ಅಸ್ರಣ್ಯರ್ ನಕಲ ಭಟ್ರ ನಕಲ್ನ ಇಲ್ಲಲ್ಲ ಈ ದೈವ ಇಲ್ಲಲ್ಲ ಉಂಡು ಇಲ್ಲಲ್ಲ ಕೋಲಾಟ ಕೋಲಾಟದ ಚಾವಡಿ ಒಕ್ಕೆಲ ಅದು ಗುಂಡ ಕಟ್ಟದ ಕೋಲಾಟ ದುಗ್ಗಲಾಗ ಗುಂಡ ಅದೇ ಸ್ಥಾನ ಕೆಲವು ಚಾವಡ್ಡು ಕೆಲವು ಮೂಲು ಪೆರ್ಗದಿನ ಮಾಲಂದೆಲ್ಲ ಚಾವಡ್ಡಿ ಚಾವಡಿ ಚಾವಡ್ಡಿ ಚಾವಡಿ ಇತ್ತೆ ಐಟ್ ಮೂರ್ತಿಯಿಂದ ಬರ್ಪಣತೆ ಮುಗ್ಗಂದಣ್ಣ ಮೂರ್ತಿಯಿಂದ ಬರ್ಪುಂಡು ಅವು ಐಕದಾಲ ವಾಹನದ ಮಿತ್ತ ದೈವ ಕುಲ್ದಿನ ಅಂಚೆತ್ತನ ಕ್ರಮ ಉಂಟು. ಕೆಲವು ಆನದ ಮಿತ್ತುಪ್ಪುಂಡು, ಕೆಲವು ಕುದುರೆದ ಮಿತ್ತು ಕುಲ್ದಿನ ಅಂಚೆತ್ತನ ಪ್ರತಿರೂಪ ಉಪ್ಪುಂಡು, ಪಂಜುಲಿ ಪಂಜಿದ ಮಿತ್ತು ಕುಲ್ಲಿನ ಅಂಚೆತ್ತನ ಬರ್ಪುಂಡು, ದುಗ್ಗಲಾಗಿ ಒಯ್ತ ಮಿತ್ತು ಕುಲ್ಲಿನ ಅಂಚೆತ್ತನ ತುಗಲಾಗಿ ವಾಹನ ಮಂಡದ ಇದ ಮುಟ್ಟ ಅಂದ್ ದಾಲಜ್ಜಿ ಪ್ರತಿ ಮೂರ್ತಿ ದಾಲಜ್ಜಿ ಮುಗ ಮಾತ್ರ ಮುಗ ಮಾತ್ರ ಬೇತೆ ಮೂರ್ತಿದ ಓಲ ಕ್ರಮಕುಲು ದುಗ್ಗಲಾಗಿ ಈರು ಪೋಯಿನಲ್ಪ ಮಾಲದ ಕಟ್ಲೆಡು ಓಲ್ಲ ಆ ಕ್ರಮಕುಲು ಇಜ್ಜಿ ಅಪಂಡ ಈರು ಎಕಡೆ ಬಂಡರು ದುಗ್ಗಲಾಯ ಬಂಡ ಉಳ್ಳಾಯತ್ತು ಅವು ಕಾಂತೇರಿ ಜುಮಾದಿ ಕಾಂತೇರಿ ಜುಮಾದಿ ಕಾಂತಾವರದು ಬತ್ತನಂಚಿತ್ತನ ಕಾಂತೇರಿ ಜುಮಾದಿ ಇಡೆ ಬತ್ತಿ ಬೊಕ್ಕೋ ಈ ಕ್ರಮ ಈ ಕ್ರಮ ಅದೇ ಬಂಡ ಎಂಕಲ್ನ ಸಂಧಿ ಬೀರೋಡಿತ್ತನ ಕಟ್ಲೆನಿ ಯಾನ್ ಪಂಡೆ ಅತ್ತಂದೆ ಏನಾರ್ದು ಎನ್ನ ಹಿರಿಯರ್ ಇಪ್ಪೇರು ಕಲ್ದನಾರು ದಯಾನ್ ಮೊನ್ನೆ ಯಾನ್ ಎಲ್ಲಿಯ ಪ್ರಾಯದೆ ಏನಾರ್ದು ಮಸ್ತ್ ಜನ ಕಲ್ದನಾರು ಹಿರಿಯರ್ ಇಪ್ಪೇರು ಅಗ್ಲೆಗ್ ಏನಾರ್ದು ಜಾಸ್ತಿ ಗೊತ್ತಿಪ್ಪು ಖಂಡಿತ ಖಂಡಿತ ಆ ವಿಷಯ ಎಂಕ್ ಗೊತ್ತಿತ್ತು ಪಂಡ ಯಾನ್ ಕಲ್ಪರ ನನಲಾತುನು ದಯಾನ್ ಮೊನ್ನೆ ಕಲ್ತದು ಮುಗಿದ ಮಲ್ತೊಂದು ಬೋತೀರ ಅವೇನೆ ಯಾನ್ ಮುಂದುವರ್ಸೊಂದು ಬೋತೆ ಇತ್ತೆ ದುಗ್ಗಲಾಯ ದೈವದ ಈ ಆರಾಧನೆ ಪೂ ಪೂಜನೆ ನಿಕಲ್ ಮಲ್ಪರೆ ನೆಕ್ಕುಂದದಾಲ ವಿಶೇಷ ಕಟ್ಟುಕಟ್ಲೆ ಕೊಡಿಯಡಿಟದಾಲ ಉಂಡ ವಿಶೇಷ ಪನ್ಪುನ ಅಂಚಿತ್ತನ ದಾಲೆಜ್ಜಿ ಮಾಮೂಲಿ ಆ ಬಾಕಿ ದೈವಗ ಮಲ್ತಿಲಕನೆ ಮಲ್ಪ ಮಲ್ಪು ನಂದು ಅಂಡ ಜೋಡು ತಾರಾಯಿ ಒಂಜಿ ಸೇರಾರಿ ಮಿತ್ತು ಬಂಚಾಗ ತೀರ್ಥ ಒಂಜಿ ಸುತ್ತಿಗೆ ಬಲಿ ತಡಿಕೆ ಸುತ್ತಿಗೆ ದೀದು ಎಳೋಲಿ ಮತ ಕಟ್ಟದು ಈತ ಮತ ಕಪ್ಪು ಆಂಡ ದೈವ ಬರ್ನಾಗ ಧೂಪದ ಬಟ್ಟಾಲು ತೋಜಾದು ಅಸರನೆರಡ ಕೇಂದು ಗುತ್ತುದಕ್ಲೆಡ ಕೇಂದು ಐಕ್ ಬೋಡಿತ್ತಿನ ಅಕ್ಲೆಡ ಇಂಚಿತ್ತಿನ ದೈವ ಎಂಕುಲು ಗಗ್ಗರದ ಬುಲ್ಯ ಪಾಡುವ ಒಂಜಿ ಮಾತ್ಪೊಂಡ ಐಕ್ ಅವು ಒಂಜಿ ವಿಶೇಷನೆ ತೀರ್ಥ ಪುರಪುಲೆಪ್ಪಡೆ ತೀರ್ಥ ಬಂಡಾಡಿ ಮಿತ್ತ ಬಂಡಾಡಿ ಬಂಡಾಡಿ ಜನದ ಬಂಡಾಡಿ ದುಗಲಾಗಿ ಪುರಪುಲೆಪ್ಪೋಡು ಇತ್ತ ನೇಮ ಕಟ್ಟದ ಅಂಚನೆ ಪನೋಡು ಗಗ್ಗರದ ಬುಲ್ಯ ಬತ್ಪೆ ತೀರ್ಥ ಬಂಡಾಡಿ ಮಿತ್ತ ಬಂಡಾಡಿ ಬಂಡಾಡಿ ಜನದ ಗಗ್ಗರದ ಬುಲ್ಯ ಬತ್ಪೆ ಅಂತ ಈ ದುಗ್ಗಲ ದೈವಗ ನೇಮ ಹಾಪುಂಡು ಅನಿಕಟ್ಟಿಯರ್ ಗಗ್ಗರದ ಇಂಚಿಡು ಪೂರ ವೇಕ್ರಮಾಂಡ ಬಾಕಿದ ಲೆಕ್ಕನೆ ಅಂಚನೆ ಅನಿಕಟ್ಟದಾದ ಈ ಗಡಿಪಾಡೊಣ್ಣಂಚಿತ್ತನ ಅಂಚಿತ್ತನ ಕ್ರಮ ಉಂಟು ಉಂಡು ಉಂಡು ಅವು ದಾದಕ್ಕೋಸ್ಕರ ಗಡಿಪಾಡೊಣ್ಣಂಚಿನ ಕ್ರಮ ಉಂಡು ಕೆಲವು ಜುಮಾದಿಗನ್ನಂಡ ಜುಮಾದಿಗನ್ನ ಮಾಯದ ಗಡಿ ಮಾಯದ ಗಡಿ ನೆಕ್ಕಲ ಗಡಿ ಬಾಣವನ್ನ ಕಟ್ಲೆ ಉಂಡು ದುಗಲಾಯ ದುಗಲಾಯಗ ಗಡಿ ಬಾಣವನ್ನ ಕಟ್ಲೆ ಪೂರ ಕೊಡ್ರು ದಯಬಣ್ಣ ಪದ್ದೈ ತಲಪಟ ಕಟ್ಟುದಲ ಗಡಿ ಬಾಡವನ್ ಬೇರೆ ಮಾಲೋಡಂತೂ ಪ್ರಧಾನ ತಲೆಪಟ ದೆತ್ತದ ಕಟ್ತು ದೆತ್ತದತ್ತು ತಲಪಟ ಎತ್ತಿಲ ಕೊನಿ ಗಡಿ ಬಾಡ ಮಾಯದ ಗಡಿ ಮಾಯದ ಗಡಿ ಮೂಲು ಪತ್ತುನ ಕರ್ಸಲೇನಿ ಬೇತೆ ನಮ್ಮ ಗಂಧಗು ನುಡಿಗೋ ಗಡಿತ ಕರ್ಸಲೇನಿ ಬೇತೆ ಗಡಿತ ಕರ್ಸಲೇನಿ ಕರ್ಬ ಗಡಿತ ಕರ್ಸಲೆ ಕರ್ತೊನ್ನ ಕ್ರಮ ಓ ಮುಂಡ ಕರ್ತೊನ್ನ ಕ್ರಮ ಉಂಡ ಓಲು ಉಂಡು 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 ನೆತ್ತೆರು ಬರೋಡು ಮಣ್ಣ ಮುಲ್ ನೆತ್ತೆರು ಬರೋಡು ಉಂದಾಲಜ್ಜಿ ಅಂಚನೆ ಮಾಯದ ಗಡಿ ಗಂಧಗು ಕೇಂದ್ರ ಉಂಡು ಗಡಿಕ ಕೇಂದ್ರ ಇತ್ತ ಈ ಎಕಡೊಂಜಿ ಒರಿ ಪ್ರಶ್ನೆ ಕೇಂಡಿ ದಾದ ಕೇಂಡ ಬದಿಕರ ಈ ಬದಿಕರ ದುಗ್ಗಲಾಯಗ ಉಂಡತೆ ಈ ಬದಿಕರ ಪಾರವು ನಕಲೆಗೆ ಜಂಕಲಲ್ಪ ಎರ್ಕೆಂಡ ಜುಮಾದಿನ ಪಾತ್ರಿ ಜುಮಾದಿ ಗಂಡ ಜುಮಾದಿನ ಪಾತ್ರಿ ಜಾರನ ಜಾರನಯನ ಪಾತ್ರಿ ಆರು ಪತ್ತು ಬೇರೆ ನಿಖಲ್ನಲ್ಪ ಬದಿಕರ ಪಾರವು ನೀರು ಯಾನೆ ಪಾರವು ಆ ನಿಕ್ಕುಲು ಬದಿಕರ ಪಾರವುಡು ನಿಕ್ಕುಲು ಮಡಿವಾಳರೇ ಪಾರವುಡು ಮಾತ ಚಾಕಿರಿ ದುಗ್ಗಲಾಯನ ಚಾಕಿರಿ ಮಡಿವಾಳರ ತಂದೆ ಬಾಕಿ ವಾ ಸಮುದಾಯದಕ್ಲ ಮಲ್ಪೆರೆ ಆಂಡ ಮಾಲೋಡು ಒಂಜಿ ಬೇತೆ ಉಂಡು ಮಾಲೋಡು ಬೇತೆ ಮಾಲೋಡು ಮೂಲ್ಯರು ಅಂಡದು ಮೂಲ್ಯರು ಮಲ್ಪ ಮೂಲ್ಯರು ಮಲ್ಪ ನಮ್ಮ ಮೂಲ್ಯರು ಮಲ್ಪುಂಡಲಾಗ್ಲೇ ಪಟ್ಯ ಉಂಡು ಪಟ್ಯ ಉಂಡು ಪಟ್ಯ ಅದು ದುಗಲಯನ ಪಟ್ಯ ಉಂಡು ಗ್ರಾಮ ದೈವತೆ ಅಲ್ಪ ಗ್ರಾಮ ದೈವ ಅವು ಅವಳು ದುಗಲಯಂದು ಲೆಪ್ಪರತ್ತು ಊರ ದೈವ ಅಂದು ಊರ ದೈವ ಅಂದೆ ಲೆಪ್ಪುನ ಕಟ್ಟಿನ ಊರ ದೈವ ಅಂದೆ ಪನೋಡು ಅಸರನೇರ್ಲ ಊರ ದೈವ ಅಂದೆ ಪನೋಡು ಪಾರ್ದನ ಮಾತ್ರ ಪಾರ್ದನ ಮಾತ್ರ ದುಗಲಯದ ದುಗ್ಗಲಯನ ಅಡೆ ಪೋಯಿ ಬೊಕ್ಕ ಊರ ದೈವ ಅಂದು ಊರ ದೈವ ಅವಳು ಊರ ದೈವ ಅಂದ ಬಣ್ಣಂದೆ ಬೇತೆ ದುಗ್ಗಲಾಯ ನುಡಿಕಟ್ಟಿಲ್ಲ ನುಡಿಕಟ್ಟಲ ಪಂಡ್ರೆ ಊರ ದೈವ ಅಂದೆ ಪುರಪ್ಪೆ ಊರ ದೈವ ಅಂದ ಸಂಧಿಪುರ ಉಂದೇನೆ ಸಂಧಿಪುರ ಉಂದೇನೆ ಅಡೆ ಬಾ ಕಲಾಕ್ ಲೆತ್ತದ ಆರು ಲೆತ್ತದ ಕೊರ್ನ್ಯಾಗೆ ಪುರಾಪು ಊರ ದೈವ ಅಂದ್ ಐದು ಬೊಕ್ಕ ಊರ ದೈವ ಅಂದ್ ಮನ್ನ ಊರ್ದ ಅಧಿಕಾರ ಆಯಗೆ ಇತ್ತೆ ರಾಜ ಪುಣ್ಯಾಲ ದೇವ ರಾಜ ಕುಣಬಂದ ಇತ್ತುಂಡಲ್ಲ ರಾಜ ಕುಣಬಂದ ಎದುರು ಪೋಯಿ ಬೊಕ್ಕ ಫಿರಾರ್ದ ಫಾತೇರ್ನ ಅಧಿಕಾರ ಏನೆತ್ತುಂಡಲ್ಲ ಊರ ದೈವ ಗಿಂಬಾಗಿ. ನಮಸ್ಕಾರ ಏರ್ ಬಾತಿರಂದಲ್ಲ ರಲ್ತರು. ಹಲೋ ಅಣ್ಣ ಯಶ್ವಿತ್ ತಡಪ ಬಂದೆ ಪಲ್ಲೇನ ಈ ಕಡೆ ಕಮೆಂಟ್ ಬಂತೆ ಅವೇ ಕನಂತೂರು ದುರ್ಗಲಾಪು. ಖಂಡಿತ ಕನಂತೂರದ ದುಗ್ಗಲಾಪುಡು ನಮಕ್ ದುಗ್ಗಲಾಯ ದೈವ ಉಂಡು ದುಗ್ಗಲಾಪುದ ಅಂದಂದ ದುರ್ಗಲಾಯ ದೈವ ಐತ ಕತೆದಾದ ಇರೆ ಗೊತ್ತುಂಡ ಪನೋಲಿಯ ಅಲ್ಪದ ಈ ದುಂಬೊಂಜಿ ಬುಕ್ ಬರೆದಿತ್ತೇರ ಚಂದ್ರಸ್ ಕನಂತೂರು ಅಂದ್ ಅಂದ್ ಅಪಾಗ ಐಟ್ಟು ಬರ್ಪುನ ಪ್ರಕಾರದಾದ ಕೆಂಡ ಈ ಈ ಶಿವಪಾರ್ವತಿನ ಕುಲು ಕಿರಾತನ ರೂಪಾಡು ಬತ್ತಿ ನೆಡ್ದು ಬೊಕ್ಕ ತುಳುನಾಡಿಗೆ ಅರ್ಜುನಡ ಪಾಶುಪದಾಸ್ತ್ರವನ್ನು ಕೊಡ್ತಾದ್ ಬೊಕ್ಕ ಪಾರ್ವತಿ ನೇತ್ರಾವತಿ ನದಿ ತಲ್ಪ ಬತ್ತಿನಿ ಒಂದುಂಡ ಇಟ್ಟ ಹರಿದು ಬತ್ತಿನಿ ಹಿಡ್ದವರ ಅವು ದುರ್ಗಲಾಯೆ ದುರ್ಗೆ ಉಳ್ಳಾಲ್ತಿ ಎಂದು ಉದರ್ ಬರೆ ಬತ್ತಿನಿ ಅಂಚ ಉಂಡ ಇಟ್ಟು ಬೊಕ್ಕ ಕರೆಕ್ಟ್ ಆದ ಹಿನ್ನೆಲೆ ಗೊತ್ತಿಲ್ಲ ಗೊತ್ತಾಡಂಡ ನಮ್ಮ ಕಾಂತಣ್ಣನೆ ಕುಲ್ಲವಡ ಅಪ್ಪುಂಡು ಅಂದ ಅಂದ ಅವ ಆರ್ಡ ಕೇನುಗ ದುಗ್ಗಲಾಯನ ಅಲ್ತ ಕತೆ ನೇಮನಗಲ ಇರ್ನ ಕಟ್ಟುಕಟ್ಲೆದ ನೇಮ ಅಲ್ಪ ಅಂದ ಅಂದ ದುರ್ಗಲಾಯಗ ಮುಗದಿ ಇದೆ ಅಂದ ಮಾನಿ ಮಾತ್ರ ಉಂಡು ಅಡೆಗ್ ಅಲ್ಪ ಬೊಕ್ಕ ದಾದಕೇಂಡ ಆರ್ ಬರೆದಿಪ್ಪೇರಿ ಅಂಡ ವಾಕಾರಣಗಳಿತ್ತೆ ಅವಳು ಉಳ್ಳಾಲ್ತಿನ ಕ್ರಮ ಬೇತೆ ದುಗ್ಗಲಾಯನ ಕ್ರಮ ಬೇತೆ ಅವೇನು ನಮ್ಮ ಆರ್ ಬರ್ತಿನಕ್ಕೆ ನಮ್ಮ ಆಕ್ಷೇಪ ಆರಿಗೆ ಬರೀತಾರೆ ಅಂಡ ದುಗ್ಗಲಾಯಿಗೆ ಆ ಕಟ್ಟ ಕ್ರಮ ಅಂದ ಅಂದ್ ಅವೇನು ಸರಿಯಾದ தெரியும் ಎಂಕ್ಲೆಗಿಲ್ಲ ಎಂಕಲ್ನ ಇಲ್ಲಾಗಿಲ್ಲ ಮೇನ್ ಅದು ದುರ್ಗಲಾಯ ದೈವ ಎಂಕ್ಲೆಗ್ ನಾರೇ ಗೊತ್ತುಗು ಅರಸುಲು ಅಲ್ಪರ್ದು ಬಂದಾಗ ಅರೇನು ದುರ್ಗಲಾಪುಡು ಉಂಟಾಯಿ ಹೇಳ್ದವರ ಆರೇಗ್ ಅಲ್ಪ ನೆಲೆ ದಿಕ್ಕಿನಿ ಇದೊಂದು ಉಂಡು ಅಲ್ಪ ಇತ್ತೆ ದುಗ್ಗಲಾಯೆ ಬತ್ತದು ಉಂತಿನೆಡ್ದಾವರ ಅಡೆಗೆ ದುಗ್ಗಲಾಪು ಒಂದು ಪುದರಾದಿಪ್ಪು ಅಂದಂದ್ ಅಂಚಲಾದಿಪ್ಪು ಕಲ್ಲಾಪು ಪನ್ಪನ ಜಾಗಿನ ದುರ್ಗೆ ದುಗ್ಗಲಾಯಿ ತುಂತುಂಡ ದುಗ್ಗಲಾಯ ಪನ್ಪನ ದುಗ್ಗಲಾಪು ಪನ್ಪನ ಚಿತ್ತನ ಪುದರ್ ಬತ್ತಿಪ್ಪೆಲ್ಲ ಸಾಧ್ಯತೆ ಉಂಡು ಅಂದನ್ ಮಾತ್ರ ಅಲ್ಪ ಆದಿ ಈ ಬಗೆಟ್ಟಿ ಯಾನ್ ದಾಯಕೆಂಡ ಈ ಬಗೆಟ್ ಯಾನ ತೆರಿಯೋನೆ ನೆತ್ತ ಬಗೆಟ್ ಎಂಕ್ ಅಗತ್ಯ ಪೂರ್ಣ ಪಟ್ಟಿಲ ಮಲ್ತೊಂಡೇನು ಖಂಡಿತವಾದ್ಲ ಅವಿನ ತೆರಿಯೋನಗೆ ಇತ್ತೆ ಈರು ತೆರಿನ ಮಟ್ಟಕ್ಕೆ ಅವಳು ದುಗ್ಗಲಾಯ ದೈವದ ನೇಮಾಪುಂಡ ತೆಣ್ಣೆ ಅವು ಕಟ್ಟುಕಟ್ಟೆ ನೇಮಾಪುಣತೆ ಇತ್ತೆ ಈರ್ನೆಲ್ಲ ದುಗ್ಗಲಾಯ ದೈವ ಉಂಡು ಬಂಡರತೆ ಐಕೆಂಚ ನೇಮಾಪುಂಡು ಇಜ್ಜಿ ಅಲ್ಪ ಇರ್ನ ಚಾವಡಿ ನಾರೆ ಗೊತ್ತುಡು ಅಲ್ಪ ಇರೆಗ್ ಪೈಚಿಲ್ ನೇಮಾಪುಣತೆ 12 ವರ್ಷ ಗೋರ ಪೈಚಿಲ್ ನೇಮಾನಗ ಅಕಲೆಗೆ ಉಳ್ಳಾಲ್ದಿಗೆ ನೇಮಾಪುಣತ ಉಳ್ಳಾಲ್ದಿಗೆ ನೇಮಾಪುಂಡು ಕಟ್ಟುಕಟ್ಲೆ ನೇಮ ಅಂದೆ ನೆಕ್ಕಟ್ಟುಕಟ್ಲೆ ನೇಮ ಐವರ್ ಬಂಟರ ನೇಮ ನೇಮ ದುರ್ಗಲಾಯಗ್ ಮುಗದಿ ಇದು ಬೊಳ್ಳಿದ ಮುಗದಿ ಇದು ನೇಮ ಅತ್ ದುಗ್ಗಲಾಯನ ಪೂರ್ತಿ ನೇಮ ಆಪಿನ ಜಾಗೆ ಓಲ್ ಪೂರ್ತಿ ನೇಮ ಆಪಿನ ಇಜ್ಜ ಅಲ್ಪ ಓಲ್ಲ ಇಜ್ಜತೆ ಅವಲಿಜ್ಜ ಅವಲಿಜ್ಜಿ ಪೂರ್ತಿ ನೇಮ ಇಜ್ಜ ಅವಳು ಅಂದ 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 ಅವಳು ದುಗ್ಗಲಾಯ ದೈವ ಕರಿಪುನ್ ಪುರೇರ ಈಗ ದರ್ಶನ ಪಾತ್ರಿ ಪೂರ ಐಕ್ ದರ್ಶನ ಪಾತ್ರಿ ಉಲ್ಲೇರ್ ಮೂರ್ ಜನ ಪಾತ್ರಿ ನಕಲು ಒಂಜಿ ತೊಡಕ್ಕಿನರೆಗ್ ಬೊಕೊಂಜಿ ಬಂಟ ಜಾವದಿಗ್ ಬೊಕೊಂಜಿ ದುರ್ಗಲಾಯಗ್ ಅಂದ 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 ದುರ್ಗಲಾಯಗ್ ಪಾತ್ರಿ ಉಂಡು ಅಲ್ಪ ಅದೇ ದುಗ್ಗಲಾಪುಗ ಬತ್ತು ದುಗ್ಗಲಾಯಂದು ಈರು ಪನ್ಪರು ಅಂದ ಅಂದ ಪನ್ಪೇರು ಅವು ಕರೆಕ್ಟ್ ಮೂಲು ತೂನಗ ಕಾರ್ಕಳದ ಮರ್ಗಿಲ್ಡ್ ದುಗ್ಗಲಾಯನ ಕತೆನೆ ಬೇತೆಂಡು ಅಂದಂದ ರಡ್ಡು ಮರ್ಗಿಲ್ಡೆಲ್ಲ ತೂದು ದುಗ್ಗಲಾಯನ ದೈವದ ಬಗ್ಗೆ ಕಟ್ಟು ಕ್ರಮಗಳನ್ನು ತೆರೆಯೋನ್ ನಂಚಿತನ ಅವಶ್ಯಕತೆ ನಂಕುಂಟು ಅಂದಂದವೆ ಮಸ್ತ್ ಉಂಡು ಅವಶ್ಯಕತೆ ಉಂಡು ಖಂಡಿತ ಖಂಡಿತ ಈರ್ನ ಬಾರಿ ಎಡ್ಡೆ ಈರ್ ಕರೆ ಮಲ್ತಿನಕ್ಕೆ ಮಸ್ತ್ ಧನ್ಯವಾದ ಸೊಲ್ಮೇಲು ನಂಗೆ ಮಸ್ತ್ ಜನ ಸಾಮಾಜಿಕ ಜಾಲತಾಣುಡುತ್ತೆ ತೋಂದುಲ್ಲೇರು ಇತ್ತೆ ಕೆಲವು ಜನ ಪನ್ಪೇರು ಚಂದ್ರಕಾಂತ್ ಗೋರೆ ಮೂಜಿ ಕ್ರಮ ಸಂದಿಡುಂಡು ಕಾಂತಾವರದ ದೈವ ಬತ್ತು ನನೊಂಜಿ ಸಂದಿಡು ಕದ್ರಿ ಪನ್ಪೇರು ನನೊಂಜಿ ಎಟ್ಟು ಕುಡುಪು ಪನ್ಪೇರು ಓವು ಸರಿ ಸಂದಿಡು ಮೂಜುಂಡು ಕಾಂತಾವರಡು ದೈವ ಬತ್ತೆಂದು ಪನ್ಪೇರು ನನೊಂಜಿ ಸಂದಿಡು ಕದ್ರಿಂದು ಪನ್ಪೇರು ನನ್ನೊಂಜಿ ಸಂದಿಡು ಕುಡುಪು ಒಂದು ಪನ್ಪೇರು ಓ ಸರಿ ಅವೆ ಎಂಕುಲ್ಲ ಬನ್ನಿ ಯಾನ್ ಬನ್ನಿ ಬಂದ ಈರ್ನ ಅಲ್ತ ಕಟ್ಲೆಡು ಇಂಚೊಂಡು ಇಂಚೊಂಡು ಮಾಲದ ಕಟ್ಲೆಡು ಇಂಚೊಂಡು ಬೊಕ್ಕ ಕದ್ರಿಡು ದುಗ್ಗಲಾಯ ದೈ ಉಂಡು ಪನ್ಪುನವನಿ ಅನ ತೂತುಜಿ ಯಾಲ ಕೇಂದ್ರಜಿ ಕೇಂದ್ರಜಿ ಬೊಕ್ಕ ಉಂಡ ಅಂದ್ ತೆರಿಯೋನು ಮಂಜುನಾಥ ದೇವೇರಿಪ್ಪುನು ಕಾಂತಾರ ದೇವೇರಿಪ್ಪುನು ಕಾಂತೇಶ್ವರ ದೇವೇರಿಪ್ಪುನು ಕಾಂತೇಶ್ವರ ಕಾಂತಾವರ ಅಂದ್ ಬೊಕ್ಕ ಕಾಂತಾರ ಜುಮಾದಿ ಪುಲ್ಲ ಕಾಂತತ್ತಿ ಕರಿವಲ್ಲ ಕದ್ರಿಡು ಜುಮಾದಿ ಪನ್ಪುನ ದಾಲಜಿ ದಯಂದ್ ಮನ್ನ ಒಂದು ಮೂಲೋಡು ತುವಾರ ಪೋಂಡ ದುಗ್ಗಲಾಯ ಜುಮಾದಿಂದೇ ಬರ್ಪುಂಡು ಕಾಂತಾರ ಜುಮಾದಿ ಬಂಡಾಡಿಗೆ ಅಂಚ ಬರ್ಪುನಂಚಿತ್ತನ ಕ್ರಮ ಉಂಡು. ಸರಿ ಇತ್ತೆ ನಮಕ್ ಶಂಕರಣ್ಣ ಇತ್ತೆ ನಮ್ಮ ದುಗ್ಗಲಾಯ ದೈವದ ನೇಮ ಆಪುನು ನೇಮ ಆಪುನಂಚಿತ್ತನ ಸಂದರ್ಭ ಇತ್ತೆ ಪೂ ಪೂಜೆ ನಿಕಲು ಪೂರ ಕರಿಪೋರೆ ಬತಿಕರ ಏರಿ ಪತ್ತುವರ ನಿಖಿಲಿಗೆ ಬತಿಕರ ಪತ್ತೊಡುಂದಂಡದಲ್ಲ ಮದಿಮೆ ಆವುಡುಂದೇ ಕಡ್ಡಾಯದಾಲ ಉಂಡ ಇಂಚಿದ ಮರ್ಗಿಲುಡೆ ಇಪ್ಪು ಒಂಚಿ ಕುಡ್ಲದ ಈ ಸೈಡ್ ಇಪ್ಪು ಬದಿಕಾರ ಪತ್ತುನಕ್ಲೆ ಮದ್ಮೆ ಆವಡು ಎಂಕನ ಸೈಡ್ ಇಜ್ಜಿ ಅವೇ ಪ್ರಸಾದ ಕೊಡ್ತಿರತ್ತೆ ಮಂಚ ಅವ್ರದ್ದು ಅವೇ ಅಪಂಡ ಊರು ದಕ್ಕಲು ಒಪ್ಪಿದು ಹಸರಣ್ಣರು ಇತ್ತದು ಗುತ್ತು ಗುತ್ತು ಬಾರಿಕೆಲ್ಲ ಪೂರ ಸೇರ್ದು ಬರ್ಕೆ ದಕ್ಕಲು ಬರ್ಕೆ ಅವೇ ಗುತ್ತು ಬಾರಿಕೆ ಸೇರ್ದು ಇಡೀ ನಮ್ಮ ರಾಜ್ಯ ಸೇರ್ದು ನನ್ನ ಹಿರಿಯಾಯನ ಚಾಕಿರಿ ಕರೆದುಕೊಂಡು ದಿನ ಕರೆದುಕೊಂಡು ಕಿರಿಯಾಯನಾಗ ಚಾಕಿರಿ ಕೊರೊಂದುಲ್ಲ ನನ್ನ ಈ ಚಾಕಿರಿ ನೀ ಮಲ್ಪೋಡು ಒಂದು ಊರು ಸೇರ್ದು ಬೂಲ್ಯ ನಿಷ್ಠೆಡ್ ಬೂಲ್ಯ ಕೊರ್ದಾಯಿ ಬೊಕ್ಕ ಐದು ಬೊಕ್ಕ ಆ ಚಾಕಿರಿ ಬತ್ತೊಲೆ ಅವು ಕೊರ್ನಕಲ್ನ ಸಂಗತಿದ ಮಿತ್ತುಂಡು ಮದಿಮೆ ಆಯನಾಗ್ಲೆ ಕೊರ್ದಿಪ್ಪೇರು ಮದಿಮೆ ಆ ಒಂದಿನಾಗ್ಲೆ ಕೊರ್ದಿಪ್ಪೇರು ಆಯಿಡಲ ಚಾಕಿರಿ ಮಲ್ಪದೆ ದೈವ ಆ ಒಂದಿನ ಆಯಿಡಲ ಚಾಕಿರಿ ಮಲ್ಪದೆ ಮದಿಮೆನೇ ಆವುಡು ಪನ್ಪನಂಚಿತ್ತನ ಕಟ್ಟಕ್ರಮ ನಿಖಲ ಮರ್ಗಿಲ್ಡ್ ಇಜ್ಜಿ ಒಂದು ಈರ್ನ ಅಭಿಪ್ರಾಯ. ಸರಿ ಇತ್ತೆ ನಮಕ್ ಬಾರಿ ವಿಶೇಷವಾದ ಇತ್ತೆ ದೈವದ ಕೊಡಿಯಟ್ಟೆ ಚಾಕಿರಿ ಮಲ್ಪನ ನಮ್ಮ ಬಾರಿ ತೂವಡ ಐನದಾದಕೆಂಡ ಈ ದೈವದ ಕಟ್ಟು ಕ್ರಮಕಲು ಈ ದೈವದ ಕಟ್ಟು ಕ್ರಮಕಲು ಓಲ್ಲ ವ್ಯತ್ಯಾಸ ಆಯಿರಬಲ್ಲಿ ಪಣಪನ ಪಾತ್ರ ಕತೆಗೆ ಅನ್ಬ ಇತ್ತೆ ನಿಕ್ಲು ದೈವದ ಜೀಟಿಗೆ ಪತ್ತನಗ ನಮ್ಮ ಅಂಗಿ ಪಾಡೊಂದು ಬನಿಯನ ಪಾಡೊಂದು ಇಂಚಿತನ ಜೀಟಿಗೆ ಪತ್ತು ನಾವು ಸರಿಯಾ ಅಂತ ಕೇನುವೆ ನೆಟ್. ಸರಿ ಒಂದು ನಿಜವಾಯಿನ ಪ್ರಶ್ನೆ ಬಂಡ ಇರ್ನ ಮುಂದೆ ದಯವಂಡ ಒಂದು ಫನೋಡೆ ಇತ್ತು ನಾನು ಏಪನೆ ಒಂಜಿ ಫನೋಡೆ ಇತ್ತನು ನಿಜವಾದ ಬನಿಯನ್ ಪಾಡೊಂದುಲ ಉಲಾಯ್ ಪೋರಜ್ಜಿ ಅತ್ತು ಮಂಚ ಮುಟ್ರಲ್ಲಜ್ಜಿ ಅಂಗಿ ಪಾಡೊಂದು ಜೀಟಿಗೆ ಪತ್ತು ನಾನು ಬಲ್ಲಿ ಅಂಗಿ ಕೆಲವು ಕೊಡ್ಡುಂಡು ಅಂಗಿ ಪಾಡದೆ ಬತ್ತುವೇರು ಅಕ್ಲೆ ಕೆಲವು ಜನಕ್ಕೆ ಬಂಡ ಇಂಚ ಇಂಚ ಕ್ರಮ ಹತ್ತು ಮಾರೆ ಅಂತ ಬಂಡಲ ಅಕ್ಕಳು ಪಣ್ಣಕ್ಕೆ ಏನು ಜೇರು ಕೆಲವು ಕೊಡ್ಡು ಇಂಚ ಮತ್ತೆ ಏನು ಕೆಲ ಮತ್ತೆ ಹೊಡೆ ಬಟ್ ಎಂಕುಲೆ ನಿಷ್ಠ ಪಾಕ್ಲೆಡ ಪಾತೆರು ಬೇಟಿಗೆ ನಿಷ್ಠದ ಸಾದಿ ಮಂಚ ಮುಟ್ಟೊಡ್ಡ ನಮ್ಮ ನೀತಿ ನಿರ್ಮಾಣ ನೀತಿ ನಿರ್ಮಾಣ ಅಂಗಿ ಬನಿಯಾನ ಪಾಡಂದೆ ನವೇನ ಮುಟ್ಟುದು ಚಾಕಿರಿ ಮಲ್ಪೋಡು ತರೆಕ್ ಮುಂಡಾಸ್ ಕಟ್ಟು ನಂಚಿತ್ತನ ಕ್ರಮ ಕೆಲವು ಕಡೆ ಕಟ್ಟಬಾರದ ಕ್ರಮಕ್ಕಲ್ಲಿ ಪುಣ್ಯಕಲ್ ಅಲ್ಪ ಮುಂಡಾಸ್ ಕಟ್ಟು ಎಂಕನ್ನ ಎಂಕನ್ನ ಅಂಚಿ ಪೂರ ಮುಂಡಾಸ್ ಕಟ್ಟೋಡೆ ಕಟ್ಟೋಡೆ ಕಟ್ಟಿ ಜಿಂದಂಡ ಐಕ್ ಬೋಡಿ ಇತ್ತನ ತಪ್ಪು ಕಾಣಿಕೆ ಪಾಡೋಡೆ ಜಿಂದಂಡ ಓ ತರೆಕ್ ಮುಂಡಾಸ್ ಕಟ್ಟಿ ಜಿಂಡ ತಪ್ಪು ಕಾಣಿಕೆ ಪಾಡೋಡೆ ಅಂದ ತರಾಜನ್ನ ಕೆಲವು ಕೊಡಿ ಒಂದು ಪಾಡು ಜಿಂಡ ತಪ್ಪು ಕಾಣಿಕೆ ತರೆತ್ ಮುಂಡಾಸ್ ಕಟ್ಟದು ನಮಕ್ ಅಂಗಿ ಪಾಡಂದೆ ಅಂಗಿ ಬನಿಯಾನ ಪಾಡಂದೆ ನಿಕಲು ಜೀಟಿಗೆ ಬತ್ತ ನಂಚಿತ್ತನ ಕ್ರಮ ಒಂದು ನಿಷ್ಠೆ. ನಮಸ್ಕಾರ ಏರು ಬಾ ತೆರೆಂದುಲ್ಲ ಹೇಳ್ತಿರೋದು ಸುಳ್ಯಾರ್ದು ನಿಶಾಂತ್ ಬಾತಿರುಂದಿಲ್ಲ ಮೂವೆರೆಕ್ಲ ಸೊಲ್ಮೇಲು ಪರ್ಲೆ ನಿಶಾಂಡ್ರೆ ಇತ್ತೆ ದುಗಳಾಯ ದೈವದ ಬಗ್ಗೆ ಕೇಳೋಂಡ ಇಂಕ್ಲ ಸುಳ್ಯ ಸೀಮೇಡ್ ದುಗಾಡಕ ಒಂದ್ ಕ್ಷೇತ್ರ ದುಗಳಾಯ ದೈವ ಪೂರ್ತಿ ನೇಮ ಆಪುಂಡು ದುಗ್ಗಲಡ್ಕಡ ನೇಮ ಆಪುಂಡತೆ ಅಂದ್ ದುಗಳಾಯ ದೈವ ಅವ್ಲು ಏರು ಕಟ್ಟು ನನ್ನೆರೆ ಅಲ್ಲ ಇಂಕ್ಲ ನರಸಿಂಹ ಪರವೆ ಒಂದ್ ಸಾರು ಕಟ್ಟುನು ನರಸಿಂಹಣ್ಣೇನಾ ಅಂದ ಅಂದೆ ಅಂಚ ಆರೇಗ್ ಐತ ಕಟ್ಟು ಕಟ್ಟಲೆ ಬುಕ್ ಐತ ಪೂರ್ತಿ ಹಿನ್ನೆಲೆ ಗೊತ್ತಿಪ್ಪು ಅಂತ ಎನ್ನ ಅಭಿಪ್ರಾಯ. ಖಂಡಿತ ಇರೆಗ್ ದಾದ ಗೊತ್ತುಂಡ ಐತ ಬಗೆಟ್ ದಾಲ ಗೊತ್ತಿತ್ತನ ಪನೋಲಿಯಾ ಯಾಂತು ಏನ್ ತೆರಿನ ಮಟ್ಟಿಗೆ ಪಂಡ ಅಲ್ಪ ದುಂಬದ ಕಾಲಡ್ ಒಂಜಿ ಮೂರ್ತಿ ತೆಗೆದಿತ್ತನು ಅಂಚಿನ ಒಂಜಿ ಹಿನ್ನೆಲೆ ಉಂಡು. ಅವಿತ್ತ ಅಲ್ಲಿ ಎದುರು ಸ್ಥಾನ ಅಡಿಕ್ನ ಪಲ್ಲಿದ ಗುವೆಲ್ಡು ಗುವೆಲ್ಡು ದಿಕ್ಕಿನ ಒಂಜಿನ ಸುದ್ದಿ ಉಂಡು ಒಂಜಿ ಅಂಚ ಐತ ಪಳ್ಳಿಡ್ ಇತ್ತ ನೀರ್ ಮಂತ್ರಿದು ಕೊರ್ಪೇರಲ್ಪ ಅಂಚ ಪಲ್ಲಿಡಿಪ್ಪುನ ಅಂಚಿನ ಗುವೆಲ್ಡು ದುಗಲಾಯ ದೈವದ ಮೂರ್ತಿ ಉಂಡ ಇರ್ತಾವರ ಅಂತ ಜನ ನೀರು ಪಲಿತೋಗ ಬರ್ಪುನಿ ಅಂಚ ಅಂದ್ ಊರ್ದ ಪ್ರತೀತಿ ಅಂಚ ಐಕ್ ಒವ್ವೇ ಧರ್ಮ ಜಾತಿ ಇಜ್ಜಿ ಮಾಂತ ಧರ್ಮದಕ್ಲ ಆ ಪಲ್ಲಿಗೆ ಹೋತ ಆ ನೀರ್ ತಂದು ಬರ್ತಿರು. ಐಟ್ ಹೆಚ್ಚಿನಕ್ಲು ಗುಣ ಇನಕ್ಲೆಲ್ಲ ಉಲ್ಲೇರು ಮಾಂತ ಕಾಯಿಲೆ ಪೂರ. ಅಂಚ ದುಗಾಡ್ಕ ಬಂಕ್ನ ಕ್ಷೇತ್ರ ದುಗಲಾಯ ದೈವ ಈರ ಅಲ್ಪದಾರತೆ ಅಂದ ಯಾನ್ ಅಲ್ಪದಾರ ಸುಳ್ಯದಾರಿ ನಂಕ್ ಅಲ್ತ ನರಸಿಂಹ ಪರವೆರಡ ಅಂದ ನಮ್ಮ ಪಾತ್ರೆಗತೆ ಮಲ್ಪಗ ನಮ್ಮ ಲೆಪ್ಪುಡಾಗ ಪಾತ್ರೆಗತೆ ಮಲ್ಪಗ ಸೊಲ್ಮೇಲೆ ಇರಿ ಕರೆ ಮಲ್ತಿನಕ್ಕೆ ನಿಖಲಲ್ಪ ಇತೆ ಪೂರ್ತಿ ನೇಮ ಆಪುಂಡು ಬಂಡಾರ ತೀರು ಅಂದ ಈ ಪೂರ್ತಿ ನೇಮ ಆಪುನಂಚಿತ್ತನ ಕ್ರಮ ಇಂಚ ಬಾಕಿ ಇತ್ತೆ ಅವಳು ತರೆತ್ತ ಪೂರ ಪದ್ದೈ ಪೂರ ಕಟ್ಟರೆ ಉಂಡ? ಪದ್ದೈ ಪೂರ ಕಟ್ಟರೆ ಉಂಡು, ಬೊಕ ಮೊಗದಿಡ್ರೆ ಉಂಡು, ಬೊಕ ಅನಿ ಕಟ್ಟರೆ ಉಂಡು. ಅನಿ ಪಾಲದನ ತಿರಿತನ ಅನಿ ಅವು ಅಕ್ಲ ಕೊಂತು ಬರ್ತಾರೆ, ಅವು ಬೊಳ್ಳಿತ ಅನಿ ಉಂಡು. ಅಂಚ ಈ ಕ್ರಮಟ ನೇಮ ಹಾಕೊಂಡು ರಾಜನ್ ದೈವ ಊರ್ದ ಅಂದ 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 ಸೊಲ್ಮೇಲೆ ಅಣ್ಣೀರಿಗೆ ಸೊಲ್ಮೇಲು ಕರೆ ಮಲ್ತಿನಕ್ಕೆ ಸೊಲ್ಮೇಲು. ನಮಕ್ ರಾಜಣ್ಣ ಇತ್ತೆ ನಿಕುಲು ದುಗ್ಗಲಾಯ ದೈವಾಗ ನಿಕುಲು ಪಟ್ಟಿ ಪತ್ತುವರೆ ಒಂಜಿ ನಿಕಲ್ನ ಹಿರಿಯ ಅಕುಲು ಪಟ್ಟಿ ಪತ್ತದು ಆ ದೈವ ರಾಜನ್ ದೈವ ಇತ್ತೆಂಡ ಕೊಡಮಂದಾಯಗೆ ನಿಕುಲು ಪಟ್ಟಿ ಪತ್ತುವರೆ ನಿಕಲ್ನ ಊರ್ದ ಕ್ರಮ ಪಂಡಾರ ಒಲ್ತಾ ಅಂದ್ ಮಾಲ ಮಾಲದ ಕಟ್ಟು ಕ್ರಮ ಪನ್ಪಾರೆ. ಈ ಮಾಲದ ಕಟ್ಟು ಕ್ರಮಟ್ಟು ನಿಕ್ಲೆಗ್ ಅಮೆ ಸೂತಕ ಮಲ್ಪನಂಚಿತ್ತನ ಕ್ರಮ ನಿಕ್ಲೆಗ್ ಉಂಡ? ಉಂಡು ಉಂಡು. ನಿಕ್ಲೆಗ್ ಮಕ್ಕಳ ಕಟ್ಟ ಅಲಿಯ ಕಟ್ಟ? ನಿಕ್ಲೆಗ್ ಮಕ್ಕಳ ಅಮ್ಮೇರ್ನ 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 ಕಟ್ಟ ಕ್ರಮ ನಿಕ್ಲೆಗ್ ಉಪ್ಪುನು. ಇತ್ತೆ ನಿಕ್ಲ್ ನೆಟ್ಟು ಪಟ್ಟಿದೆ ತೊನ್ನ ಕ್ರಮ ಪಂಡಾರ್. ಒಂಜಿ ವೇಳೆ ನಿಕ್ಲ್ನ ಮರ್ಗಿಲ್ಡ್ ಹಿರಿಯ ಐನಕುಲು ಒಂಜಿ ನೇಮ ಪ್ರಧಾನ ನೇಮ ಕಟ್ಟಂತಿಲ್ಲ ಮರಣ ಆನಂದ ಅಕ್ಲೆಗ್ ವಾ ಕ್ರಮ ಉಂಡು ಪನ್ಪನೆತ್ತ ಬಗೆಟ್ ತೆರಿಪಾವಡಿತ್ತೆ. ಒಂಜಿ ಕರೆ ಕಾತೊಂದು. ನಮಸ್ಕಾರ, ಏರು ಬಾತಿರಂದುಲ್ಲ. ನಮಸ್ಕಾರ. ನಮಸ್ಕಾರ. ಹಾ, ಯಾನು ಸುಧಾಕರ್ ನನ್ನಲ್ಲೂರದ್ದು. ಪನ್ಲೇನ ದಾಲಜಿ ವೇದಿಕೆ ನನ್ನ ಎಂಗಲ್ನ ಅವ್ರದ ಬರಿತ ಅವ್ರದ ರಾಜು ಬೊಕ್ಕ ಶಂಕರ್ಗೆ ನಮಸ್ಕಾರ, ಬೊಕ್ಕ ಹಿರಿಯಗಳ ನಮಸ್ಕಾರ. ಬೊಕ್ಕ ಎಂಗಲ್ನ ಊರುಡು ಕೊಡಮಂದೆ ಕಟ್ನೆ ರಾಜು ಬೊಕ್ಕ ಜೀಟಿಗೆ ಬತ್ನವ್ರ ಶಂಕರ್ ವೇದಿಕೆ ಒಂದು ಎಡ್ಡೆ ಒಂಜಿ ದೈವದ ಮಾಹಿತಿನ ಕೊರೊಂದುಲ್ಲೇರಿ. ನಿಗೆ ಈರೆ ಅಕಲ್ಡ ಕೇನೊಂದುಲ್ಲಾರು ಕಿಂಜಿ ಪ್ರಾಯದಾಕಲು ಬಾರಿ ಪೊರ್ಲುಡು ದೈವದ ಚಾಕರಿ ಮಲ್ತದು ಪುದಾರು ಬರೊಂದುಂಡು. ಆ ಪುದಾರು ನನ್ನ ಮಿತ್ತೆಗಳ ಬರಾಡಿ ಪಂಡದ್ದು ಏನೊಂಜಿ ಪ್ರೀತಿದ ಆ ಆಶೀರ್ವಾದ ಹಾಕ್ಲಿಕ್ಕೆ ಇಪ್ಪಾಡು ಪಂಡದ್ದು ಫೋನ್ ಮಲ್ತೆ. ಅಣ್ಣರೆ ಈರು ದಾದ ಮಲ್ತೊಂದುಲ್ಲಾರೆ? ಓ ಈರು ದಾದ ಚಾಕಿರಿ ಮಲ್ತೊಂದುಲ್ಲಾರೆ ದೈವದ? ಯಾನು ಚಾಕಿರಿ ಯಾನು ಊರುದ ಅದು. ಹಾ, ಊರ್ದ ಗೊತ್ತಿದ್ದಾರೆ. ಗೊತ್ತು ಗೊತ್ತು ಅತ್ತ ಗೊತ್ತಿದ್ದಾರೆ. ಹಾ ಹಾ ಹಾ. ಈರ್ನಿಲ್ಲ ದೈವ ಉಂಡ? ದೈವ ಜುಮಾದಿ ಉಂಡು. ಹಾ ಹಾ ಅಂದೆ ವಾ ಜುಮಾದಿನ ಬದಿಕರದ ಉದ್ದೇಶದ ಪನ್ನ ಪನ್ನಡ ಯಾರು ಜುಮಾದಿನ ಬದಿಕರದ ಬದಿಕರ ದಾಯಿಗೋಸ್ಕರ ಮಲ್ಪುನು ಜುಮಾದಿಗೆ. ಹಾ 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 ಹಾ. ಆ ತುಕ ಒಂಜಿ ಪ್ರಶ್ನೆ ಕೇನುಗ. ಖಂಡಿತ ಖಂಡಿತ. ಈರ್ನ ಇಲ್ಲ ಇತ್ತ ಬದಿಕರ ಆಪುಂಡತೆ ಅನ್ನಂದೆ. ಆ ಈ ಜುಮಾದಿನ ಬದಿಕರದ ತಾರ ಈ ಏರಿಯಾ ಕೊರ್ಪರೆ? ಬದಿಕರದ ತಾರ ಇದ್ದ ಒಂದು ಮುಗ ಇದು ಬದಿಕರ ಪದಾಯ್ತ ಗಂಧನ್ ಕೊಡ್ತಾರೆ ಅಗ್ಲಾತೆ. ಹಾ ಸರಿ ಸರಿ, ನೆತ್ತ ಬಗ್ಗೆ ಪಾತ್ರೆ ಕತೆ ಮಲ್ಪುಗ ಅನ್ನೇರ ಸೊಲ್ಮೇಲೆ ಇರೇಗ. ಇತ್ತೆ ಬದಿಕರದ ಬಗ್ಗೆ ಬತ್ತಂಡ. ಇತ್ತೆ ದುಗ್ಗಲಾಯಗಲ ಬದಿಕರ ಉಂಡು, ಜುಮಾದಿಗಲ ಬದಿಕರ ಉಂಡು. ಈ ಬದಿಕರ ಪಂಡ್ಪ ನಾವು ಇತ್ತೆ ಇತ್ತೆ ಆರ್ ಪಂಡೇರು ಬದಿಕರ ಪಂಡ ದಾದ ಜುಮಾದಿಗ ದಾಯಗ್ ಬೊಕ್ಕ ಬದಿಕರದ ತಾರೈದ ಕ್ರಮ ಎಂಚ? ಬದಿಕರ ಪಣ್ಣಂದಂಡ ಇಂಚಿದ ಮರ್ಗಿಲು ಕುಡ್ಲದ ಸೈಡ್ ಬರ್ತನ ಪೂ ಮತ ಪಾಡ್ಬೇರು ಐತ ತಾರೈ ಗುತ್ತುಗ ಅದನ್ನ ಗುತ್ತು ಕ್ರಮ. ಎಗನ್ನ ಊರುಡು ಅಂಚೆ ಬದಿಕರಡು ಐನೀರ ಗಂಧ ಪಾಡೋಡು, ಒಂಜಿ ಬಚ್ಚಿರಡು ಪಾಡೋಡು, ಸುರು ಐನೀರ ಗಂಧ ಪಾಡ್ದು ಬುಲಂತರಿ ಪಾಡೋಡು, ಒಂಜಿ ತಾರ ಇದ್ದಿದ್ದು ಐಕ್ ಬಾರೆದ ಅದಿದ್ದು ದೈವದ ಮಂಚವಾದ ಅಡಿಯಿಟ್ಟು ದೀವಡವು. ಹಾಂ, ಬಚ್ಚಿರೆ ಬಜ್ಜೆ ಮತ್ತೆ ಪಾಡೊಂಡು ಐತಲ್ಲ ಕಟ್ಟದು ಲಾಯ್ಕ್ ಪೊರ್ಲು ಮಲ್ತದು ಹೂ ಮತ ಬೊಳಂತರಿ ತಾರೈ ಒಂಜಿ ಗಣಪತಿ ಸುತ್ತಿಗೆ ಬಡ ಅಪನ ಸೊತ್ತುಲು ಬರ ಐತಲ್ಲ ಐತಲ್ಲ ಅಂದು ಫಲ ಒಂಜಿ ಬುರ್ದು ಫಲ ಒಂಜಿ ಐನು ಇರ ಗಂಧ ಬಚ್ಚಿರೆಡ ಮೂಜಿರ ಗಂಧ ಪಾಡ್ನೆ ಅವು ಅಸ್ರನೇರೆಗೆ ಸಂದೋಡು ಪಾರವನ ಕೊಡ್ತು ಬುಡೆಪ್ಪರುಂಡು ದೈವ. ಹಾ, ಬೊಕ್ಕ ನಾಲ್ ಪಾಂಡ ಅವು ಗುತ್ತುದಕನ್ನ ಏರು ಬಾಮಾತನ ಒಟ್ಟಿಗೆ ಏತಿರೆ ಪಾಡೋರೆ ಐನೀರ ಗಂಧ ಪಾಂಡು ಬಚ್ಚಿರೆದ ಐನೀರ ಗಂಧ ಅಂದು ಒಂಜಿ ಬಚ್ಚಿರೆಡು ಮೂಜಿ ಒಟ್ಟುಗು ಮಲ್ತು ಕಟ್ಟರೆ ಉಂಡು. ಎಂಕನ ಊರ್ದ ಅಂಚಿದ ಕ್ರಮ ನಿಕ್ಲ ಊರುಡು ಮೂಜಿ ಬಚ್ಚಿರೆಗೆ ಗಂಧ ಬಾರ್ದು ಒಂಜಿ ಬಾರ್ದು ಒಂಜಾಂಡು ಅಂದು ಕೂಡ ಬಾಕಿ ನಾಲ್ ಕೂಡ ನಾಲ್ ಮೂಜಿ ಮೂಜಿ ಒಂಜೊಂಜಿ ಬಚ್ಚಿರೆ ಒಂಜೊಂಜಿ ಬಚ್ಚಿರದ ನಾಲ್. ಆ ಈ ಮೂಜಿ ಬಚ್ಚಿರದ ಗಂಧ ಅಸ್ರಣ್ಣರಿಗೆ ಅಂದು. ಅವೇನು ಬುಡ್ಪದ ಪಾರವುನ ಅತ್ತಿ ಸೀದ ಅಂಚನೆ ಇರಟ್ಟು ಸೀದ ಕೊರ್ಪು ಅಸ್ರಣ್ಣರು ದೆಪ್ಪೇರು ಅಂಚನೆ ಗುತ್ತುದ ಏರಾಂಡಲ್ಲ ಬಾಮಾತನ ಅಕಲಿತ್ತನ ಅಕನ್ನ ಕೈಟ್ ಕೊಡು ಬಾಮಾತ ಜೇರಂದನ ಅಸ್ರಣ್ಣರ ದೆತ್ತನು ಅಸ್ರಣ್ಣರ ದೆತ್ತ ಅಕ್ಲೆ ಕೊರಡು ಬದಿಕರದ ತಾರ ಏರಿಯ ಕೊರ್ಪನೆ ತಾರೈ ಅವು ಭೂಮಿಗೆ ಬೂರುಂಡು ಮುಕ್ಲೆ ಸಂದನ ಎಂಗನ್ ನಂಚಿದ ನಿಖಲ್ ನಂಚಿದ ಕ್ರಮ ತಾರೈನ ಭೂಮಿಗೆ ಬುಡ್ದು ಅವೇನು ನಿಖಲೆಗೆ ಸಂದ. ಇತ್ತೆ ಎಂಕಲ್ನಲ್ಪ ಕ್ರಮ ಇಂಚಿನ ಕೆಂಡ ವಜ್ರನು ಒಡೆತದ ಮಾಣಿಕ್ಯದ ಕಲ್ಲನ ಗನಗೋಟಿ ಗುತ್ತುಕು ಕೊರ್ಪುನೆ ಅಂತ ಇಂಚಿದ ಮನಕಿಲ್ದ ನುಡಿಕಟ್ಟು ಅಂಚಿದ ಕ್ರಮಟ ಅವೇನ ಭೂಮಿಗೆ ದಾನ ಮಲ್ತದ ಅವು ದಾದ ಕೆಂಡ ಅಕ್ಲೆಗೆ ಸಂದೈತ ಪುನಃ ದಾಯಗಂಡ ಅಂಚಿತ್ತನ ಗಡಿಬತ್ತುನ ಕ್ರಮ ನಿಖಲ ಮರ್ಗಿಲ್ದ ಬಾಮದ ಕ್ರಮ ಉಂಡು. ಗಡಿಬತ್ತುನ ಕ್ರಮ ಉಂಡ? ಗಡಿ ಹೊತ್ತನ ಬಾಮ ಹೊಂಡ ಗಡಿ ಗಡಿ ಅಕ್ಲೆಗೆ ಸಂದೈತ ಅಕ್ಲೆ ಗಂಧ ಮಾತ್ರ ಅಕ್ಲೆಗೆ ಗಂಧ ಮಾತ್ರ ಗಂಧ ಮಾತ್ರ ಅಂದ್ ಪಂಡ ಎಂಕಲ ಅವಳು ಇತ್ತೆ ಪರ ಊರ್ದಾರ ಬಾಮದಾಗ್ಲಿ ಇತ್ತೆರಡು ಅಕ್ಲೆಗ್ ಫಲೊಟ್ಟು ಫಲೊಟ್ಟು ಅಂದ ಫಲೊಟ್ಟು ಮರ್ಯಾದೆ ಕೊರ್ಪು ಮರ್ಯಾದೆ ಕೊರ್ಪು. ನಮಸ್ಕಾರ ಏರು ಬಾತಿರಂದುಲ್ಲರೆ ಯಾನ ಪ್ರದೀಪ್ ಹೆಗಡೆ ಬಂದದ್ದು ಮುಲ್ಪ ಕುಡ್ಲಾರ್ದ ಬಾತಿರ್ನು ಪನ್ಲೇನರೆ ದಾಯ ಬಂದ ಎಂಕಲ್ ಒಂಜಿ ಎಂಕಲ್ ಯಾ ಪಂಡ ಕುಡ್ಲಾಡ್ ಇತ್ತಲ್ಲ ಎಂಕಲ್ನ ಊರುಡು ಏನ್ ದುಗ್ಗಲ ಏನ್ ಆರಾಧನೆ ಮಲ್ಪುನ ಮಲ್ತೊಂದುಲ್ಲ ಎಂಕಲ್ ಇಲ್ಲ ಪಂಡ ಎಂಕಲ್ನ ವೇಣೂರು ಸೈಡ್ ಬರ್ಪುಂಡು ಅಂಚ ಅಂಚ ಪಂಡ ಮೇರ್ಲ ಇತ್ತ ಆರ್ನ ಕಟ್ಟು ಕಟ್ಲೆ ಪನೊಂದುಲ್ಲೆರ್ ಆರು ಊರುದ ಕಟ್ಟು ಕಟ್ಲೆ ಪನೊಂದುಲ್ಲೆರ್ ಅಂದ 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 ಇತ್ತೆ ನಮ್ಮ ಊರದ ಕಟ್ಟು ಕಟ್ಲೆ ಎಂಚಿನ ಪಂಡ ಈ ದುಗ್ಗಲ ಅಲ್ಪ ನಮಕ್ ಒಂಜಿ ರಾಜಪುತ್ತೂರು ಇಪ್ಪುಲ್ಲ ದುಗ್ಗಲ ಅಲ್ಪ ಬಂದ ಇದೆ ವಿಷಯ ನಮ್ಮ ಅಲ್ಪ ಆ ಎಣ್ಣೆ ಮೂಲಿಯೆಲ್ಲ ಆಗ ಬಾರಿ ಅಬತ್ತರಡೆ ಆಪಿನಿ ಇರಕು ದುಗಲಾಯ ಆಯಗ ಬಂದ ಐತೆ ಆಯೆ ಅಲ್ಪ ನಮ್ಮ ಅಲ್ಪ ಒಂಜಿ ಹೊಸ ಕುಟ್ಟೆ ಬಂದ್ಪುರ ಅಲ್ಪ ಒಂಜಿ ದೊಂಪದ ಬಳಿ ಉಂಟು ಅಲ್ಪ ಅಲ್ಪ ಕೊಡಮಂದ ಎಲ್ಲ ಉಂಟು ಅಲ್ಪ ದುಗಲಾಯ ಎಲ್ಲ ಉಂಟು ಅಲ್ಪ ಪಂಚಚೀಟಿಗೆ ಕೊರ್ಪುನಿ ದುಗಲಾಯ ಕೊಡಮಂದಾಗಿಜ್ಜಿ ಕೊಡಮಂದಾಯಿಗೆ ಜ್ವರ ಕೊಡಮಂದಾಯಿಗೆ ಅಲ್ಪ ಕೊಡ್ತಿತ್ತರಿಗೆ ಅವೇನು ದುಗಲಾಯ ಪೋದು ಹೋಯ್ತದೊಂದಿಗೆ ಕೊರ್ರ ಬಲ್ಲಿ ಬಂದು ಆಯ್ಕೆ ನಂಜಿದ ದೈವ ಒಂದು ಬಂದು ಅಂದ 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 ಅಂಚ ಬೊಕ ಎಂಕಲ ಅಲ್ಪ ವರ್ಷ ವರ್ಷ ಎಂಕಲ ದಂಪತವಲ್ಲಿ ಯಾವೊಂದಿಪ್ಪುಂಡು ದುಗಲಾಯನ ಬೊಕ ಎಂಕಲ ಪಂಚ ದೈವನಕಲ್ಲ ಅವು ಎಂಕಲ ಅವು ನಮ್ಮ ನೆಟ್ಟೆ ಪಂದ ಪತ್ತೆ ಒಕ್ಕೆಲ್ದಕ್ಕಲು ಸಂಬಂಧ ಪಟ್ಟಿತ್ತು ಅಂಚ ಐತ ಈ ಆರಾಧನದ ಪಂಡಂದ ಆ ದುಗಲಾಯ ಪನ್ಪುನ ವಿಷಯ ಅವು ಕೆಲವು ಕರೆಕ್ಟ್ ಒಂದೊಂಜಿ ಪನೊಂದಿಲ್ಲ ಪಂಡನಾಡ ಐತೆ ಎಂಕಲ್ನ ನೆಟ್ಟೆ ಇಂಚ ಪನ್ಪುನ ಪಂಡನಾಡ ಐತೆ ಬಂಗ ಬಂಡಾಡಿ ಪನ್ಪೇರು ಬಂಡಾಡಿ ಪಂಡ ಕೆಲವರು ಪನ್ಪೇರು ಬಂಗಾಡಿ ಇಂದು ಪನ್ಪೇರು ಆ ಬಂಗಾಡಿ ಬಂಡನಾಡ ಅವು ಕತೆಕ್ಲ ಆಕ್ಚುಲಿ ಆ ದುಗಲಯ ದೈವದ ಪುರಪ್ಪು ಬರಪುನ ಐಕ್ಲ ಈ ಕತೆಕ್ಲ ಒಂಜಿ ಹೊಂದಾಣಿಕೆ ಬರೋದಿಲ್ಲ ನಮ್ಮ ಐತೆ ಅವು ಕತೆ ಪನೊಂದಿಲ್ಲ ಐಕ್ ಬಂಡನಾಡ ದುಂಬು ಬಂಗಾಡಿ ಪನ್ಪುನ ಒಂಜಿ ಅರಸು ಮನತನ ಇತ್ತು ಬಂಗಾಡಿ ಅಂಚ ಆ ವಿಷಯದ ಬಂದ ಅವು ಆರು ಒಂಜಿ ಪರಕೆ ಬಂದದ್ದು ಅಲ್ಪ ಆರೆಗ ಜೋಕುಲ ಅವು ಸುತ್ತಿತ್ತು ಆರು ಬಂದೇರಿ ಮೇರ್ ಬಂದೇರಿ ಅಂತ ಬಂದು ಕಾಂತಾವಾಡ ಅಂತ ಬಂದೇರಿ ಇದು ಎಂಗ್ಳಿಗೆ ಬತ್ತ ಸುತ್ತಿ ಬೇಕಾದ್ರೆ ಕದ್ರಿ ಇಡ್ತು ಬೈದಿನ ಬಂದದ್ದು ಸುತ್ತಿ ಉಂಡು ಪಂಡ ನಮ್ಮ ನಮ್ಮ ನೆಟ್ಟಿ ಅವು ಕದ್ರಿ ಹಿಡ್ದು ದುಗ್ಗೆ ಪನ್ಪುನ ಒಂಜಿ ಪರಕೆ ಪನ್ಪುನ ವಿಷಯ ಅವು ಆರ್ ಪಂಡ ಸರಿ ಅವು ಬೊಳ್ಳಿದ ಪರಕೆ ಪರಕೆಡ ಅರ್ಪ ಅಂತ ಬಂದಾಗ ಅವು ಐತ ಪೊರಕೆ ಐತ ಮಂಚಾಗ ಪುರ ತಾಗದಿಗೆ ಅವು ಆಯ್ ಬೆರಿ ಬತ್ತದು ಬತ್ತದು ಅಂಚ ಆದ್ ಐದು ಬೊಕ್ಕ ಅವು ಆರೆಗೆ ತಾನೇ ಅಂಡ್ ಅಲ್ಪ ಪೊಂಜೋ ಆರೆಗೆ ಅಲ್ಪ ಅರಸು ತಾನಾಡು ಅಲ್ಪ ಪೊಂಜೋಗ ಅಧಿಕಾರ ತಿಕ್ಕಂಡು ಅಲ್ಪ ಇಲ್ಲ ಅದು ಅಧಿಕಾರ ತಿಕ್ಕಂಡು ಪೊಂಜೋ ಅಲ್ಪ ಅಧಿಕಾರ ಮಲ್ತೊಂದು ಪಂಡಿತ್ತು ಅಲ್ಪ ದಾನೆ ಪರಕೇರು ದಾರಿ ಮಲ್ತೇರು ಅಡಿಗೆ ಪರಕೇರು ದಾರಿ ಮಲ್ಪನಾಗ ಅಲ್ಪ ದಾನೆ ಪಂಡ ಮೇರೆಗೆ ಬಾರಿ ಚಿಂತೆ ಅಂಡು ಮೇರೆಗೆ ಈ ಪೊಂಜೋಗು ಎನ್ನಡ ಒಂಜಿ ಐಕ್ ಒಂಜಿ ಹೋರಾಟ ಮಲ್ಪನಂಚಿನ ಎನ್ನಡ ವ್ಯಕ್ತಿ ಲೇರ್ಲ ಇಚ್ಚರತ್ತ ಪಂಡದು ಮೇರೆ ದಾಯತ ಮಲ್ತೇರು ಪಂಡಂದ ಮೇರೆ ದೈವದ ಮಿತ್ತು ಬಾರ ಪಾಡ್ದು ಮೇರೆ ರಾತ್ರಿ ಜೆತ್ತೇರು ಮೇರೆ ಜಪ್ಪನಾಗ ಅವು ರಾತ್ರಿ ದೈವಡು ನುಡಿ ಬತ್ತಲು ಏನು ಮೇರೆಗೆ ಕನಟ್ಟು ಬತ್ತು ದೈವ ಬಂದು ದುಗಲೈ ನಿಕ್ಕಿ ಏರ್ಲ ಇಜ್ಜಿ ಬಂದದ್ದು ಇದಲ್ಲ ಮಂಡೆ ಬೆಚ್ಚ ಮಲ್ಪೊರ್ಚಿ ಇದಲ್ಲ ಒಂದು ಮಲ್ಪರ ಪೋರ್ಚಿ ನಿನ್ನ 7 ವರ್ಷ ಬೈದಿನ ಪ್ರಾಯದ ಆಯಡ ಕತ್ತಿ ಕೊಡ್ತು ದಂಡಿಗೆ ಜಪ್ಪವು ಆಯಗ ಕುದುರೆಡು ಪುಲ್ಲಾಡು ಕತ್ತಿ ಕೊಡ್ತು ದಂಡಿಗೆ ಜಪ್ಪವು ಐದು ಬೊಕ್ಕ ಯಾನ್ ತೂವನ್ ಬೇ ಬಂದು ಅಂಚೆ ಬೊಕ್ಕ ಆಯ ದುಗಲಯ ವೆರಿ ಸಹಾಯ ಇತ್ತದು ಆಯ ದಂಡುಡು ಬೋದು 7 ವರ್ಷದ ಬಾಲೆ ಕುದುರೆ ಬೋದು ದಂಡನ ಕದ ಕಲ್ತದ್ದು ಬತ್ತದ್ದು ಐದು ಬೊಕ್ಕ ಆಯ ಅಕ್ಲಿ ಆಯ ಅಲ್ಪ ಅಕ್ಲಿಗೆ ಪುರ ಒಂದು ಮಲ್ತೀನಿ ದಯ ಮಲ್ತು ಕೊರ್ನಿಕ್ಕೆ ಇದ್ದಾಡು ಆ ಅಲ್ಪದ ಬೊಕ್ಕ ಇತ್ತ ವಿಷಯ ಬಂದ ನಾನು ಎಂಕೊಂಜಿ ಐಟು ಒಂಜಿ ಎಲ್ಲೇ ಒಂದುಂಡು ಕೆಲವರು ಬಂಪೇರು ಬಂಡಾಡಿ ಬಂಪನ ವಿಷಯ ಎಂಕು ಓಲು ಬಂದ್ ಬಂದು ಯಾನ್ ಬಾರಿ ಸಮಯ ನಾಡೋದಿಲ್ಲ ಬಂಡಾಡಿ ಬಂದ ಒಲ್ಪ ಒಲ್ಪ ಅಂತ ಬಂದದ್ದು ಕೆಲವರು ಬಂದ್ರು ಬಂಗಾಡಿ ಬಂದಿಲ್ಲ ನಿಖಿಲ್ ಅಲ್ಪ ಬಂಡಾಡಿ ಗೊತ್ತುಂಡ ಕೆಲವು ಬಂಗಾಡಿ ಬಂದಂದಿಲ್ಲ ಎಂಕಿತ ಗುತ್ತು ಓಲು ಬಂದದ್ದು ಯಾನ್ ಬಾರಿ ಆಯ್ನ ನಾಡೋದಿಲ್ಲ ಒಲ್ಪ ಉಂಡವು ಒಂದು ಪನ್ಪನ ವಿಷಯ ಇದೆ ಅದೇ ಕೀಲು ಬಂಗಾಡಿ ಮೇಲು ಬಂಗಾಡಿ ಪನ್ಪನಂಚಿತ್ತನ ಕೆಲವು ನಮ್ಮ ಹಿರಿಯರು ಇತ್ತೆ ನಮ್ಮ ಬಂದ ಅಲ್ಕೊಂಜಿ ನಮ್ಮ ಊರ್ದ ಗುರಿಕಾರರು ದುಂಬುದಾರು ಇತ್ತೆದಾರತ್ತೆ ಆರು ಬಣ್ಣ ಬಂಗಾಡಿ ಬಣ್ಣ ದಾಂಡ ಆರು ಪನ್ಪುನ ಒಂಜಿ ಸಾಮ್ಯತೆ ಉಂಟು ದಯ ಬಣ್ಣ ಬಂಗಾಡಿ ಪನ್ಪುನ ಅಲ್ಪ ದುಂಬು ಒಂಜಿ ರಾಜ ಅರಸೊತ್ತಿಗೆ ಇತ್ತುಂಡು ಅಕ್ಲಿ ಅತ್ತತ್ತು ಬಂಗಾಡಿದ ಅರಸೊತ್ತಿಗೆ ಇತ್ತುಂಡೆ ದುಂಬು ಅಂದ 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 ಅಂಚಾದಿಪ್ಪನ ಆ ಕತೆಕ್ಕಿಲ್ಲ ಐಕ್ಲ ಒಂಜಿ ಒಂದು ಸಾಮ್ಯತೆ ಬರೋದುಂಡು ಐಕ್ ಖಂಡಿತ ಖಂಡಿತ ನೇಮ ಕಟ್ಟು ನೇರು ನಮ್ಮ ಅಲ್ಪ ಡಾಕಾಯ ಅಗುಲು ಐತ ಹಿರಿಯ ಲಕುಲೇ ಕಟ್ಟೊಂದು ಬರುತ್ತೆ ನಕಲೆ ಐತ ವಿಷಯ ಪೂರ ಗೊತ್ತಿಲ್ಲ ಡಾಕಾಯ ಬಂದದ್ದು ಇತ್ತೆ ಡಾಕಾಯ ಡಾಕಾಯ ಪರವ ಬಂದದ್ದು ಡಾಕಾಯ ಪರವ ಬಂದದ್ದು ಡಾಕಾಯ ಪರವನ ಡಿಕಾಯನ ಡಾಕಾಯ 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 ದುಂಬು ಆಯನ ಅಮ್ಮೆರಿತ್ತೇರು ಪೂವೆ ಬಂದದಿತ್ತೆ ಇತ್ತೆ ಮಗೆ ಡಾಕಾಯ ಪರವ ಬಂದದ್ದು ಸರಿ ಅಂದ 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 ಸರಿ ಸರಿ ಅಂಜ ಈ ಕ್ರಮ ಅಂದ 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 ಪಂಡನಾಡ ನಮ್ಮ ಅಲ್ಪ ಎಂಜಿನ ಪಂಡನ ದುಗ್ಗಲಾಯನ ಪಂಡನ ಅಕಲ್ನ ನೆಟ್ ಆರು ಪಾತ್ರ ಪನ್ನೊಂದು ಪನ್ನೊಂದು ಅಲ್ಪ ಪೂರ ಒಂದಿತ್ತು ಎಂಜಿನ ತಲೆಗಟ್ಟೆ ಪೂರ ಕಟ್ಟರ ಇತ್ತಿ ಬಂದದ್ದು. ಅಂದೆ ಅಂದೆ ಆಣ ನಮ್ಮಲ್ಪ ಪೂರ ತಲೆಗಟ್ಟ ಕಟ್ಟುಂಡು ಬೊಕ್ಕ ಆಯ್ ಬರ್ಪುನ ಬತ್ತಾರರಿ ದುಗಲ ಎಲ್ಲ ಲಕ್ಕುಂಡು ಆಯ್ ಪೂರ ಎಂಚ ಪಂಡ ಅವು ಅಂದ್ ಆರ್ ಪಂಜ ಸರಿ ಅವು ಜುಮಾತಿ ಜುಮಾತಿ ಪುದರ್ ಉಂದ ದೈವ ಜುಮಾತಿ. ಅಂಚ ಅಂಚ ಸೊಲ್ಮೇಲ್ ಅಣ್ಣರೆ ಈರು ಬಾರಿ ಪೊರ್ಲು ವಿಸ್ತಾರವಾದ ಈರ್ನ ಮರ್ಗಿಲ್ದ ಕ್ರಮ ತೆರಿಪಾಯರು. ತುಲೆ ಒಂಜೊಂಜಿ ಪ್ರಾದೇಶಿಕವಾದ ಕಥೆತ ಸಾಮ್ಯತೆ ಉಂಡು ಅಂಡ ಮೂಲ ಓಲುಗೆಂಡ ಅಂಚಿಗೆ ಅವು ಮುಟ್ಟಾಪುಂಡು ಇಂಚಿಗೆ ಕದ್ರಿ ಮುಟ್ಟಾಪುಂಡು ಆ ರೀತಿಯಲ್ಲಿ ಎತ್ತದಿಪ್ಪನಂಚೆತ್ತನ ಕ್ರಮಕ್ಕಳುಂಡು ಅವು ದಾದಕೆಂಡ ನಿಖಲ್ನ ಸಮುದಾಯದ ಉಲೈ ಕಟ್ಟು ನಿಖುಲೆದೆ ಈ ಪಾರ್ದನದ ಒಂತೆ ಭಿನ್ನತೆ ಇಪ್ಪುಂಡು ಅತೆ ಆ ಪಾರ್ದನದ ಭಿನ್ನತೆದ ಒಂಜವಿನ ಏಕರೂಪದ ಬಗೆಟ್ ನಮ್ಮ ತೆರಿಯೊನ್ನಂಚಿತ್ತಿನ ಅವಶ್ಯಕತೆ ಉಂಡು. ಇತ್ತೆ ಆರು ಬಣ್ಪಿನ ದುರ್ಗೆ ಬಣ್ಪನ ಆಯನ ಬೆರಿ ಬತ್ತೊಂಬತ್ತನೆ ದುರ್ಗೆ ಬಣ್ಪನ ಆಯನ ಬೆರಿ ಬತ್ತೊಂದು ಅಂಚಾದ ಆಯನ ಬೆರಿ ಬತ್ತೊಂದು ಬತ್ತಿನೆಟ್ಟಾದ್ರೆ ದುರ್ಗೆ ಆ ದುರ್ಗೆ ಆರಾಧನೆ ಮಲ್ತನಂಚಿತ್ತನ ಉಲ್ಲಾಯಿ ದುಗ್ಗಲಾಯಿ ಅಂಚದೆ ತೊಂಡಂಚಿತ್ತಿನ ಕ್ರಮಲ ಬರಿಯರ ಸಾಧ್ಯತೆ ಉಂಡು. ಆರ್ನ ಊರ್ದ ಕ್ರಮ ಆರು ಪಂಡ ಆ ಊರ್ದ ಕ್ರಮ ಇತ್ತೆ ನಿಖಿಲ್ನ ಮರ್ಗಿಲ್ಡ್ ಕ್ರಮ ಪಂಡರಡಲ ನಿಖಿಲಿಗೆ ಬಂಡಾಡಿ ಬಂಡ ಓಲೊಂದು ನಿಖಿಲೇ ಗೊತ್ತಿಜ್ಜಿ ಗೊತ್ತಿಜ್ಜಿ ಅವು ಬಾರಿ ಪ್ರಾಮುಖ್ಯ ತೆಂಕಲಮುರದ ಕ್ರಮಂದು ಪನ್ನೊಂದಾಂಡ್ಲ ಪಂಡದಾಯಿ ಬುಕ್ಕ ಐತ ಬಗ್ಗೆಟ್ಟು ನಮಕ್ ಆ ಪಾರ್ದನದ ಹಿನ್ನೆಲೆ ಆ ಜಾಗೆ ಐತ ಬಗ್ಗೆ ಒಂತೆ ಅನ್ಲ ನಂಗೆ ಐತ ಬಗ್ಗೆ ಗೊತ್ತು ಬೇಡ ಐತ ಬಗ್ಗೆ ಉಲ್ಲೇಖ ನಮ್ಮ ಅಲ್ಪ ತಿಕ್ಕುಚಿ ನಿಖಲ್ ಅಲ್ಪ ಬಂಡಾಡಿ ಬಂಡ್ಪನಂಚಿತ್ತನ ಊರು ಇಜ್ಜಿ ಅದೇ ಅಪ್ಪಂಡ ಆ ಊರು ಇಪ್ಪೊಡುಂದಂಡ ಐತೆ ತೂಪಿನ ದೇಕಿಗೆ ಬಂಗಾಡಿ ಇಂದು ತೋಜುಂಡು ನಂಗೆ ಅಪ್ಪನ ನೆತ್ತ ಬಗೆಟ್ಟು ಸರಿಯಾದ ನಿಖಲ್ನ ಪರವ ಸಮುದಾಯದ ಹಿರಿಯರ್ನಕ್ಲು ಒಟ್ಟಾದ ನೆಕ್ ಇದಮಿತ್ತಂ ಪಣಪನಂಚಿತ್ತನ ಅವು ಸರಿಯಾದ ಒಂಜಿ ದಾಖಲೆ ಬೋಡು ದಾಯಕೆಂಡ ದುಗ್ಗಲಾಯ ದೈವ ಪಣಪನ ಬಾರಿ ಮಲ್ಲ ನೇಮ ನೆತ್ತ ಬಗ್ಗೆ ತೆರಿಯೊನ್ನ ದೈವ ಅಂದ ಅವಶ್ಯಕತೆ ಉಂಟು. ನಮಸ್ಕಾರ. ನಮಸ್ಕಾರ ಮೂರು ಜನಕ್ಕೂ ನಮಸ್ಕಾರ. ನಮಸ್ಕಾರ. ಏರು ಬಾತಿರಂದಲ್ಲರೇ ಕಥಾ ಸರ್ ನಾನು ಉಮೇಶ್ ರೈ. ಆ ಉಮೇಶ್ ಅಣ್ಣ ನಮಸ್ಕಾರ. ದಾಲಜ್ಜಿ ನಮ್ಮ ತುಂಬ ಪನ್ಲೆಕ್ಕ ಊರಿಗೊಂದು ಕಟ್ಟು ದೇಶಗೊಂದು ಭಾಷೆ ಅಂದುಂಡು. ಅವೇ ಪ್ರಕಾರ ರಾಜು ಪಂಡೇರು ಆರ್ನ ಹಿರಿಯಾಕುಲು ಎಂಜಿನ ಕೊರ್ತಿನ ಆರ್ ಪೂರ ಪನ್ನ ಸತ್ಯ ಅರೆಗೆ ಆರ್ನ ಹಿರಿಯಾಕುಲು ಪಂಡು ಕೊರ್ತಿನ ನಾನು ಆರ್ನ ಚಿತ್ತೋಡು ಎಂಚೊಂಡು ಐನು ಪೂರ ಪಂಡೇರು ಸರಿ ಅಂದೆ ಇತ್ತೆ ದುಗ್ಗಲಾಯ ಜುಮಾದಿಂದ ಇತ್ತೋಡು ಪಾತೆರ್ನಲ್ಲ ಪಂಡೇರು. ನಮ್ಮ ಈ ಮಾರ್ಗ ಜುಮಾಜಿಗೆ 14 ಕಟ್ಲೆಡ ಆಪುಂಡು ಅಂದೆ ಇತ್ತೆ ಆರ್ಡ ರಾಜುಗೆ ಗೊತ್ತುಂಡು ಗೊತ್ತುಜಿ ಒಂದು ವೇಳೆ ಆಯ್ತಾರ ಮಾಮಲ್ಲ ರಾಜ ಅಂತ ಇವ ಅಂದು ದುಗ್ಗಲಾಯ ನಮ್ಮ ನಮ್ಮ ಈ ಮೈಟ್ ಇಜ್ಜಿ ಆಂಡಲ ನಮ್ಮ ಕೇಂದ್ರಂಡಲ ಗೊತ್ತುಂಡತ್ತ. ಅವೇ ಪ್ರಕಾರ ದುಗ್ಗಲಾಗಿ ಬಂಡಿಡು ಬಲಿ ನೇಮ ಆಪುಂಡ ವರಸಾರು ಜತ್ತದ ದೀಪಾರಾಧನೆ ಉಂಡ ದುಗ್ಗಲಾಯ ಒತ್ತೆ ದೈವನ ಬಂಟೆ ಉಂಡ ಬಂಟೆ ಉಂಡ ಆಯ್ತು ಜುಮಾದಿಗೆ ನಮ್ಮ ಬಂಟೆ ಜಾಂಜೆ ಓಲ್ಲ ಇಜ್ಜಿ ನಮ್ಮ ಮೇಟ್ ಆ ಮೇಟ್ ಅಂಚ ಉಂಡ ಪಂಡ ಅವೇ ಒಂದೊಂಜಿ ಊರುಡು ಒಂದೊಂಜಿ ಕಟ್ಟೆ ಕ್ರಮಕ್ಕೂ ಉಪ್ಪುಂಡು ಆಂಡಲ ಜುಮಾದಿ ಪನ್ನಾಗ ಜುಮಾದಿನ ಒಂಜಿ ಸ್ಥಾನಮಾನನೇ ಬೇತೇನೆ ಅವೇ ಸ್ಥಾನಮಾನ ಹೊಡಿತಿನ ದೈವ ದುಗ್ಗಲಾಯ. ಇತ್ತೆ ರೈಕಲೆ ರೈಕಲೆ ನಮ್ಮ ಮರ್ಗಿಲ್ಡ್ ಜುಮಾದಿಗೆ ಬಂಟೆ ಉಂಡೆ ಅವೇ ಇಂಚಿ ಕೊಂಪದಾಗ ಬತ್ತಂಡೆ ಎಂಕಲ ಪೆರ್ರಡ್ ಜುಮಾದಿ ಕಾಂತೇರಿ ಜುಮಾದಿಗೆ ಬಂಟೆ ಉಂಡು ಅವೇ ಕೊಂಪದಾಗ ಬೋಂಡ ಅವಳು ಕೊಂಪದವಡು ಬೋಟ್ಲಾಯಿ ಜುಮಾದಿ ಇಂದು ಬಂಟ್ಪೇರು ಬೋಟ್ಲಾಯಿ ಜುಮಾದಿ ಒಂಟಿ ಅವಳು ಬಂಟೆ ಇಜ್ಜಿ ಕೊಂಪದವಡು ಬಂಟೆ ಇಜ್ಜಿ ಅಂಚೆನೆ ಜೂಮ್ರ ಜುಮಾದಿಂದ ಇರಗ ಇಂಚಿದ ಮರ್ಗಿಲ್ಡುಂಡು ಜೂಮ್ರ ಜುಮಾದಿ ಅವಳು ಬಂಟೆ ಇಜ್ಜಾಕೆಂಡ ಜತೆಟಿಜ್ಜಿ ಅವು ಜುಮಾದಿ ಪಿರಿದು ಜೂಮ್ರಾಗ ನೇಮಾಪು ಕಟ್ಟುಗಟ್ಲೆ ಅವೇ ನೇಮೋಡು ಜೂಮ್ರಾಗ ನೇಮಾಪು ಅವೇನು ಎಂಚಗೆಂಡ ನಮ್ಮ ಜೂಮ್ರನ್ನ ಬಂಟೆಂದಲ ದೆತ್ತೊನಲಿ ಅತ್ತಂಡ ಅಂಚ ಅಂಚ ದೆತ್ತೊನಲಿ ಅವು ಕಟ್ಟುಗಟ್ಲೆ ನೇಮಾಪನೆ ಮಗರುಂಡ ಒಂಜಿ ಎಲ್ಲಿಯ ಮುಗ ಕೊರುಂಡು ಬಂಟನ ಮುಗದಲೆಗ ಪಂಜಿದ ಮುಗತ್ತು ಭದ್ರಾಕಾರದ ಮುಗನ ಎಲ್ಲಿಯ ಸುರದ ಮಲ್ಲ ಮುಗ ಎಲ್ಲಿಯ ಮುಗ ಇಂಚ ಈ ಇರು ಬನ್ಲಕನೆ ಊರುಗೊಂಜಿ ಭಾಷೆ ದೇಶಗೊಂಜಿ ಕಟ್ಟು ಬನ್ಲಕ ಅವಳೊಂಜಿ ವ್ಯತ್ಯಾಸ ಅದು ಇತ್ತೆ ಜುಮಾದಿಂದ ದೆತ್ತೊಂಡಂಡ ವಾಕ್ರ ಮಟ್ಟದ ದೆತ್ತೊನ್ನ ಇತ್ತೆ ಒಂಟಿಯಾದ ದೆತ್ತೊಂಡ್ರೆ ಬಲ್ಲಿಂದ ಇಜ್ಜಿ ದಾಯಿಗೆಂಡ ಒಂಜಿ ಮರ್ಗಿಲ್ ಜುಮಾದಿನ ಮೂಲ ತೂನಾಗ ನಮ್ಮ ಬಂಟೆ ಆಯಿನ ಮುಲ್ಪ ಅಂದ ಬಂಡ್ಪ ನಮ್ಮ ಬೆಂಜಂದ ಬದವಡು ಬಂಡ್ಪ ಅತೆ ಅಪ್ಪಂಡ ಐದು ಮೂಲಕ ಬನಾಗ ಜುಮಾದಿ ಒಂಟಿ ಬತ್ತಿನಿಂದ ಪನೊಲಿಯೆ ಕೆಲವು ಕಡೆ ನೇಮದ ಕ್ರಮಕ್ಕಳಿಂದ ತೂಪುನು ಈರ್ನಾಂಡ ಈರು ಒಂಜಿ ಎಡ್ಡೆ ಪ್ರಶ್ನೆಗೆ ಎಂಡರೆ ನಿಖಿಲ ಮರ್ಗಿಲ್ಡ್ ದರಿಕೂಟುದು ನೇಮ ಉಂಡ ವಲಸರಿ ಬಂಡಿದ ಬಲಿ ಮೆಚ್ಚುಂಡ ಐಕ್ ದುಗ್ಗಲಾಗ ಬಂಡಿದ ಬಲಿ ಮೆಚ್ಚು ಅನ್ನ ಎಂಕ್ಲ ಅವೇ ಮಾಲದೂರ್ದ ಕಟ್ಲಿಡ್ ಬಣ್ಣ ಇಂಚೆನೆ ಒಕ್ಕ ನೂತ್ರೊಂಜಿ ಬೊಂಡೋಡು ಬಲಿ ನೇಮ ಆತಂಡ್ರು. ಓಲು ನೂತ್ರೊಂಜಿ ಬೊಂಡ ಬಲಿನ ನೂತ್ರೊಂಜಿ ಬೊಂಡ ಅಂದ್ ಬಣ್ಣ ನೂತ್ರೊಂಜಿ ಬೊಂಡೋಡು ಮುಡಿಯಾತ ಮುದ್ರೆ ಒತ್ತುದು ದುಗ್ಗಲಾಯಗ ಬಲಿನೇ ಮಾತಂಡು ಅವು ಕಟದನಾಯಿನ ಯಾನೆ ಗುತ್ತುದೆಲ್ಲ ಆಡತ್ತನು ಅವು ಮಾತ್ರ ನೂತ್ರೊಂಜಿ ಬೊಂಡಲ ಮಂಡೆಗೆ ಅಭಿಷೇಕ ಮಾಡ್ತಾನೆ ಬೊಂಡನ ಅಭಿಷೇಕ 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 ಕಟ್ಟಿ ಕಗ್ಗಾರ್ ದೆಚ್ಚಿಡು ಹೊಟ್ಟೆ ಮಲ್ತು ಕೊರ್ಪಿರ ಮಂಡೆಗೆ ಮೈತೊಂಡ್ರೆ ಮೊಗಲೆ ಮೈಪುನು ನಿಕ್ಕುಲೆ ಮೈಪುನು ಅಗ್ಲೆ ಮೈಪುನು ಅವು ನೆಲಿಕಾರ್ ಬಂಡ ಮುಲಿಕಾರ್ ಬಂಡದು ಜೈನ ವಂಶ ಜೈನ ಮಠಸ್ಥಾನದ ಅರೆಗೆ ಇಲ್ಲದರೆಗೆ ಆಕರ್ಷಣೆ ಆಪುಂಡು ಇತ್ತೆಲ್ಲ ಅಂಚ ಬಾರಿ ಅವೇ ನೆಟ್ಟೆ ಇತ್ತೆ ಬಣ್ಣ ಅಗಲ ಫನ್ನೆಲ್ಲ ಸರಿಯಾದಿಪ್ಪು ಯಾನ್ ತಪ್ಪು ನಾನು ಇದಾಯಂದು ಬಂಡ ಎಂಕ್ ಯಾನ್ ತೆರಿಯೊಂದು ಫನ್ಯತ್ತು ಒಂದು ಬಣ್ಣ ಮೂಲೋಡು ಎಂಕಲ್ ನಾನು ಸಂದಿರ್ದು ಉಂಬುರ್ದು ಬೊಕ್ಕಲ ತಿರ್ತ ಬಂಡಾಡಿ ಮಿತ್ತ ಬಂಡಾಡಿ ಬಂಡಾಡಿ ಜನೋಡು ದೇವಿ ಮೇಸಾಕ ಪುಂಜನ ಬೇರಿ ಬಾತು ಬೂದನ ದೇವಿ ಬಂದು ವಾಡಿಕೆ ಉಂಡು ದಯಂದು ಬಣ್ಣ ದುಂಬುಡು ದೊಡ್ಡಪ್ಪ ಕಟ್ಟೊಂದು ಪರಂಪರೆ ಹಿಡಿದ ಬತ್ತನಂಚಿತ್ತನ ಕೆಲವೊಂಜಿ ಸಂಗತಿ ದಾದಾ ಪುಣ್ಗೆಂಡ ರಾಜನ್ನ ನಮ್ಮ ಹಿರಿಯಾಕುಲು ಪನೊಂದು ಬನ್ನಾಗ ಶಬ್ದ ಒಂಚೂರು ನಡು ಬಂಡಾಡಿ ಬಂಗಾಡಿ ಬಂಡಾಡಿ ವಿಚಾರ ದೋಷ ಬರಿಯರೆ ಸಾಧ್ಯತೆ ಸಾಧ್ಯ ಉಂಟು ಅವಿನ ಹತ್ತೊಂದು ಬಂದ್ರೆ ಬಂಗಾಡಿ ಅವನ ಅಂದಂದು ಮನೆಯಲ್ಲ ಬಂಡಾಡಿಂದ ಇತ್ತಿದ ಪೇರ್ಲೆ ಯಾರು ಕೆಲವೊಂಜಿ ಪಾರ್ದನದ ಪುದರ್ಲು ಕೆಲವು ಕಡೆ ನಂಗೆ ತಿಕ್ಕುಜ ನಂಗೆ ತಿಕ್ಕಂದಿನ ಅಂಚಿತ್ತಿನ ಒಂಜಿ ಕ್ರಮಕುಲು ತುಪ್ಪ ಕೆಲವು ಕಡೆ ಒಂಜಿ ಅಂಚ ಸರ್ ಬೊಕ್ಕ ಏನಂದ್ ಮಾಡ ದುಂಬುಡು ಈ ಬಂಗಾಡಿ ಇತ್ತಂಡ ಇತ್ತೆ ಊರ್ದ ಪುದರ್ ಚೇಂಜಸ್ ಆರಲ್ಲ ಯಾವು ಮಸ್ತ್ ಮಸ್ತ್ ಆ ಬಂಡಾಡಿಂದ ಇತ್ತಿನ ಅಂಚಿತ್ತಿನ ಊರು ಇತ್ತೆ ಎಂಕಲ್ನ ಪೆರ್ರದ ಪಾರ್ದನದ ಬೈರೋಡ ನಾಡೊಂದು ಬೋನ ಬಲವಂಡಿ ದೈವದ ಪಾರ್ದನ ಬೋನಾಗ ಮಾಧವೂರ ಮಾಲಿಂಗೇಶ್ವರ ದೇವರೆ ತಾಲೂಕು ಪಂತಿ ಬರಕ್ಕೆ ಕಟ್ಟದಿ ಮುಡಿಪೊಂದು ಬತ್ತನ ವಾನಮುನೆ ಎಂಕಲ್ನ ಸುಧೀರ್ ಪ್ರಸಾದ್ ಶೆಟ್ರನ ತೇರು ಬೋನಾಗ ಪಂಡಾರು ಕಾರಡು ನಾಡೊಂದು ಬೋನಾಗ ಗಣೇಶಮೀನ್ ಸಂಕಮಾರ್ ಅಪ್ಪಗ ಈತ ಪಿರೋಡು ಪೋಯಿನಾರು ಬರೆತಿನಾರು ಡಾಕ್ಟರ್ ಗಣೇಶಮೀನ್ ಸಂಕಮಾರ್ ಎನ್ನ ಪೊಪ್ಪ ಐಕ್ ಪಾರ್ದನ ಕೊಡ್ತನಾರು ಬೊಕ್ಕ ಎಂಕಲ್ನ ಐತಪ್ಪ ನೆಲ ಮೇರೆ ಕೊಡ್ತನಾರು ಆಂಡ ಐತ ಪಿರೋ ಪೂರ ನಾಡೊಂದು ಪೋಯಿರು ಮಾತ ಜಾಗೆಲ್ಲ ತಿಕ್ಕದಂಡು ಆಂಡ ಮಾಧವೂರು ಮಾಧವೂರು ಒಂದು ಗೆಂಡ ಮಧವೂರು ಮಾಲಿಂಗೇಶ್ವರ ದೇವರತ್ತೆ ಅವಳು ಮಹಾಗಣಪತಿ ದೇವರು ಅಪ್ಪಂಡ ಗಣಪ ಈಶ್ವರ ದೇವರು ಪೇರೆ ಆಂಡ ಒಂದು ನಾಡೊಂದು ಬೋನಾಗ ಮಕ್ಕಳು ತಿಕ್ಕಂಡು ಅವಳು ಮಾದೇವಿರು ಅಂದ್ರೆ ಮಾದೇವಿ ಮಾದೇವಿರು ಉಂಡು ಇನಿಕ್ಲ ಕಾರ್ಕಳದ ಮರ್ಗಿಲ್ಡ ಅಂಚಿದ ಮರ್ಗಿಲ್ಡೆಪ್ಪು ನಾವು ಪೋನಾಗ ಅವು ತಿಕ್ಕದುಂಡು ಐತೆ ಏನೇ ಕಲ್ಲೆಲ್ಲ ತಿಕ್ಕದುಂಡು ಆ ಪೂರ ಎಂಕಲ್ನ ದಾಖಲೆ ಸಂಕಮಾರ್ಯನ ಪುಸ್ತಕಡು ಉಂಡವು ಆ ಫೋಟೋ ದೆತ್ತದು ಆತ ಆಳವಾದ ಐತ ಬೆರ್ತಾಳ್ದು ಪೋತೀರು ಅಂಚೆನೆ ಈ ದೈವದ ಸಂಧಿದ ಪಿರವುಡ್ಲ ಒಂಜಿ ಅದು ಅಧ್ಯಯನಕಾರ್ಯರು ಪೋಪುನಂಚಿತ್ತನ ಅವಶ್ಯಕತೆ ಉಂಡು ಒಂದೇ ನಾಡೊಂದು ಈ ಬಂಡಾಡಿ ಬನ್ಪುನಂಚಿತ್ತನ ಜಾಗಿ ಇತ್ತಿನ ಓಲನ್ಲ ಬೇತೆ ಪುದರ ಆದಿಪ್ಪೋ ಅತೆ ಅಂಚಿನ ಒಂಜಿ ಪಗರ್ದಿನ ಒಂಜಿ ಚೂರು ತಿಕ್ಕೆನಲ್ಕ ತುಲೆ ಮಾಧವೂರುಂದಿತ್ತಿನ ಮಾ ಮಾದೇವಿರು ಮಾದೇವಿರ ತಲ ಅಂದ್ ಬರ್ತದೆ ಬತ್ತಿನವ ನಂಗೆ ತಿಕ್ಕೊಂಡು ಅಂಚ ಹೇಳಿದವರು ಅಂಚವಲ್ಲ ಬದಲಾದಿಪ್ಪರೆ ಸಾಧ್ಯತೆ ಉಂಟು ಈ ಬಗೆಟ್ ತೆರೆಯೋಣ ಅಂಚಿತ್ತನ ಅವಶ್ಯಕತೆ ಉಮೇಶ್ ರಾಯ್ಕುಲು ಬಾರಿ ಪೊರ್ಲುಡು ನಂಗೆ ಪ್ರಶ್ನೆ ಕೇಂದ್ರ ದಾಯಕೆಂಡೊಂಜಿ ಜುಮಾದಿ ದೈವಗ ವಿಶೇಷವಾಯನ ಬಂಡಿದ ಬಲಿನ ಮಿಚ್ಚಿ ಕೊರ್ಪುನ ಕುಲಾಕುಲು ಕಕ್ಕೆಟ್ಟು ಕಂಡೆಟ್ಟುಡು ಬಂಡಿದ ಬಲಿ ಮೆಚ್ಚಿನ ಬಲಿ ಅಂಚ ಮತ ಉಂಡತಿ ಅಂಚಾನಗ ಈ ಕ್ರಮಟುಂಡ ಅಂಡ ಒಂದೊಂಜಿ ಬಾರಿ ವಿಶೇಷದಾದ ಕೆಂಡ ನಿಖಲ ಮರ್ಗಿಲ್ಡ್ ಖಾಲಿ ಜುಮಾದಿನ ಬದಿಕರದ ತಾರೈ ಮಾತ್ರನ ಅತ್ತಂಡ ಮಾತ ದೈವ ಬದಿಕರಿತಿನ ಮಾತ ದೈವದ ಬದಿಕರದ ತಾರೈನ ಭೂಮಿಗೆ ದಾನ ಭೂಮಿಗೆ ದಾನ ಭೂಮಿಗೆ ಎಂಕಲಂಚಿ ಹೋಬಾಲ್ದ ಕಟ್ಟಡು ಮುಗೈಯೇರ್ದು ಪಾತೆರಜ್ಜಿ ನುಡಿ ಕಟ್ಟಿ ನುಡಿ ಕಟ್ಟಿಜ್ಜಿ ಇಸಾಮೃತ ಕೇಂದ್ರಜ್ಜಿ ಮುಗೊಟ್ಟು ಪಾತೆರ ಮುಗೊಟ್ಟು ಪಾತೆರಜ್ಜಿ ಮುಗ ಏರಿ ಬೊಕ್ಕ ಪಾತೆರಜ್ಜಿ ಮುಗ ಜಾದೆ ಮುಗ ಜಾದ ಗಡಿಯಾದ ಗಡಿಯಾದ ಬೊಕ್ಕ ಐಲೊಕ ನುಡಿ ಅವು ಇಂಚಿದ ಮರ್ಗಿಲ್ಲ ಅಂಚೆನೆ ಬಡಕಾಯ್ದ ಮರ್ಗಿಲ್ಲ ಬರೋ ಜಾಸ್ತಿ ಕೆಲವು ತಿಬಾರಡ್ದು ಬೊಕ್ಕ ಉಂಡು ಎಕ್ಕಾರ ತಿಬಾರದ ಅಂಚಿ ಮುಗೊಟ್ಟು ನುಡಿ ಕಟ್ಟುಂಡು ಎಂಕಲಂಚಿ ಆಂಡ ಎಂಕ್ಲೆಗ್ ಮುಗೊಟ್ಟು ನುಡಿ ಕಟ್ಟುಂಡು ಬಂಡಿದ ಬಲಿ ಮೆಚ್ಚಿ ಆಪುಂಡು ಬಂಡಿದ ಬಲಿ ಮೆಚ್ಚಿ ಆಪುಂಡು ಬಂಡಿದ ಬಲಿ ಮೆಚ್ಚಿ ಆದ್ ಮುಗೊಟ್ಟು ಬಾಯಿ ಜತ್ತದ ಬಂಡಿದ ಬಲಿ ಮೆಚ್ಚಿ ಆದ್ ಐದು ಒಕ್ಕ ಬತ್ತದು ಮುಗ ಬದಿಕರ ಆದ ಒಕ್ಕ ಮುಗ ಜಾತಿ ಅಪ್ಪಗ ಬದಿಕರ ಅನ್ನಗ ಪಾತೆರ ಕತೆ ಮಲ್ಪೆರೆ ಕೆಲವು ಕಡೆ ಬಂಡೀದ ಬಲಿ ಮೆಚ್ಚಿತ್ತಿನಲ್ಪ ಮುಗೊಟ್ಟು ಬದಿಕರಡು ಪಾತೆರ ಕತೆ ಉಂಡು ಬಂಡೀದ ಬಲಿ ಮೆಚ್ಚಿ ದಾಂತಿನಲ್ಪ ಮುಗೊಟ್ಟು ಬದಿಕರದ ಬಲಿ ಮೆಚ್ಚಿಡು ಪಾತೆರ ಅಂಚಿನ ಕ್ರಮ ಮೂಲು ಪ್ರತಿಯೊಂಜಿ ದೈವಗುಲವೇ ಕಾಣಿಕೆ ಭೂಮಿಗೆ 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 ಅಪಂಡ ಬದಿಕರದ ನೆಟ್ಟು ರಡ್ಡು ಕ್ರಮ ಉಂಡು ಒಂದೆಂಕಿತ್ತೆ ಅವು ತೆರಿನ ಬಾರಿ ಎಡ್ಡೆ ಉಂಡು ಕೆಲವು ಕಡೆ ಈ ಕ್ರಮಕ್ಕಲೇನು ಆ ತಾರ ಈ ಭೂಮಿಗೆ ಬೂರ್ರೆ ಬಲ್ಲಿಂದ ಎಂಕಲ ಅಲ್ಪ ಕ್ರಮ ಕೈರ್ದು ಮಿನಿ ಜಾರ್ದು ಬೂರುಂಡ ಅವು ತಪ್ಪುಂದು ಅಪಂಡ ನೆಟ್ಟುದಲೇ ಭೂಮಿಗೆ ದಾನ ಭೂಮಿಗೆ ದಾನ ಇಂಚಿತ್ತಿನ ಕ್ರಮ ಉಂಡು. ನಮಸ್ಕಾರ ಏರು ಬಾ ತೆರೆದುಲ್ಲ ರೊಲ್ತರದು. ನಮಸ್ಕಾರ ಇತ್ತೆ ಐಟ್ ಇಂಚ ಕ್ರಮಲ ಬತ್ತುಪ್ಪೆರೆ ಯಾವು ದಾಯಿಗೆಂಡ ಅಪಂಡ ನುಡಿಕಟ್ಟು ಸುಳ್ಳ ಅಂತ ಬರು ವಜ್ರನ ಒಡಿತದ ಮಾಣಿಕ್ಯದ ಕಲ್ಲನ ಘನಗೋಟಿ ಗುತ್ತು ಕೊರ್ಪನೆ ಅಪಂಡ ದುಂಬು ಪೂರ ಗುತ್ತು ಇತ್ತಿನಿ ಭೂಮಿದ ಅಧಿಕಾರ ಭೂಮಿದ ಅಧಿಕಾರ ಅತೆ ಅಪಂಡ ಭೂಮಿದ ಅಧಿಕಾರ ಇತ್ತಿನ ದುಂಬುದ ಭೂಮಿದ ಆನಿದ ಯಾಜಮಾನ್ಯ ಕರಿದಬಹುದು ಕರಿದಬಹುದು ಅಪಗ ಭೂಮಿ ನಂಡ ಆಯಗ ಸಂದಂಡ ಅವೇನಾಪನು ಬೊಕ್ಕ ನಿಕ್ಲೆಗ್ ವಾದಾನಲದೆ ತೊಂದರೆ ಹಕ್ಕು ಕಟ್ಟನಾಗ್ಲಿ ಅಂಚಾದವು ನಿಕ್ಲೆಗ್ ಸೇರುಂಡು ಅಂಚ ಎಗ್ಗಲ್ ಬದಾದ ಗೆಂಡ ಅವು ದುಂಬುದಕ್ಲು ಕರಿದು ಬೋಂಡಲ್ಲ ಆ ಬದಿಕರ್ದ ತಾರೆ ಗುತ್ತದ ಮನೆ ಮಂಚೆ ಹೋಗಿ ಪೋಪನೆ ಅವು ಅವಳು ತರೆ ಮಗರುಂಡಲ್ಲ ಇತ್ತೆ ಪನ್ಪುನಿ ಒಂಜಿ ಮರ್ಗಿಲ್ಡ್ ಬಲ್ಲ ಹಾಕುಲು ಇಪ್ಪೇರು ಐದೊಕ್ಕ ಒಕ್ಕೆಲ ಹಾಕುಲು ಬರ್ಪೇರು ಅತ್ತಂಡ ಒಂಜಿ ಗುತ್ತುಡು ಬೇತೆ ಮನತನ ಇತ್ತೆ ನಾವು ಬೇತೆ ಜಾತಿ ಜನಾಂಗೋಗ್ಲ ಬಿಲ್ಲವಗುಲೋಕ್ಲ ಬರ್ಪನಂಚಿತನ ಗುತ್ತುಲ್ಲ ಉಂಡು ಬರ್ಕೆಲ್ಲುಲ್ಲ ಇಂಚಾಡೆ ಪೋಪನಂಚಿತನ ಕ್ರಮಕ್ಕುಲು ಇಪ್ಪೆರೆ ಸಾಧ್ಯತೆ ಉಂಡು ಅತೆ ಬದಿಕರ್ತಾರೆ ಎಂಕಲ ಊರುಡು ಇಲ್ಲೆಚ್ಚಿಡು ನೇಮ ಆಪುಂಡ್ಲ ಬದಿಕರ್ದ ತಾರೆ ಇತ್ತು ನಾವು ಸೀದಾ ಒಂಜಿನೇ ಗುತ್ತಿಗೆ ಒಂಜಿನೇ ಗುತ್ತಿಗೆ ಓಲ್ಲ ಬೇತೆಗಡೆ ದೀಪನಂಚ ಹಿರೇಪತ್ತದ ಎತ್ತೊಂದು ಅವು ಅಡೆಗೆ ಎತ್ತವು ಅಡೆಗೆ ಎತ್ತವು ಬೊಕ್ಕ ಈ ರೀತಿ ಬಚ್ಚಿರಿಡು ಗದ್ದ ಕಟ್ಟುನಂಚಿತ್ತನ ಕ್ರಮ ಎಂಕಲ ಅಲ್ಪ ಹೆಚ್ಚು ಅವ ಎಂಕಲ ಊರುಡು ಅಸ್ಸೊತ್ತದಿರೆ ಅತ್ತಂಡ ಬೇತೆ ಪೆಲತ್ತೇರೆ ಪೂರ ಕಟ್ಟುನಂಚಿತ್ತನ ಕ್ರಮ ಒಂದು ಪೂರ ಬಾರಿ ಪೂರ ನಿಕುಲು ಸುರುಕೆ ಕಟ್ಟು ದೀಪ ಬಂಡ ಅವು ಕಟ್ಟು ದೀಜರ್ನಂಡ ಅವಳು ಸರಿ ಲೆಕ್ಕ ತಿಕ್ಕಿಜ ಎಲ್ಲ ನಿಕುಲು ಸಂದಡು ನಿಕ್ಲೇನ್ ಬರ್ತದೆ ಆ ಕಟ್ಟು ಕ್ರಮಕ್ಕಳು ನಿಕುಲು ಬಾರಿ ಪೊರ್ಲುಡು ತೆರಿಯೋನುಡು. ನಮಸ್ಕಾರ. ನಮಸ್ಕಾರ. ನಮಸ್ಕಾರ ಅಣ್ಣ. ಪನ್ಲೆ ಏರು ಪಾತೇನು ಯಾನು ಪ್ರಕಾಶ್ ಬಣ್ಣದು. ಪನ್ಲೆ ಪ್ರಕಾಶ್ ಅಣ್ಣ. ರಾತ್ರಿ ಜೀನ ಗೊತ್ತು ಇತ್ತೆ ದೈವದ ಕಟ್ಟುನ್ನತೆ ದೇವದ ದೈವ ಕೋಲ ಕಟ್ಟುನಕ್ಲು ಇತ್ತೆ ಮಧು ತಕುಲ್ಲ ಬೊಕ್ಕ ಕೋಲ ಕಟ್ಟುನಕಲ್ಲ ಕ್ವಶನ್ ಎಂಡ ಇತ್ತೆ ಮಧು ತಕ್ಲು ದೈವದ ಹುಟ್ಟು ಪನ್ಪೇರು ಮಧು ಪನ್ನಾಗ ಅಲ್ತಕ್ಕ ನಿಜವಾದ ದೈವ ಪನ್ನೊಡು ಹುಟ್ಟು ದೈವದ ಹುಟ್ಟುನು ದೈವ ಮುಗ ಏರಿಬೊಕ್ಕ ದೈವದ ಹುಟ್ಟುನು ಪನ್ನೊಡು ಯಾನು ಉಲ್ತರದು ಬರ್ತೆ ಅಲ್ಚಿದ್ ಬರ್ತೆ ಪನ್ಪಿನ ದೈವ ಕ್ರಮ ನಿಜವಾದ ಇತ್ತ ಬೇರೆ ವಿಷಯ ಉಂಟು ನಮ್ಮ ಮಧು ತಕ್ಲು ಪನ್ಪೇರು ಮಧು ತಕ್ಲು ಒಂಜಿ ಗಗ್ಗರ್ದ ಎಚ್ಚಿರಿ ಬಿಟ್ಟಿಗೆ ಕುಡಂಜಿ ನಲ್ಕೆ ಆದ ಕುಡಂಜಿ ಎಚ್ಚಿರಿ ಬನ್ನಾಗ ಅವೇನೇ ವಿಷಯ ಪೂರ ಮಧು ತಕ್ಲೇ ಪನೊಪ್ಪೇರು ಈ ಅಲ್ತಿರದು ಬತ್ತ ಮುಲ್ತಿರದು ಬೈದ ಒಂದು ಸರಿಯೇ ತಪ್ಪ ಏನ ಒಂದು ನಿಜವಾದ ದೈವ ಪನ್ನುಡತಿ ವಿಷಯ ಒಂಜಿ ಪನ್ಲೆ ಕರೆಕ್ಟ್ ಪ್ರಕಾಶರೇ ಎಡ್ಡೆ ಪ್ರಶ್ನೆ ಕೇಂಡರ್ ನೆಟ್ಟಿತ್ತೆ ದಾದಗೆ ನಮ್ಮ ಒಂಜಿ ಹೊಂದಾಣಿಕೆ ಮಲ್ತವನಗ ಕೆಲವು ಕಾಲ ಬದಲ ಒಂಜಿ ಹೊಂದಾಣಿಕೆ ಅಂದುಂಡು ಎಂಚ ಕೇಂಡ ಗಗ್ಗಾರ್ದ ಮೆಚ್ಚಿನ ಜಿಂಜಿನ ಸಭೆ ಅಂದು ಅನಿಗಟ್ಟದನಗ ಕಟ್ಟಿನ ಎಲ್ಲ ಚಾಕಿರಿದೆ ಎಲ್ಲ ಜೀಟಿಗೆದೆ ಎಲ್ಲ ರಡ್ಡು ಗುತ್ತದ ಎಲ್ಲ ಮಾತ್ರ ಜಿಲಾಜಾಲ್ಬ್ಲೆ ದೈವ ಬಾಯಿ ಜತ್ತದ ಕತೆ ವನ್ಪಿನ ಪೊರ್ತುಡು ಅದಕ್ಕ ಮಕ್ಕಳಿಗೆ ನಮ್ಮ ಮಧು ತಕ್ಲೆ ಲೇಟ್ ಆಪ್ಲು ಕೇಳಿ ಕೇಳಿ ಮಧು ತಕ್ಲೆ ಲೇಟ್ ಆಪನ ಪ್ರಶ್ನೆ ತಿಪ್ಪಡು ಅವು ಪ್ರಶ್ನೆ ಬೇತೆ ಇತ್ತೆ ಅವಳು ಜನ ತುಲೆ ದೈವ ಬಾಯಿ ಜಪ್ಪನ ಬರ್ತುಡು ಏತು ಜನ ಇಪ್ಪನು ಒಂತೆ ಜನ ಅರ್ಥ ಆಯ್ಜೆ ಕೆಲವು ಕಡೆ ಮಸ್ತ್ ಜನ ಇಪ್ಪೇರು ಆ ಪ್ರಶ್ನೆ ಬೇತೆ ಈ ಸಂದರ್ಭಡು ಒಂಜಿ ಲೆಕ್ಕಡು ಅವು ಎಂಕ್ ಎಡ್ಡೆ ಅಂದು ತೋಜಿನಿ ನಾನು ಎಂಚ ಪನ್ಪನೆ ಸರಿಯಿಂದ ಪನ್ಪಿನತ್ತೆ ಎಡ್ಡೆ ಅಂದು ತೋಜಿಂದಾನೆ ಒಂಜಿ ದೈವದ ಕತೆ ತುಲೆ ಒಂಜಿ ದೈವದ ಕತೆ ಆ ಪೊರ್ತುಡು ಮಾತೆರೆಗಳು ಗೊತ್ತಾಣ ಅಂಡ ಮೇರೆಗೆ ದೈವ ಬತ್ತದ ಮೂಜಿ ಸರ್ತಿ ಪಿರಬಹುದು ಆಪುಂಡು ಪಂಡ ಉದ್ದ ಆಪುಂಡು ಪಂಡ ಬನ್ನಿ ಮುಕ್ಕಾಲ ಮುಜಿಗಳಿಗೆ ಬರ್ಪುನ ದೈವ ಒಂಜಾತಿ ಕತೆ ಕುಲು ಒಂಜಾತಿ ಜನಗಳಿಗೆ ಗೊತ್ತಾಗ ಕೆಲವೊಂಜಿ ಸರ್ತಿ ಇರು ಬಂಡರ ಅಮ್ಮೇರ್ನ ದಿನ ಮುಗಿಂಡು ರಪಕ್ಕ ಇರೆಗ್ ಬತ್ತಂಡು ಇರೆಗ್ ಬತ್ತಾನ ಆಯ್ತ ಕಟ್ಟು ಕತೆ ಗೊತ್ತು ಗೊತ್ತಿಜ್ಜಿ ಗೊತ್ತಾ ಅಂತ ಪುನಗ ಈ ಕಟ್ಟು ಕತೆ ಇರೆಗ್ ಅಂಜಿ ಗೊತ್ತಾಣ ಒಂಜಿ ದೈವದ ಕತೆ ಕುಲು ಗೊತ್ತಾಪಣೆ ಅನೊಂಜಿ ನಮ್ಮ ಎಂಚಗೆಂಡ ಎಡ್ಡೆ ಹಾಳಂದ ಎಂಚ ಬನ್ಪನ ಅಂಚೆನೆ ಎಡ್ಡೆದ ರೀತಿಡ್ಲ ನಮ್ಮ ದೆತೊಂಡ್ರೆ ಪೋಡು ಒಂದು ಬಣ್ಪನೆ ಅಂಚಾದ ಕೆಲವೊಂಜಿ ಸರ್ತಿ ಅತಿಯಾಯಿರ್ಲ ಬಲ್ಲಿ ಹೌಲಾ ನಿಜವಾದ ದುಂಬು ಎಂಕಲ್ನ ಊರುಡು ಎಂಚ ಕೆಂಡ ಅಣ್ಣರೆ ಮಧು ಬಣ್ಪಿನಕುಲು ಇತ್ತೆ ಎಂಕಲ್ನ ಶಂಕರ್ ಶೆಟ್ಟರಾದಿಪ್ಪು ತ್ಯಾಮ್ ಶೆಟ್ಟರಾದಿಪ್ಪು ತೋಕುರ ಗುತ್ತಿನಾರಾದಿಪ್ಪು ಅಕುಲು ಮಧು ಬಣ್ಪನೆ ನಾಲೇ ಪಾತೆರ ಗಂಟೆಗಟ್ಲೆ ಮಧು ಬಣ್ಪುನ ಅಂಚೆತ್ತನ ಕ್ರಮ ಇಜ್ಜಿ ದೈವದ ಕ್ರಮ ಗೊತ್ತುಜ್ಜಿ ಕ್ರಮ ಪಣ್ಪುನ ಕ್ರಮ ಇಜ್ಜಿ ಅಂಚಂದು ಗೊತ್ತುಜ್ಜ ಆಕಲೆ ಕಟ್ಟುನಕ್ಲೆ ಮೂಜಿಬಾಲ್ ಗೊತ್ತು ಗೊತ್ತು ಆಕಲೆಗೆ ಮೂಜಿಬಾಲ್ ಗೊತ್ತುಂಡ ಆಯ್ತ ಕಟ್ಟು ಕ್ರಮಕ್ಕಲು ತತ್ತುಂದಂಡ ರಪಕಲ ಹಾಕುದುಂತು ಬನ್ಪೇರ ವಾ ಅಂಚತ್ತ ವಿಂಚ ಪಂಡ ಆ ತಿತ್ತುಂಡ ಆಕಲೆಗೆ ಆ ತಿತ್ತದು ಆಕಲು ಅವಳು ಬನ್ಪುಜೇರು ಅವಳು ತಪ್ಪುನ ಸಂದರ್ಭ ಅನ್ಬೇರ ಅವಂಚ ತಿಂಚ ಅವಂಚ ಬಲ್ಯತ್ತ ಜುಮಾದಿ ಅವಿಂಚ ಮಲ್ಪೇರ ಬಲ್ಯತ್ತ ಜಾರಂದಾಯ ಅವು ಕ್ರಮ ಇಂಚತ್ತ ಅನ್ಪುನ ಅಂಚಿತ್ತನ ದುಂಬದ ಅಕ್ಲಿತ್ತೆ ಅಂಡ ಪ್ರಸ್ತುತದಾದ ಹೊಸ ಒಂಜಿ ಜನಾಂಗ ಪಂಡ ಪೀಳಿಗೆ ಇತ ಆಸಕ್ತ ಜವಣೇರು ಬರ್ಪೇರು ಪೂರ ತೂಪೇರು ಕೇಣುವೇರು ಕೇಣು ನಕ್ಲೆ ಯಾನೋರು ಎನ್ನುಂಡು ಈ ಸಂದರ್ಭ ಅಕ್ಲೆಗೆ ಎತ್ತುಂಡೆ ಒಂಜಿ ಬೇರೆ ಕತೆ ಮಕ್ಕಳು ಈ ರೀತಿ ಬನ್ನಗ ಎತ್ತುಂಡೆ ಬಣ್ಪನ ಹಾಕೊಂಡು ಕೆಲವೊಂಜಿ ಸರ್ತಿದ ಅದಕ್ಕೆ ಅಲ್ತ ಬುಡಿಯ ಒಂದು ಬತ್ತಿಯ ನಾನೊಂಜಿ ಬತ್ತಿಯ ಬತ್ತಿಯ ಬನ್ನಗ ಒಂಚೂರು ಉದ್ದ ಹೋಗೋಣ ಆಯಿನಾತು ಇತ್ತೆ ಈರ್ ಅಕಡೆ ಕತೆ ಬಂಡಿನಲ್ಕ ಈ ಕತೆ ಈರು ಮೂಲ ಬಂಡಿನಟ್ಟು ಒಂಜಾತ ಜನಕ್ಲೆ ಗೊತ್ತಾನ ಗೊತ್ತಾದನಗ ದುಗ್ಗಲಾಯನ ಕತೆ ಈತ ಅನ್ಲಾಕ್ಲೆ ಗೊತ್ತಾನ ಪಣಪುನಂಚಿತ್ತನ ಓರು ಬರ್ರೆ ಸಾಧ್ಯತೆ ಉಂಡು. ಅಂಚಾಂದು ಓವುಲ ಅತಿಯಾಂಡ ಅಮೃತಲ ಈಸನೆ ಅತಿಯಾಂಡ ಅಮೃತಲ ಈಸನೆ ಅವು ಹಿತ ಮಿತೊಟ್ಟಿತ್ತಂಡ ಮಾತ್ರ ಅವು ಮಧು ಮೃದುವಾದ ಜೇನುದ ಲೆಕ್ಕ ಜನಕ್ಲೆ ಇತ್ತಂಡ ಬಾರಿ ಎಡ್ಡೆ ಆರ್ನ ಬೇನೆ ಪಂಡೇರ ಅವು ಸರಿಯಾದ ಪಂಡೇರದ ಯಾಕೆಂಡ ಒಂಜಾತಿತ್ತೆ ದುಂಬುದ ಕಾಲುಡು ಎಂಕಲ ಊರುಡು ಕಟ್ಟೆಂಚಕೆಂಡ ಮುಂಡೊಟ್ಟು ಪೆರ್ಗಡೆ ಅಂದ ಬೆರ್ನೊಟ್ಟು ಮಧ್ಯಸ್ಥೆ ಐಕಂದೇ ಒಂಜಿ ಗುತ್ತುಂಡು ಅಕುಲೇ ಮಧು ಬಂಡ್ರೆ ಮಧ್ಯಸ್ಥೆ ಮದಿಪು ಆರೇ ಉಂಡು ಆರತ್ತಂದೆ ಬೊಕ್ಕೋರಿ ಬಂಡ್ರೆಜ್ ಅಂಚಂದು ಗಡಿ ಬತ್ತಂದು ಆರ್ಲ ಬಂಡ್ರೆಜ್ ಗಡಿ ಬತ್ತೋಡು ಆರೇಗ ಗಡಿ ಬತ್ತಿಜಿನ ಬಾಕಿ ಗಡಿ ಬತ್ತಿನಕುಲು ಬನೋಡು ಗಡಿ ಬತ್ತಿನಕುಲು ಪದ್ನಾಜಿ ಗುತ್ತುಡು ಗಡಿ ಬತ್ತಿನಕುಲು ಇತ್ತೆರಡಲ್ಲ ಮೂಲು ಮೆರೆಗು ಗಡಿ ಬತ್ತಿನ ಪದ್ನಾಜಿ ಗುತ್ತುದಕುಲು ಗಡಿ ಬತ್ತಿನಕುಲು ಪಾತೆರೆಜ್ ಮದುಪು ಮಧು ಮೇರೆ ಬನೋಡು ಅಂಚಂದು ಬಾಕಿ ಬಾತೆರನ ದೈವಡ ಬಾತೆರ ಗಡಿ ಬತ್ತಿನಕುಲು ಹಾಕ್ಕೊಂಡು ಇಂಚಿತ್ತಿನ ಕ್ರಮಕುಲು ಪ್ರದೇಶವಾರು ಭಿನ್ನತೆ ಈ ವ್ಯತ್ಯಾಸಲಿಪ್ಪುಂಡು. ಅಂಚಾದ ಇಂಥ ಬಾರಿ ವಿಶೇಷವಾದ ದುಗ್ಗಲಾಯ ದೈವದ ನೇಮದ ಕಟ್ಟು ಕ್ರಮಕುಲೇನು ಪೂರ ತೆರಿಪಾಯರು. ರಾಜಣ್ಣ ಇರಣ ಈರ್ನ ಊರ್ದಕ್ಕಲು ಭಾರಿ ಪೊರ್ಲು ಕರೆ ಮಲ್ತದೆ ಈರ್ನ ಶಿಸ್ತದ ಬಗ್ಗೆ ಅಂಚನೆ ಹಿರಿಯಾಕಲ್ನ ಒಂಜಿ ಶಿಸ್ತದ ಬಗ್ಗೆ ಭಾರಿ ಪೊರ್ಲು ತೆರಿಪಾಯರು. ಆ ಕುಲ್ಲಯ್ಯತ ನಿಷ್ಠಡಿತ್ತೀರ ಆ ನೇಮಗು ವಾದ್ಯದಾರ ಸಮೇತ ಕೆಲವು ಜನಕ್ಲಿಗೆ ಎಂಚಕೆಂಡ ಅಕ್ಲಿಗೆ ಬಚ್ಚಿದು ಪೋಪುಂಡು ನೆತ್ತೆರಿನ ಬೆಗರ ಮಲ್ತದ ತಾಸೆ ಬಿಟ್ಟಿರ ಆಂಡಲ ಅಕ್ಲೆ ಕೃತಾರ್ಥತೆ ಉಂಡು ಚ ಆನಿದ ಅಕ್ಲ ನೇಮ ಅಂದು ಅಕ್ಲ ಸಾಧಕ ಅಂದು ಪಣಪುನಂಚಿತ್ತನ ಆಯ್ತು ತೃಪ್ತಿ ಉಂಡು ಆತ್ಮತೃಪ್ತಿ ಉಂಡು ಅಕ್ಲಿಗೆ ಅವು ದೈವಾದ ತೊಂದರೆ ಅವಿನ ಚಾಕಿರಿ ಆದ್ಯ ತೊಂದರೆ ಅಂಚಾದ ಈ ಕ್ರಮಕ್ಕಲೇನು ಮಲ್ತೊಂದು ಬತ್ತನ ಅಂಚಿತ್ತನ ಈ ಕಟ್ಟ ಕ್ರಮ ಶಿಸ್ತದ ಬಗೆಟ ಇರ್ನ ಬಗೆಟ ಭಾರಿ ಪುಗಾರಿಯರು ಈರ್ದಾದ ಪಣ್ಪರಿತ್ತ ದೈವದ ಕಲಟ್ಟು ಕಲಿಗಂಗಸರ ಬೀಡಿ ಸಿಗರೇಟ್ ದುರ್ಬುದ್ಧಿ ದುಶ್ಚಟ ಒಂದು ನಂಗೆ ಬೋಡ ಬರ್ಚ. ಎನ್ನ ಅಭಿಪ್ರಾಯ ಹಿಡಿತೆ ದುಂಬುದಾಗಲಿ ಏನಮಲ್ದೆ ನಮ್ಮ ದೈವ ಚಾಕಿರಿ ಮಲಪನಾಗ ನಮ್ಮನ ದೈವಗೂ ಸಂದವೋಡು ಒಂದು ಎನ್ನೊಂಜಿ ಅಭಿಪ್ರಾಯ ದಯಂದು ಅನ್ನ ನಮ್ಮ ಒಂಜಿ ಶುದ್ಧಾಚಾರ ಇತ್ತನ ದೈವ ನಮ್ಮನ ಪತ್ತನ್ನ ನಮ್ಮ ಒಂಜಿ ಪೋಯಿನ ಅಲ್ಪಲ ನಮ್ಮನ ಬಾಯ್ದ ವಾಕ್ಯ ಫಲಿಪು ಅತ್ತು ಇಲ್ಲದಾಗಲಿ ಎಡ್ಡ್ಯಾವು ನಂಕಲ ಎಡ್ಡ್ಯಾವು ಒಂದು ಎನ್ನೊಂಜಿ ಅಭಿಪ್ರಾಯ ದಯಂದು ಅನ್ನ ನಮ್ಮ ಅನಚಾರ ಮಲ್ತೊಂದು ಇಜ್ಜಾಂದನ ಕಟ್ಲೆ ಪೊಸತ್ತು ಕಟ್ಲೆ ತೋಡಂದೆ ದೈವದ ಮೂಲ ಪರಂಪರೆ ಎಂಚ ಉಂಡು ಇತ್ತ ಪದ್ನಾಜಿ ಕಟ್ಲೆ ಪದ್ನಾಜಿ ಕಟ್ಲೆ ಮಲ್ಪರ ಆಯ್ತು ಆಯ್ತು ಅರ್ಧ ಕಟ್ಲೆ ಅನ್ಲ ದೈವಗೂ ನಮ್ಮನ ಸಂದ ಅವಡೊಂದು ಎನ್ನ ಅಭಿಪ್ರಾಯ ದಯಂದು ಮಣ್ಣ ದುಶ್ಚಟ ಪನ್ಪುನ ಮನುಷ್ಯಾಗಿ ಇತ್ತುಂಡಲ್ಲ ಅವೇ ನಾ ಕಲಕ್ ಪೋನಾಗ ನಮ್ಮ ಕಲಕ್ ಪೋನಾಗ ನಮ್ಮ ಶುದ್ಧ ಆದಿತ್ತದು ನಮ್ಮ ನೀತಿ ನಿರ್ಮಲ ದುಶ್ಚಟ ಮುಕ್ತವಾದ ನಮ್ಮ ಕೆಲಸ ಮಲ್ತಂದ ನಂಕ್ ದೈವಾನುಗ್ರಹ ಇಪ್ಪುಂಡು ಐತೊಟ್ಟಿಗೆ ಆ ನೇಮ ಮಲ್ಪಾಯಿನ ಎಡ್ಡೆ ಬಾತೆರ ಈರ್ನೊಂಜಿ ಸಂದೇಶಗೋಸ್ಕರ ಒಂದೇನಕ್ಕೆ ಅಂಡೆ ಈರ್ನ ಅಜ್ಜರು ಈರ್ನ ಪಿಜ್ಜರು ಓಲಾನ್ಲ ಇಂಚ ಮಂತ್ರವಾದ ಮಲ್ಪುನಂಚಿತ್ತನ ಕ್ರಮ ಅವದಾಲ ಎಂಕಲ್ ನೈಟ್ ಎಂಕಲ್ನ ವಂಶೋಡ ಅವು ಮತದಾಲ ಇಜ್ಜಾನಿಗೆ ಇಜ್ಜಿ ಎಂಕಲ್ ನೈಟ್ ನೂಲು ಕಟ್ಟುನ ಒಂಜಿ ಕಟ್ಲೆ ಇತ್ತುಂಡು ನೂಲು ಕಟ್ಟುನ ದಿಷ್ಟಿದ ನೂಲು ಬೊಕ್ಕ ಇಂಚ ಮಾಟ ಮಂತ್ರ ಮತ ಮಲ್ಪುನ ಅವು ದುಂಬುದಾಗ್ಲೆಗ್ಲ ಪೂಜೆ ಎಂಕ್ಲೆಗ್ ಇತ್ತೆ ಇತ್ತೆದಾಗ್ಲೆಗ್ಲ ದಾಲೆ ಅವು ಮಲ್ಪುನ ಸರಿಯ ಸರಿಯತ್ತ ಅವು ಅತ್ತೆ ಪಣ್ಪುನ ವಾಸ್ತವಾದ ಪಣ್ಪುನ ದಾಯಕೆಂಡ ಈರ್ನ ಮನಸ್ಸು ಇತ್ತೆ ಯಾನ ಯಾನ ಪಣ್ಪಿಂದಂಡ ಅವು ಒರಿಯನು ನಮ್ಮ ವಂಚನೆ ಮಲ್ಪುನ ಮಾಟ ಮಂತ್ರ ಮಲ್ಪುನವು ನಮ್ಮ ದುಂಬುದ ಪಿರಾಕದ ಕಟ್ಟೆ ಎಂಚೆತ್ತಂಡು ಆ ಕ್ರಮಟು ನಡಪುನವೇ ಸರಿ ಸರಿ ಅತ್ತೆ ತೀರ್ ಬಣ್ಣವಲ್ಲ ಸರಿ ದಾದಕೆಂಡ ಎಂಕುಲ ಹಿರಿಯಾಕುಲ ಮಲ್ತಿಜರು ಎಂಕುಲ ಮಲ್ತಿಜ ಮಲ್ಪುನವು ಸರಿ ಅತ್ತು ನಿಕುಲ್ ಮಲ್ಪುನವು ಸರಿ ಎಂಕುಲ್ ಮಲ್ಪುನ ಸರಿ ಅತ್ತು ಬಾಕಿದಾಗಲ್ನ ವಿಚಾರ ಪನ್ಪುನವನ್ನ ಯಾನ್ ಪಂಡ ತಪ್ಪ ದಾಯಂದ್ ವನ್ನ ಎಂಕಲ್ನ ವಿಚಾರ ಎಂಕುಲ್ ಪನೊಲಿ ಅತ್ತಂದೆ ಅಗಲ ಅಗಲ ಉದ್ಯೋಗ ಅಂದಿಪ್ಪುನು ಕೆಲವು ಕೆಲವು ಏನಂದ್ ವನ್ನ ಅಗಲ ವಂಶೋಡು ಹಿರಿಯಾಗಲು ಮಲ್ತಂದು ಬೋದನ ಕಟ್ಲೇನು ಕಿರಿಯಾಗಲು ಪತ್ತೊಂಬಿರವೇನು ಕೆಲವು ಕೆಲವು ಪತ್ತೊಂಬೇರು ಅಂಚೆ ಅದು ಐತ ವಿಚಾರೋಡು ಯಾನ್ ಪಾತಿರ್ನ ತಪ್ಪ ದಯನ್ ಆತ ತೆರಿದಿನ ಎಲ್ಲ ಯಾನತ್ತು ಅಂತ ದೈವದ ಕಲಟು ನಮ್ಮ ಚಾಕಿರಿ ಮಲ್ಪನಕುಲು ಚಾಕಿರಿ ಮಲ್ಪನ ನಮಕ್ ದೈವದನೇ ಚಾಕಿರಿ ಮಲ್ಪಡು ನಿಖಲ್ನ ಹಿರಿಯಾಕುಲು ಈತನೇಟ ಅವೇ ಚಾಕಿರಿ ಮಲ್ತೊಂದು ಬೈದೇರು ಆ ಚಾಕಿರಿ ನಿಯಮ ನಿಷ್ಠೆಡ್ ಮಲ್ತೊಂದು ಬರಂದುಲ್ಲಾರು ಅಂಚಾದೀರು ನನದ ಪೀಳಿಗೆಗಿರಿ ಸಂದೇಶ ಕೊರಪನೆ ನಮ್ಮ ಪೊರ್ಲುಡು ನಿಯಮ ನಿಷ್ಠೆಡ್ ಕೆಲಸ ಮಲ್ತನ ದೈವಾನುಗ್ರಹ ಇಪ್ಪುಂಡು. ಇತ್ತೆ ಪ್ರಸ್ತುತ ಸಂದರ್ಭಡು ನಮ್ಮ ಪೂರ ಸಂಕಷ್ಟಡುಳ್ಳೇರು ಈ ಸಂದರ್ಭ ಇರುದಾದ ಪನ್ಪರ ಬಾಕಿ ಈ ಸಂದರ್ಭದಿಂದ ಅಂದ್ಮನ್ನ ಮಾತೆಲ್ಲ ಏನನ್ನ ಮನ್ನ ಈ ಪೊಪ್ಪ ಅಂಚಾಯನೇಟ ಹತ್ರ ಯಾನ್ ಈ ಮಟ್ಟ ಬರ ಕಾರಣ ನಿನ್ನ ಊರುಲ್ಲ ಏನಾಗಲಿ ಐಕ್ ഞാൻ 500 ಮಾಗನೆಡ್ ಅಗಲು ಮೊಗಲೊಂದು ಪನ್ಪಿಜಾನ್ ನಲ್ಲೂರಾಡು ಮುಡರಾಡು ರೆಂಜಲಾಡು ಎರ್ತೂರಾಡು ಅತ್ರ ಅಂಚಿ ಪೂರ ಈ ಚಾಕ್ರಿ ಮಲ್ಪೊಡು ದಯಂದ್ ಮಣ್ಣ ಇಂಕ ಆತ ಪೋಡಿಗೆ ಎತ್ತನು ಊರುಲ್ಲ ಏನಾಗಲಿ ಉಮೇದು ಕೊರಿನೇಟ ಹತ್ರ ಯಾನ್ ಈ ಮಟ್ಟೋ ಬೋದೆ ಈ ಮಟ್ಟೋ ಬೋದೆ ಪಂಡ ಯಾನೇ ಮಲ್ತು ಯಾನೇ ಕಲ್ದೆ ಅನ್ಪನ ಅಹಂಕಾರ ಏನಡಿಜ್ಜಿ ಊರ್ದಾಗಲಿ ಎಂಕ್ ಉಮೇದು ಕೊರಿನೇಟ ಹತ್ರ ಈ ಮಟ್ಟೋ ಬೋದೆ ಅಂಚೆ ಇಪ್ಪನಕ ಈ ಕೊರೋನಾದ ಬಂಗದ ಪೊರ್ತುಕುಲ ಮಾತೆರ್ಲ ಇತ್ತೆ ಇಂಜಿ ದಾಲ ಇಜ್ಜಿಂಡಲ ಈತನೇಟ ಒಂಜಿ ಅಗಲ್ನ ದಯಟ್ ಎಂಕ್ಲೆ ಬಂಜಿಗ್ ಇತ್ತೆ ಪೊಪ್ಪ ಗಾಡು ಇತ್ತೆ ಎಂಕುಲು ಲೆತ್ತೊಂಬಡಲ್ಲ ದುಂಬುದ ಚಾಕ್ರಿ ಮಲ್ತೊಂದುಲ್ಲ ಅಂದ್ ಪಂದಾರೆಗ್ ಒಂಜಿ ಚಾ ಪರನ ಪೂರ ಜನ ಇತ್ತೆಗಲ ಕೊರೊಂದುಲ್ಲೆರ್ ಆಂಡ ಒಂಜಿ ನೆಂಪು ಮಾತೆರ ದೀತೆರ್ ಊರುಲ್ಲಾಯಿನಾಗ್ಲು ರೆಂಜಾಲಾರ್ದು ಬತ್ತಿನ ನಲ್ಲೂರು ಊರಲ್ಲ ಅಂಚಾದ ಇಪ್ಪುನಗ ಎಂಕಲ್ನ ಊರು ಊರುಲ್ಲಾಯಿನಾಗ್ಲು ಇಪ್ಪುನೇಟ ಎಂಕ್ಲೆಗ್ ದಾಲ ಇದ ಮುಟ್ಟ ಬಂಗ ಬೂಜಿ ನನಲ ಒಂಜಿ ಅಂಚ ಬಂಗ ಬರ ಬುಡಯೆರ್ ಪನ್ಪುನ ಎನ್ನೊಂಜಿ ಅಭಿಪ್ರಾಯ. ಖಂಡಿತ ಇಡೀ ಇರ್ನ ನಿಖಿಲ ವಂಶಾವಳಿಡ್ ಏರೆಗ ಪಟ್ಟಿ ಆಪುನ ನಿಖಿಲೇನ ಪೂರ ಹಿರಿಯಾಕುಲು ಊರುಳ್ಳಾಯನಕುಲು ಪಂಡ ಊರ್ದಕುಲು ಆತ ಪ್ರೀತಿ ತೂತೆರು ಅಂಚ ಏನಿಡ್ದ ಅವರ ಊರ್ದಕಲ್ನ ಬಗ್ಗೆ ಇರೆಗೆ ಮಸ್ತ್ ಕೃತಜ್ಞತೆ ಉಂಡು. ಶಂಕರಣ್ಣ ಈರು ದಾದ ಪಣ್ಪರೆ ನಮ್ಮ ಹೊಸ ಪೀಳಿಗೆಗೆ ನಮ್ಮ ಜವಣರಿಗೆ ದಾದ ಪಣ್ಪ ಹೊಸ ಪೀಳಿಗೆ ಪಂಡ ಎಂಕಲ್ನ ಜಾತಿ ಇತ್ತ ಕಲ್ ಕಿನ್ನೊಡೆ ಕಲ್ತೊಂದು ಬರ್ಪುನಕುಲು ಭಾರಿ ಕಮ್ಮಿ ಇಲ್ಲೇರು ಏರ್ಲ ಉಮೇದ್ ಇತ್ತಂದಂಡ ಕಲ್ಪರೆ ಎನ್ನೊಟ್ಟುಗು ಬರ್ತದೆ ಕಲ್ಪೋಲಿ ಪನ್ಪುನೆನ್ನ ಸಂದೇಶ ಕೊರ್ಪೆ ದಯವಂಡ ಇತ್ತ ಬಾರಿ ಉಂದುಲ್ಲೇರು ಎಂಕಲ್ನ ಜಾತಿಡ್ ಒಂಜಿ ಜೀಟಿಗೆ ಬತ್ತನಾಡು ಅತ್ತು ಮಂಚವಾದ ಬೇಲೆ ಬತ್ತನ ಅತ್ತು ಬೊಕ್ಕ ಒಂಜಿ ಶುದ್ಧದ ಕೆಲಸ ಹೋಪುನ ಇತ್ತ ಭಾರಿ ಕಮ್ಮಿ ಇಲ್ಲೇರು ಜನಸಂಖ್ಯೆ ಅತ್ತಂದಂಡ ಕಲ್ಪುನಕುಲ್ಲ ಕಮ್ಮಿ ಆತೇರೆ ಐತ ಬಗ್ಗೆ ಆಸಕ್ತಿ ಇತ್ತಂಡ ಈರ್ನೊಟ್ಟಿಗೆ ಬತ್ತೆ ಚಾಕಿರಿ ಮಲ್ಪೊಲಿ ಪನ್ಪನ ಪಾತೆರೆ ಇರ್ ಪಣ ಅಣ್ಣ ನಿಷ್ಠೆಡ್ ಬರೋಡು ನಿಷ್ಠೆಡ್ ಬರೋಡು ನಿಷ್ಠೆಡ್ ಬರೋಡು ಧರ್ಮೋಡು ಬರೋಡು ಧರ್ಮೋಡು ಅತೆ ಆವಡ ನಿಕುಲು ರಡ್ಡು ಜನಲ ಬತ್ತರಿನಿತ ಬಾರಿ ವಿಶೇಷವಾದ ದುಗ್ಗಲ ದೈವದ ಪೊಲಬುದೊಟ್ಟಿಗೆ ಆ ಊರ್ದ ಕಟ್ಟು ಕಟ್ಟಲಿಲ್ಲ ನಂಗೆ ತೆರಿಪಾಯರು ದೈವದ ಕಟ್ಟುಪಾಡಲನ್ನ ಬತ್ತ ತೆರಿಪಾಯರು ರಡ್ಡು ಜನಕುಲ ಮಸ್ತ್ ಜನ ಅಸಂಖ್ಯ ಜನ ಈ ನಮ್ಮ ಕಾರ್ಯಕ್ರಮ ವೀಕ್ಷಣೆ ಮಲ್ತೊಂದುಳ್ಳೇರು ಸಾಮಾಜಿಕ ಜಾಲತಾಣಡು ಅವು ಯೂಟ್ಯೂಬ್ ಆದಿಪ್ಪು ಫೇಸ್ಬುಕ್ ಆದಿಪ್ಪು ತೂವೊಂದುಳ್ಳೇರು ನಿಕ್ಲ ಅಭಿಮಾನಿಲ್ಲ ತೂವೊಂದುಳ್ಳೇರು ನಿಕ್ಲೆಗ್ ಮಾತ ವೀಕ್ಷಕ ಬಂಧುಗಳ ವತಿರ್ದು ನಮ್ಮ ಟಿ ವಿದ ಇಡೀ ನಮ್ಮ ತಂಡದ ಪರವಾದ ಉಡಲ ದಿಂಜಿದ ನಿಕ್ಲೆ ರಡ್ಡು ಜನಕ್ಲ ಸೊಲ್ಮೇಲನ್ನು ಸಂದೈತ ಮಲ್ತೊಂದುಲ್ಲ. ವೀಕ್ಷಕ ಬಂಧುಗಳೇ ನಿರಂತರವಾದ ತೂವೊಂದಿಪ್ಪುಲೆ ದೈವದಗಲ ಕಾರ್ಯಕ್ರಮ ಬರ್ಪುನ ಐತಾರದಾನೆ ಸರಿಯಾದ 1 ಗಂಟೆ ಹಿಡಿದು 3 ಗಂಟೆ ಮರೆ ಮುಟ್ಟೋ ನಡಪುನಂಚಿತ್ತನ ದೈವದಗಲ ಕಾರ್ಯಕ್ರಮ ನಿಕುಲು ಮಾತಿರ್ಲ ಈ ದೈವದ ಕಲ ಕಾರ್ಯಕ್ರಮದ ನಿರೀಕ್ಷೆಡುಪ್ಪುಲೆ. ಒಂಜಿ ವಿಚಾರ ಏನಪ್ಪನಪನೆ ಕೊರೋನಾ ಸಂಕಷ್ಟದ ಸಂದರ್ಭ ನಮ್ಮ ದೈವದ ಕಲ ಆರಂಭ ಆತಂಡು ಈ ಲಾಕ್ಡೌನ್ ಕೈದಾಯಿಬೊಕ ಎಂಕುಲು ಕೈದು ಮಲ್ತದೆ ಇತ್ತೆ ಪ್ರತಿ ಐತಾರ ಒಂದೇ ನಡಪ ಒಂದುಡ್ಲ ನಿಖಿಲ್ಡ ಮಾತೆರ್ಲ ವಿನಂತಿ ಮಲ್ಪುನ ಲಾಕ್ಡೌನ್ ಕೈದಾತಂಡು ಅಂಡ ಕೊರೋನಾದ ಸಂಕಷ್ಟ ನಂಗೆ ಕೈದಾತಜಿ ನಂಗೆ ಗೌರವಾನ್ವಿತ ಇಂದಿರಾ ಹೆಗಡೆರು ಈ ಸಂದರ್ಭಡು ನಮಕೊಂಜಿ ಸಂದೇಶಡು ಬರೆಕಡ ಪುಡ್ದೇರು ಕೊಳಲು ಉರಿಪು ನೆಟ್ಟು ನಮ್ಮ ಮೂಲ ನಿವಾಸಿಲಾಯಿನಂಚಿತ್ತಿನ ಕೊರಗ ಸಮುದಾಯದ ಕುಲ್ಲ ಕೊಳಲು ಉರಿಪೇರು ಪಣಪನಂಚಿತ್ತಿನ ಪಾತಿರನಾರು ಸಂದೇಶಡು ಬರೆಕಡ ಪುಡ್ದಿತ್ತೇರು ಅಂಚಾದ ಅರೆಗಲ ನಮ್ಮ ಈ ಪೊರ್ತುಡು ಸ ನಮ್ಮ ಮಲ್ಲ ಸೊಲ್ಮೇಲಿನ ಸಂದೈತ ಮಣ್ತೊಂದುಳ್ಳ ಮಾತ ವೀಕ್ಷಕ ಬಂದುಳ್ಳ ವಿನಂತಿ ಮಲ್ತೊನ್ನು ದೈವಾರಾಧನೆದ ಕಲಟ್ಟು ನಮ್ಮ ಬರ್ಪುನಂಚಿತ್ತನ ಎಡೆಡ್ಡು ವಿಚಾರದ ಬಗೆಟ್ಟು ನಿಗಲು ಮಾತಿರ್ಲ ಭಾರಿ ಪೊರ್ಲು ಪೋಲಿಗೆಡು ಎಂಚ ನಡತೊಂಡು ಬರ ದೈವದ ಕಲ ಅವು ಮೂಲ ನಂಬಿಕೆಗೆ ಇಪ್ಪಡತ್ತಂದೆ ಅವು ಆಕಾರನೋಗಲ ಮೂಢನಂಬಿಕೆಗಳು ದಾಂತಿನಲ್ಕ ನಿಕ್ಕುಲು ನಿಖಲ್ನ ಬದುಕಡು ಆರಾಧನೆನ ದುಂಬರಿಪುಲೆ ತನ್ಮುಖೇನ ಆ ದೈವದ ಕೊಡಿಯಡಿತ ಸತ್ಯುಳ್ನ ಚಿತ್ತುಳ್ನ ಅನುಗ್ರಹ ಪಡೆಲೆ ಪನ್ಪನಂಚಿತ್ತನ ಪಾತ್ರದೊಟ್ಟಿಗೆ ಇನಿತ ದೈವದಗಲ ಕಾರ್ಯಕ್ರಮಗೂ ನಿಖಲ ಮಾತೇರನಲ್ಲ ಅನುಕೇನೊಂದು ಮುಗಿತಲದ ಚುಕ್ಕಿದಿ ಒಂದೊಳ್ಳೆ ಮಾತೆರೆಗಲ ಸೊನ್ನೆ.